எஞ்சித்தி மகனு படையழு பார்வதி அஞ்சித்தி பாலகு தும்புத ஆரதி அஞ்சித்தி பாலகு தும்புத ஆரதி எஞ்சித்தி மகனு படையழு பார்வதி ஏறில்லடு மகனு படையழு ಬಾಲ ಬಾಲ ಇಂದ ಒರಪಿದೆ ಬಲೆಗೆ ಏರು ಬತ್ತೆ ಬತ್ತೆ ಏರ್ ಬೋಡಿತ್ತುಂಡು ಬಾಜೆಲು ನೀರ್ ಬೋಡಿತ್ತುಂಡು ಇತ್ತೆ ಕನಪೆ ನರಮಾನ್ಯ ಕಾಯೋಗು ಆನಿದ ಮೂನಿಗೆ ಕುರಿಕೆದ ಪಂಜಿಗೆ ಮರಿತ ಇಂದೆಮ್ಮ ಬಾಲೆ ಬಾಜೆಲುക്ക് ನೀರು ಕೇಂಡಿನಿ ಈ ಕಾಲಿ ಚೆಂಬು ಪತೊಂದು ಬೈದ ದಾದ ಮಗ ದಾದ ತರೇಟು ಆಲೋಚನೆ ಬೇಜಾರ ಅಪ್ಪೆಡ ಪಂಡಿಲೆ ಕಪನು ಅವು ಅವೆನ್ನ ಬಾಲೆಗ್ ತೂಲೆಮ್ಮ ಆಕ್ಸಿಡೆಂಟ್ ಅದು ಮಸ್ತ್ ಟೈಮ್ ಅಂಡಲ ನನ್ನಲ್ಲ ರಿಕವರಿ ಆವೊಂದಿಜ್ಜೆ ಪಂಡ ಎಂಕಲದಾದಂದು ಅರ್ಥ ಒಂದಿಜ್ಜೆ ಎಂಕಲ ಪ್ರಯತ್ನ ಪೂರ ಮಲ್ತದ ಅಂಡ ರಿಕವರಿ ಆಪ್ನ ಚಾನ್ಸಸ್ ಮಸ್ತ್ ಕಮ್ಮಿ ಉಂಟು. ಅಪ್ಪೆಗೂ ಬಾಲ್ಯದ ಚಿಂತೆ ನಿಕ್ ನಿನ್ನ ಬಾಲ್ಯದ ಚಿಂತೆ ಯಾನು ನಿನ್ನ ಅಪ್ಪೆ ಅಂಡ ಇಂಕ್ ನಿನ್ನ ಚಿಂತೆ ಎಲಂಜಿ ಮಾನ್ಯಮಿ ಬರನುಂಡು ಮಂಗಳದೇವಿ ಅಪ್ಪೆಗ್ ಪರಕೆ ಪನು ದಟ್ಟಿದು ಪನು ಬಾಮಿದು ಬರ್ಪಲು ಪೋ ಪೋ ಮಗ ಮಗ ಅಪ್ಪೆ ನಿನ್ನೊಟ್ಟಿಗೆ ಉಲ್ಲಲು ಅಪ್ಪೆ ನಾನು ಇತ್ತೇಟೆ ನಿಂಟ ದಾಲ ನಟ್ಟುದಚ್ಚಿ ಅಡ ಇತ್ತೆ ಕೈ ಮುಗಿದು ನಟ್ಟೊಂದುಲ್ಲೆ ಎನ್ನ ಬಾಲೆ ತುಂಬುದಲಕ್ಕೆ ಆಯಡ ನವರಾತ್ರಿದ ಪುರ್ತುಡು ಆಯನ ಮೇಕ್ ರಂಗ ಪಾರ್ದು ನಿನ್ನ ಅಂಗನುಡು ಯಾನು ಸೇವೆ ಕೊರ್ಪವೆಪ್ಪೆ ಆಯನ ನಿನ್ನ ಮಟ್ಟೆಲಿಗೆ ಪಾಡ್ದೆ ನಾನು ಅವ್ ನಿಕ್ಕು ಬಿಡ್ತೀನ. ಜಮ್ಮು ಕಾಶ್ಮೀರದಲ್ಲಿ ಬಿರುಸಿನ ಮತದಾನ ಮಧ್ಯಾಹ್ನ 1 ಗಂಟೆವರೆಗೆ 41%.
ಅಪ್ಪೆ ಮಂಗಳದೇವಿನ ಕ್ಷೇತ್ರೊಡು ಮಾನಮಿದ ಪೂಜೆ ಮಂಗಳದೇವಿನ ಕ್ಷೇತ್ರೊಡು ಮಾನಮಿದ ಪೂಜೆ ಮಂಗಳಾಂಬಿಗೆ ದೇವಿಗೆ ಒರುಂಬೊದಿನೊತ ಪೂಜೆ ಮಂಗಳಾಂಬಿಕೆ ದೇವಿಗೆ ಒರುಂಬೊದಿನೊತ ಪೂಜೆ ಕುಡ್ಲದ ಮಣ್ಣಡು ಮಾಯಡು ಮೆರಪಿನ ದೇವಿಗೆ ಮಹಾಪೂಜೆ ಕಾರ್ಮಿಕೊದಿಂಜಿನ ಮಂಗಳ ದೇವಿಗೆ ಶುಕ್ರವಾರ ಪೂಜೆ ಮಗ ಅಪ್ಪೆ ನಿನ್ನೊಟ್ಟಿಗೆ ಉಳ್ಳಲು ನಂಬಿನಕ್ಲೆನ ಕೈನು ಈ ಮಂಗಳಾದೇವಿ ಏಪಲ ಮುಪ್ಪಜ ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ ಅಂಚಿತ್ತಿ ಬಾಲೆಗು ದುಂಬುದ ಆರತಿ ಅಂಚಿತ್ತಿ ಬಾಲೆಗು ದುಂಬುದ ಆರತಿ ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ ಏರಿಲ್ಲಡು ಮಗನು ಪಡೆಯಳು ಬಾಲೆ ಬಾಲೆ ಇಂದ ಒರಪಿದೆ ಬಲೆಗೆ ಏರು ಬತ್ತೆ ಬತ್ತೆ ಏರ್ ಬೋಡಿತ್ತುಂಡು ಬಾಜೆല് നീർ പോടിത്തുണ്ട് ഇത്തെ കനപ്പെ ನರಮಾನ್ಯ ಕಾಯೋಗು ಆನಿದ ಮೂನಿಗೆ ಕುರಿಕೆದ ಪಂಜಿಗೆ ಮರಿತ ഇന്തെമ്മ ബാലെ ബാജെലുക്ക് നീര് കേണ്ടിനി ഈ കാലി ചെമ്പു പത്തൊന്ന് ಬೈದ ದಾದ ಮಗ ದಾದ ತರಿಟ್ಟು ಅಲಚನೆ ಬೇಜಾರ ಅಪ್ಪೆಡ ಪಂಡಿಲೆ ಕಪನು ಅವು ಅವೆನ್ನ ಬಾಲೆಗ್
ತೂಲೆಮ್ಮ ಆಕ್ಸಿಡೆಂಟ್ ಅದು ಮಸ್ತ್ ಟೈಮ್ ಅಂಡಲ ನನ್ನಲ್ಲ ರಿಕವರಿ ಆವೊಂದಿಜ್ಜೆ ಪಂಡ ಎಂಕಲ ದಾದಂದ ಅರ್ಥ ಆವೊಂದಿಜ್ಜೆ ಎಂಕಲ ಪ್ರಯತ್ನ ಪೂರ ಮಲ್ತದ ಅಂಡ ರಿಕವರಿ ಆಪ್ನ ಚಾನ್ಸಸ್ ಮಸ್ತ್ ಕಮ್ಮಿ ಉಂಟು. ಅಪ್ಪೆಗೂ ಬಾಲ್ಯದ ಚಿಂತೆ, ನಿಕ್ ನಿನ್ನ ಬಾಲ್ಯದ ಚಿಂತೆ, ಯಾನು ನಿನ್ನ ಅಪ್ಪೆ ಅಂಡ ಎಂಕ್ ನಿನ್ನ ಚಿಂತೆ. ಎಲಂಜಿ ಮಾನ್ಯಮಿ ಬರನುಂಡು ಮಂಗಳದೇವಿ ಅಪ್ಪೆಗ್ ಪರಕೆ ಪನು ದಟ್ಟಿದು ಪನು ಬಾಮಿದು ಬರ್ಪಲ್ ಪೋ ಪೋ ಮಗ. ಮಗ ಅಪ್ಪೆ ನಿನ್ನೊಟ್ಟಿಗೆ ಉಲ್ಲಲು. ಅಪ್ಪೆ ഞാൻ ഈത്തേട്ട് നിന്റെ ദാല നട്ടുതച്ചി അട ഇത്താൻ കൈ മുಗಿದ ನಟ್ಟೊಂದುಲ್ಲೆ ಎನ್ನ ಬಾಲೆ ತುಂಬು ತಲಕನೆ ಆಯಡ ನವರಾತ್ರಿದ ಪುರ್ತುಡು ಆಯ್ನ ಮೇಕ್ ರಂಗ ಪಾರ್ದು ನಿನ್ನ ಅಂಗನುಡು ಯಾನು ಸೇವೆ ಕೊರ್ಪವೆಪ್ಪೆ ಆಯ್ನ ನಿನ್ನ ಮಟ್ಟೆಲಿಗೆ ಪಾಡ್ದೆ ನಾನು ಅವ್ ನಿಕ್ಕು ಬಿಡ್ತೀನ. ಜಮ್ಮು ಕಾಶ್ಮೀರದಲ್ಲಿ ಬಿರುಸಿನ ಮತದಾನ ಮಧ್ಯಾಹ್ನ 1 ಗಂಟೆವರೆಗೆ 41%. ಮಂಗಳದೇವಿನ ಕ್ಷೇತ್ರೊಡು ಮಾನಮಿದ ಪೂಜೆ, ಮಂಗಳದೇವಿನ ಕ್ಷೇತ್ರೊಡು ಮಾನಮಿದ ಪೂಜೆ, ಮಂಗಳಾಂಬಿಗೆ ದೇವಿಗೆ ಬರುಂಬೊದಿನೊತ ಪೂಜೆ, ಮಂಗಳಾಂಬಿಕೆ ದೇವಿಗೆ ಬರುಂಬೊದಿನೊತ ಪೂಜೆ, ಕುಡ್ಲದ ಮಣ್ಣಡು ಮಾಯಡು ಮೆರಪಿನ ದೇವಿಗೆ ಮಹಾಪೂಜೆ, ಕಾರ್ಣಿಕೊದಿಂಜಿನ ಮಂಗಳ ದೇವಿಗೆ ಶುಕ್ರವಾರ ಪೂಜೆ. ಮಗ ಅಪ್ಪೆ ನಿನ್ನೊಟ್ಟಿಗೆ ಉಲ್ಲಲು. ನಂಬಿನ ಕೈನ ಈ ಮಂಗಳಾದೇವಿ ಏಪಲ ಬುಪ್ಪಜ
ಮನ್ಪ್ಲೆ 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 Pirale. Pirale, ¿qué? Vai, Pirale, vai. Vai. Vai.
ಒಟ್ಟು ಸೇರೋನುಗ ನಿಖಲ್ ಮಾತಾಡಲ್ಲ ಭಿನ್ನಯ ವೇದಿಕೆದ ಮಿತ್ತಮರ್ಗಿಲ್ಡ್ ಊದು ಪೂಜದ ಲೇಸದ ಉರುವಾದ ಆದಿಗ್ ಮಹಾಗಣಪತಿನ ಇನ್ನೊಂದು ಕಾರ್ಯಕ್ರಮಗೂ ಚಾಲನೆ ಆ ಒಂದು ಅಲ್ಲ ಅದಕ್ಕೋಸ್ಕರ ನಿಖಲ್ ಮಾತಾಡಲ್ಲ ವೇದಿಕೆದ ಮಿತ್ತಮರ್ಗಿಲ್ಗೆ ಬರೋಡು.
ದಯಮಂತದ ಅಲ್ಪ ನಮ್ಮ ಸದಸ್ಯರ ವಿನಂತಿ ದಯಮಂತದ ಅಲ್ಪ ಬತ್ತಿನ ಬಿನ್ನೆರೆಗೆ ಅಲ್ಪ ಚೇರ್ಡ್ ಕುಲ್ಲರ ಅವಕಾಶ ಮಂತು ಕೊಡೋದಕ್ಕೆ ಏನೊಂದಿಲ್ಲ ದಯಮಂತದ ಏರೆಗ್ಲಲ್ಪ ನಡುಟು ಪ್ಯಾಸೇಜ್ ಒಂತನ ಪಡಿಸಿ ಅಲ್ಪ ಚೇರ್ ಕೊಡ್ದೀತಂಡೆ ಅಲ್ಪ ಚೇರ್ಡ್ ಕುಲ್ಲಾಡ ದಯಮಂತದ ಅಲ್ಪ ಚೇರ್ದ ವ್ಯವಸ್ಥೆ ಮಂತದ ಚೆಕ್ ಟೆಸ್ಟ್ ವಕ್ರತುಂಡ ಮಹಾಗಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದ ಆನಮೋನದ ಮಲ್ಲ ಬೆಂಜಿದ ತಡುಪಕ್ಕೆ ಬಿತ್ತ ಆನಮೋನದ ಉಲ್ಲಾಯನ ನೆನತೊಂದು ಜಗದರ ಜನನಿ ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕಿ ಪ್ರಣವ ಸ್ವರೂಪಿಣಿ ಆದಿಪುನ ನಮ್ಮನ ಮಾತರೆಲ್ಲ ಕಾಪುನಂಚಿನ ಮಂಗಳಾಪುರತ ಅಪ್ಪೆ ಮಂಗಳಾದೇವಿಗೆ ಅಡ್ಡನ ಬುರೊಂದು ಸಲಸಾನಿದ್ಯಡ ನೆಲೆಯಾದಿಪುನಂಚಿನ ಮಾತ ದೈವ ದೇವರೇ ನಾಗಬ್ರಹ್ಮರನಕ್ಲೆ 10 ಬೆರಳದ 10 ಕಾಣಿಕೆಯನ್ನು ಸಲ್ಲಿಸ ಒಂದು ಮರಿ ಪುರ್ಲ ಲೇಸು 30 ವರ್ಷ ಕರಿದ 40 ವರ್ಷದ ಪುರ್ಲ ಊದುದೀಪುನಂಚಿನ ಲೇಸು ನಮ್ಮ ಮಾತರೆಗಳ ಗೊತ್ತುಂಡು MFC ಮುಳಿಯಿತ್ಲು ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್ಡ್ ಜಗದಂಬ ಹುಲಿತ್ತ 40 ವರ್ಷದ ಸಂಭ್ರಮ ಸಡಗರ ಮಾರ್ನೆಮಿದ ಉಚ್ಚಯ ದಸರಾ ಮಹೋತ್ಸವ ಅಂಡ ನಮ್ಮ ಮಾತೆರೆಗ್ಲ ಒಂಜಿ ಗೌಜಿ ಗಮ್ಮತ್ತದ ಸಡಗರ ಒಲ್ಪಪ್ಪ ಅಂದ ಕೇಂಡ ಈ ವೇದಿಕೆದ ಮಿತ್ತ ಗಣ್ಯಮಾನ್ಯರೇನ ತೂಪಿನತ ಒರುವಾದ ಈ ವೇದಿಕೆದ ಮಿತ್ತ ಚವಡ್ ಒಂಜಾತ್ ಕಿನ್ಯ ಪ್ರಾಯದ ಪತಿನ ಮಲ್ಲವರೆ ಮುಟ್ಟ ಮಾತೆರ್ಲ ಬತ್ತದ ವೇದಿಕೆದ ಮಿತ್ತ ನಲಿಪುನಂಚಿನ ರಡ್ರಡ್ ಪಜ್ಜೆ ಅವೇ ಪಿಲಿಯೇಸ ಬರಿ ಪೊರ್ಲ ರಂಗ ಐತದ ಊದುದ ಲೇಸು ನಮ್ಮ ಮಾತೆರ್ಲ ಬತ್ತ ಸೇರೊಂದಿನಚಿನ ಮಾತೆರೆಲ್ಲ ಬಾರಿ ಮೋಕಿಡೆದುಕೊನೊಂದು ಇನ್ನಿತ ಈ ಕಾರ್ಯಕ್ರಮ ಆದ್ಯ ಒಂದುಲ್ಲ ಆತ್ಮೀಯರೇ ನಾವು ಮಾತೆರೆಗ್ಲ ಗೊತ್ತಿಪ್ಪುಲಕನೆ ನಮ್ಮ ಹಿರಿಯರ ನಕಲು ಕಟ್ಟಕೊರ್ನಂಚಿನ ಸಂಸ್ಕೃತಿ ಒಂದೇನು ಒರಿಪವನೆತ ನಿಡೆಟ್ ಒಂಜಿ ಅಟ್ಟನೆಲ ಅಂದ್ ಐತ ಒಟ್ಟುಗು ನಮ್ಮ ಮಾತೆರೆಗ್ಲ ಒಂಜಿ ಕನ್ನಗ ತಂಪು ಕೊರ್ಪುನಂಚಿನ ನಮ್ಮ ಸಂಸ್ಕೃತಿನ ತೂಪುನಂಚಿನ ಒಂಜಿ ಲೇಸಲ ಅಂದ್ ಈ ನಿಟ್ಟಿಡ್ ಬತ್ತ ಸೇರೊಂದಿನಂಚಿನ ಮಾತ ಹಿರಿಯರೇನೆ ಕಿರಿಯರೇನೆ ಒಂಜೇ ಪಾತೆರೋಡು ಮೋಕೆಡೆದುಕೊನ್ನೆತ ಉರುಟು ವೇದಿಕೆದ ಮಿತ್ತ ಪೊರ್ಲ ಉದ್ಘಾಟನದ ಉದಿಪನದ ಲೇಸುಂಡು ಈ ಲೇಸನ ಪೊರ್ಲು ಮಲ್ತು ಕೊರ್ರೆ ನಮ್ಮ ಲೆಪ್ಪುಗು ಹೋಗೋನೊಂದು ಇನ್ನಿತ ಈ ಚಾವಡಿಗೆ ಬತ್ತನಿಂಚಿನ ಬಿನ್ನೆರನೆ ಎದುಕೊಂಡಂಚಿನ ಪೊರ್ತು ನಮ್ಮೊಟ್ಟಿಗೆ ಜೊತೆ ಒಂದು ಲೇರು ಇನ್ನಿತ ಈ ಕಾರ್ಯಕ್ರಮಗೂ ಉದಯ ಮಾಸ್ಟರ್ ಎಕ್ಸ್ ಪ್ರೊಫೆಸರ್ SDM ಲಾ ಕಾಲೇಜ್ ಐತ ಒಟ್ಟಿಗೆ ಸೀತಾರಾಮ್ ಎ ಪ್ರೆಸಿಡೆಂಟ್ ಶ್ರೀ ಅಂಬಾ ಮಹೇಶ್ವರಿ ಭಜನಾ ಮಂಡಳಿ ನಿತಿನ್ ಶೆಟ್ಟಿ ಪ್ರೆಸಿಡೆಂಟ್ MFC ತರುಣ್ ಮಾಸ್ಟರ್ ಕೋರಿಯೋಗ್ರಾಫರ್ ತರುಣ್ ಡ್ಯಾನ್ಸಿಂಗ್ ಯೂನಿಟ್ ಪುರುಷೋತ್ತಮ್ ಶೆಟ್ಟಿ ಪ್ರೊಪರೈಟರ್ ಹೋಟೆಲ್ ಅಟ್ಟನೆ ಲಯನ್ ಲೋಕೇಶ್ ಬೊಳ್ಳಾರ್ ಕೋಶಾಧಿಕಾರಿ ಶ್ರೀ ಕುದ್ರೋಳಿ ಶ್ರೀ ಭಗವತಿ ಕ್ಷೇತ್ರ ನಟೇಶ್ ಪೂಜಾರಿ ಯುವ ಉದ್ಯಮಿ ಬೆಂಗಳೂರು ಮೊಹಮ್ಮದ್ ಆಸಿಫ್ ಸೌದಿ ಯುವ ಉದ್ಯಮಿ ಸೌದಿ ಪ್ರಸಾದ್ ಶೆಟ್ಟಿ ಪ್ರೊಪರೈಟರ್ ಪ್ರಸಾದ್ ಅಸೋಸಿಯೇಟ್ ಡಾಕ್ಟರ್ ಅನಯ್ಯ ಕುಲಾಲ್ ಉಳ್ತೂರು ಅಧ್ಯಕ್ಷರು ಪುಟ್ಟಣ್ಣ ಪ್ರತಿಷ್ಠಾನ ನಿತೇಶ್ ರೈ ಮಾಲಕರು ಸಾಯಿ ಎಂಟರ್ಪ್ರೈಸಸ್ ಮಂಗಳೂರು ಕಿಶೋರ್ ಅಮೀನ್ ಶೆಟ್ಟಿ ನಾವು ಮಾತೆರೆಗಳ ಗೊತ್ತಿಪ್ಪುನಂಚಿನ ಕೊರಿಯೋಗ್ರಾಫರ್ ಐತ ಒಟ್ಟಿಗೆ ಪ್ರತಿಭಾನ್ವಿತ ಕಲಾವಿದೆ ಲಂಚುಲಾಲ್ ಪ್ರೊಪರೈಟರ್ ಪ್ರೆಸಿಡೆಂಟ್ ABC ತೊಕ್ಕೋಟು ಅಸ್ರಾ ಗ್ರೂಪ್ ಯಜ್ನೇಶ್ ಕುಲಾಲ್ ಯದ್ದು ಬರ್ಕೆ ಫ್ರೆಂಡ್ಸ್ ಬರ್ಕೆ ಸಹಜುರೈ ಪುತ್ತೂರು ಪಿಲಿಗೊಬ್ಬುದ ಅಧ್ಯಕ್ಷರ್ ಮಕ್ಕಳು ಮಾತನೆಲ್ಲ ವೇದಿಕೆದ ಮಿತ್ತ ಮನೆಗೆ ಎದುಕೊನೋಡು ಬಂದು MFC ದ ಮಾತ ಸದಸ್ಯರನ್ನ ಕಲ್ಡ ಪದಾಧಿಕಾರನ ಕಲ್ಡ ಭಿನ್ನ ಮಲ್ತೊನ್ವೆ ಬಾರಿ ಪೊರ್ಲ ವೇದಿಕೆದ ಮಿತ್ತ ಮನೆಗೆ ಎದುಕೊನೆಡು ದುಂಬು ಒಂದು ಜೋರಾಯಿನಂಚಿನ ಕೈತಾಟಿದ ಉರುಟು ನಮ್ಮ ಭಿನ್ನರನ್ನು ವೇದಿಕೆಗೆ ಎದುಕೊನುಗ ಅಧ್ಯಕ್ಷರು ಪದಾಧಿಕಾರನಗಳ ಜೊತೆ ಸೇರಿದ ವೇದಿಕೆದ ಮಿತ್ತ ಮನೆಗೆ ನಮ್ಮ ಭಿನ್ನರನ್ನು ಎದುಕೊನೋಡು ಅದೇ ರೀತಿ ಅಮಿತ್ ರಾಜ್ ಕೋಡಿಕಲ್ ಅನ್ನ ವೇದಿಕೆದ ಮಿತ್ತ ಮನೆಗೆ ಬರೋಡು ಇರೆಲ್ಲ ಮೋಕೆದ ಚಾವಡಿಗೆ ಎದುಕೊನೊಂದುಲ್ಲೆ ಮಂಗಳಾದೇವಿ ಅಪ್ಪನ ನಡೆತ ಸಾನ್ನಿಧ್ಯ ಮಾರಿಯಮ್ಮನ ಪುರ್ಲ ಬುಳಿಕೆದ ಊರು ಐತ ಉರುವಾದ ನವ ಮತ್ತು ಸೇರೋನೆ ನಂಚಿನ ಜಾಗೆಲ ಪರಮ ಪವಿತ್ರವಾದಿಪ್ಪು ನಂಚಿನವು ಬಹುಶಃ
ನಮ್ಮ ಮಾತೆರೆಗಳ ಗೊತ್ತುಂಡು 30 ವರ್ಷ ಪಂಡ ಸರಿ ಸಮಾನ ಪನ್ಪು ನಂದಾಂಡ ಒಂಜಿ ಮೂಜಿ ತಲೆಮಾರಂದು ಪನೋಲಿ. ಈ ಮೂಜಿ ತಲೆಮಾರದಿಂಚಲ ಮಾತೆರ್ಲ ಕಟ್ಟುಕೊರ್ನಂಚಿನ ಒಂಜಿ ಸಂಸ್ಕೃತಿನ ಒರಿಪಾವಡು ಪನ್ಪುನಂಚಿನ ಆಶ್ರಯದ ಬರು ಒಂಜಿ ಕಡೆಟ ಅಂಡ నేను నడపాడు నేను దుమ్ముకొనోడు 35 ವರ್ಷಗೊಂದು ಮುಗಿಯರೆತ್ತಿನಂಚಿನ ಕ್ಷಣಟಲ నేను ಬುಡಂದೆ ನನಲ ದುಂಬುಕೊನೋಡು ಪನ್ಪುನಂಚಿನ ಆಶ್ರಯ నేను ದುಂಬು ಕನತಿನಂಚಿನ ಜವನೀರು ನಮ್ಮೊಟ್ಟಿಗೆ ಉಲ್ಲೆಡ್ತುಲೆ ಅಕ್ಲೆಗೆ ನಮ್ಮ ಬೆರಿಬೊಟ್ಟದ್ದು ಸಹಕಾರನ ಕೊರ್ನೆಡ್ದ ಅವರ ಜವನೀರು ನಮ್ಮೊಟ್ಟಿಗೆ ಉಲ್ಲೆಡ್ತುಲೆ ಅಕ್ಲೆಗೆ ನಮ್ಮ ಬೆರಿಬೊಟ್ಟದ್ದು ಸಹಕಾರನ ಕೊರ್ನೆಡ್ದ ಅವರ ಇನಿಕಾನಾಗ MFC ಪನ್ಪುನಂಚಿನ ಒಂಜಿ ಕೂಟ ನನಲ ಆತು ಒರಿದಿನ ಪಂಡ್ರೆ ಬಾರಿ ಖುಷಿ ಆಪುಂಡು ಬಾರಿ ಪೆರ್ಮೆ ಆಪುಂಡು ಈ ನಿಟ್ಟಿಡು ನಮ್ಮ ಲೇಸ ನಮ್ಮ ಪೊರ್ಲ ಕಾರ್ಯಕ್ರಮ ಪೊರ್ಲಾವಡ ಪನ್ಪುನಂಚಿನ ಆಶ್ರಯಡ್ ಬಾರಿ ಪೊರ್ಲ ತುಡರನ್ ಒಂಜಿ ಅರ್ಲಾದಿನಿತ ಈ ಲೇಸಿಗೆ ಚಾಲನೆಯನ್ನ ಕೊರ್ಲೋಲೇರು ಗಣ್ಯಾತಿ ಗಣ್ಯರ ವೇದಿಕೆದ ಮಿತ್ತ ಮನೆಟುಲ್ಲೇರು ಅಕ್ಲ ಮಾತೆರೆಲ್ಲ ಎದುಕೊನಂಚಿನ ಪುರ್ತುಲ ಅಂದೆ ಆತ್ಮೀಯರೇ ತುಳುನಾಡದ ಮನ್ನದ ಗುಂಡದುಲ ಇಪ್ಪುನಂಚಿನ ದುರ್ಗೆಗೆ ಆಸೆ ಇತ್ತಂಡದ ಅನ್ನ ಮಾರನೇ ಮಿದ ದಿನ ಎನ್ನ ಅಂಗ ನಡಲ ಮಾತೆರ್ಲ ಪಿಲಿತ್ತ ಎಸನ ಪಾಡ್ದು ಪಿಲಿನಲ್ಲಿ ಪೋಡು ಪನ್ಪುನಂಚಿನ ಐಕೋಸ್ಕರನೇ ಒಂಜಿ ಗೊಬ್ಬು ಗೊಬ್ಬಿಯರು ತುಲೆ ನಡಪೆರ ಒಂದಿಂಚಿನ ಬಾಲೆಗೆ ಓ ಮಂಗಳಾದೇವಿ ನಿನ್ನ ನಡೆಟ್ಟು ಎನ್ನ ಬಾಲೆ ನಲಿತಂಡು ಬಂದಾಂಡ ಎನ್ನ ಬಾಲೆ ರಡ್ಡು ಪಜ್ಜೆ ತೀಂಡು ಬಂದಾಂಡ ನಿನ್ನ ನಡೆಟ್ಟು ಕರ ತಡಿತ ಕರಿಮುಟ್ಟಾದ ನಲಿಪಾಯ ಪನ್ನ ಪಗನೆ ಗುಂಡದುಲ ಇಡಿತ್ತಿನಂಚಿನ ಆ ಅಪ್ಪೆ ಅನುಗ್ರಹನ ಕೊರ್ಪೇರಿಗೆ ಆನಿಯೇ ಡಬ್ಬೆ ಬೊಟ್ಟುದು ಪೊರ್ಲುಡು ಬಾಯ್ಡು ಶೋಕುಡು ಪದ ಪನೊಂದು ಆ ಬಾಲೆನ ನಲಿಪಾಯಿನಂಚಿನ ಅಪ್ಪೆ ಅವು ವರ್ಷ ಮಾರನೇ ಮಿದ ದಿನಕ್ಕೆ ಅವು ಪಿಲಿತಯ್ಯ ಸಾದು ದುಂಬುಗು ಚಾಲ್ತಿ ಆಪುಂಡು ಈ ನಿಟ್ಟಿಡು ಆ ಅಪ್ಪೆನ ಕನತಲಕ ಗುಂಡದುಲೈದ ಆ ಮಂಗಳಾದೇವಿನ ಕನತಲಕ ನಮ್ಮ ಮಾತೆರೆಗ್ಲ ಪೊರ್ಲ ಲೇಸಿಗೆ ಒಂಜಾಪಿನಂಚಿನ ಕ್ಷಣ ನಮ್ಮ ಸಂಸ್ಕೃತಿನ ಒರಿಪವನಂಚಿನ ಒಂಜಿ ಕ್ಷಣ ಪಂಡಲ ತಪ್ಪ ಒಂದು ಈ ನಿಟ್ಟಿಡು ವೇದಿಕೆದ ಮಿತ್ತ ಚಾವಡಿಗೆ ಬೈದಿನಂಚಿನ ಮಾತ ಬಿನ್ನೆರನ್ಲಕ್ಲ ಮೌಕಿಡೆದು ಕೊನೊಂದು ಕಾರ್ಯಕ್ರಮನು ದುಂಬುಕೊನೊಂದುಲ್ಲ ಗಣ್ಯಮಾನ್ಯರನ ವೇದಿಕದ ಮಿತ್ತ ಚಾವಡಿಗೆ ಎದುಕೊನೋಡು ಪಂದ ಭಿನ್ನಯ ಈ ಲೇಸು ನನ್ನ ಲಾತು ಪುರ್ಲಾವಡು ಪನ್ಪುನಂಚಿನ ಆಶ್ರಯ ನಮ್ಮ ಮಾತಿರ್ನಲ್ಲ ಅವಕ್ಕೋಸ್ಕರ ಇನ್ನಿತ್ತ ಈ ಕಾರ್ಯಕ್ರಮಕ್ಕೂ ವಿಶೇಷವಾದ ಆ ಭಗವಂತನ ಅನುಗ್ರಹ ಇಪ್ಪಡು ಪನ್ಪುನಂಚಿನ ಆಶ್ರಯಡ್ ವೇದಿಕೆದ ಮಿತ್ತ ಚಾವಡ್ಡಿ ಪುನಂಚಿನ ಮಾತ ಗಣ್ಯರ್ಲ ತೀರ್ಥಮರ್ಗಳ್ಳಿ ಪುನಂಚಿನ ಮಾತ ಸಜ್ಜನ ಬಂದುಳ್ಳ ನಮ್ಮ ಮಾತಿರ್ಲ ಜೊತೆಯಾದ ಪ್ರಾರ್ಥನೆಗೆ ಒಂಜಾಕ ಧನ್ವಿ ಡಿ ಬೋಲಾರ್ ಮಿರ್ನ ಸ್ವರ ಆಲಾಪನದ ಉರುಟು ಭಗವಂತನ ಸ್ತುತಿ ನಮ್ಮ ಮಾತೆರ್ಲ ಉಂಜಿಗಳಿಗೆ ಲಕ್ಕುದಂತೋಡು ಬಂದ ಭಿನ್ನಯ मूषिकवाहन मोदकहस्ता चामणकर्णा विलम्बितसूत्रा वामनरूपा महेश्वरपुत्रा विघ्नविनाशकपाद नमस्ते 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 नमः शरणु शरणಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆನಕ ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆನಕ ಎಲ್ಲರೂ ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡುಕ್ಕೆ ಚೆನ್ನ ಎಲ್ಲರೂ ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡುಕ್ಕೆ ಚೆನ್ನ ಗರಿಗೆ ತಂದರೆ ನೀನು ಗರಿಗೆ ತಂದರೆ ನೀನು ಕೊಡುವೆ ವರವನ್ನ ಗತಿ ನೀನು ಗಣಪನೆ ಕೈ ಹಿಡಿಯು ಮುನ್ನ ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ
ಬೆಳಗುವ ಬೆನಕ. ಉಡಲಂಚಿನ ಸೊಲ್ಮೇಲು ಧನ್ವೀಡಿ ಬುಲಾರ ಮೇರೆಗೆ ಭಗವಂತನ ಅನುಗ್ರಹ ಆಶೀರ್ವಾದ ಸದಾಕಾಲ ಇರನೊಟ್ಟಿಗೆ ಇಪ್ಪಡು ಪನ್ಪುನ ಆಶ್ರಯದ ಹೊರಟು ಸೊಲ್ಮೇಲೆನೆ ಸಲ್ಲಿಸ ಒಂದು ಆತ್ಮೀಯರೇ ಒಂಜಿ ಕಡಿಟೆ ಜಗದಂಬ ಹುಲಿ ಪನ್ಪುನಂಚಿನ ಪುದರ್ ನಾಲೂರುಗು ಪಟ್ಟುನಂಚಿನ ಪೊರ್ತುಲ ಅಂದ್ ಐತ ಒರುವಾದ ಎಂಗ್ಲು ಮಾತೆರೆಗ್ಲು ಒಂಜಿ ಖುಷಿ ತಕ್ಷಣ ದಾದಪ್ಪ ಅಂದ ಕೇಂಡ ಈ ಸರ್ತಿ ಎಂಗ್ಲೊಂಜಿ ವಿಜೃಂಭಣೆಡ ಕಾರ್ಯಕ್ರಮ ಮಲ್ಪೋಡು ಗಣ್ಯ ಮಾನ್ಯರನ್ನ ಜೊತೆ ಸೇರಾವಡು ಪನ್ಪುನಂಚಿನ ಆಶ್ರಯ ಒಂಜಿ ಆತು ಪೊರ್ತುಡು ನಮ್ಮ ಮಾತೆರ್ಲ ನಿರೀಕ್ಷೆದಿದೆ ಕಾತೊಂದಿಪ್ಪುನಂಚಿನ ಇಡೀ ವಿಶ್ವಗೆ ನಮ್ಮ ತುಳುನಾಡದ ಸಂಸ್ಕೃತಿನ ತೋಜಾದ ಕೊರ್ತುನಂಚಿನ ಶ್ರೀ ರಿಷಬ್ ಶೆಟ್ರಿ ಒಂತ ಪೊರ್ತುಡು ವೇದಿಕೆದ ಮಿತ್ತ ಮನೆಗೆ ಬರ್ರೆಲ್ಲೇರೆ ಐತ ಒಟ್ಟುಗು ಕುಡಂಜಿ ಖುಷಿತ ವಿಚಾರದಾದಪ್ಪ ಅಂದ ಕೇಂಡ 2020 ಮೂಜೆಟ್ ಆ ಕೇರಿದ ಮೂಜಿ ಸಂಖ್ಯೆ ಬಂದ್ಪು ನಾವು ದಾದೊಂಡು ತುಲೆ ಅವು ಎಂಕ್ಲೆಗೊಂಜಿ ಅದೃಷ್ಟ ದಾಯಗಪ್ಪ ಅಂದ ಕೇಂಡ ಮೂಜಿ ಕಡೆಟ್ ಸುರುತ್ತೈ ನಾಮನು ಪಡತಿನಂಚಿನ ಕೂಟ ಅದು ವರಿದಂಡ ಅವು MFC ಓಲಪ್ಪ ಅಂದ ಕೇಂಡ ಕುಡ್ಲದ ಪಿಲಿಬರ್ಬ ಪುತ್ತೂರದ ಪಿಲಿಗೊಬ್ಬು ಪುತ್ತೂರದ ಪಿಲಿರಂಗ್ ಈ ಮೂಜಿ ಕಡೆಟ್ಲ ಒಂಜಿ ಇನಾಮನು ಸುರುತ್ತ ಇನಾಮನು ಪಡೆತಿನಂಚಿನ ಕೂಟ ಅದು ಅವನ ದಾಖಲೆನ ಮಲ್ದಂಡ ದಾಗಂದ ಕೇಂಡ ಸುರುತ್ತ ಸರ್ತಿ ಪ್ರದರ್ಶನ ಸುರುತ್ತ ಇನಾಮನು ಮೂಜಿ ಕಡೆಟ್ ಪಡೆತಿ ನಾವು ಏನಿಟ್ಟಿಡ್ ರಡ್ಡನೆ ಖುಷಿತ ವಿಚಾರ ಐತು ಒಟ್ಟಿಗೆ ಮೂಜಿನ ಖುಷಿತ ವಿಚಾರ ದಾದಪ್ಪ ಅಂದ ಕೇಂಡ 40ನೇ ವರ್ಷದ ಸಂಭ್ರಮ ಸಡಗರ ನೇನು ಪೊರ್ಲು ಮಲ್ತು ಕೊರ್ರೆ ಗಣ್ಯ ಮಾನ್ಯರ ಮಾತೆರ್ಲ ಬತ್ತು ಸೇರೊಂದೇರು ಅಕಲ್ ಮಾತೆರೆಲ್ಲ ಎದುಕೊಂದಂಚಿನ ಪೊರ್ತುದ ಉರುಟು ಉದೀಪನದ ಲೇಸುಗಳ ಆದಿ ಆದ್ ಇನ್ನಿತ್ತ ಈ ಕಾರ್ಯಕ್ರಮಗೂ ಚಾಲನೆಯನ್ನು ಕೊರ್ರಲ್ಲ ಕೆಲವೇ ಪೊರ್ತುಡು ನಮ್ಮ ಮಾತೆರೆಗಳ ಗೊತ್ತಿಪ್ಪನ SGM ಲಾ ಕಾಲೇಜಿದ ಎಕ್ಸ್ ಪ್ರೊಫೆಸರ್ ಆದಿಪ್ಪುನಂಚಿನ ಉದಯ ಮಾಸ್ಟರ್ ನಮ್ಮೊಟ್ಟಿಗೆ ಜೊತೆ ಸೇರಲೇರೆ ಇನ್ನಿತ ಈ ಕಾರ್ಯಕ್ರಮದ ಜೊತೆ ಆದಿಪ್ಪುನಂಚಿನ ಶ್ರೀ ಅಂಬಾಮಹೇಶ್ವರಿ ಭಜನಾ ಮಂಡಳಿ ನೆತ್ತ ಪ್ರೆಸಿಡೆಂಟ್ ಆದಿಪ್ಪುನ ಸೀತಾರಾಮ್ ಎ ನಮ್ಮೊಟ್ಟಿಗೊಲ್ಲೆರೆ ಅರೆನೆ ಇನ್ನಿತ ಈ ಪುರ್ಲ ಚಾವಡಿಗೆ ಅರ್ತಿ ಪಿರ್ತಿಡ್ ಮೋಕಿಡಿದು ಕೊನೊಂದುಲ್ಲೆ ಮೇರೆಗೆ ನಮ್ಮ ತಂಡದ ಗೌರವಾಧ್ಯಕ್ಷರಾಯನ ಸತೀಶ್ ಶೆಟ್ಟಿ ಮೇರೆ ಶಾಲು ಬಕ ಪೂಕೊಡ್ದು ಸ್ವಾಗತ ಮನ್ಪಡೋದಕ್ಕೇನೊಂದಲ್ಲ ಬರೀ ಪುರ್ಲ ಲೇಸನ ಪುರ್ಲ ಮಲ್ತು ಕೊರ್ರೆ ವೇದಿಕೆದ ಮಿತ್ತ ಚವಡಿಡೆ ನಮ್ಮೊಟ್ಟಿಗೆ ಜೊತೆ ಏನಾರು ಸೀತಾರಾಮ್ ಎ ಪ್ರೆಸಿಡೆಂಟ್ ಶ್ರೀ ಅಂಬಾಮಹೇಶ್ವರಿ ಭಜನಾ ಮಂಡಳಿ ಮೆರೆನೆ ಎದುಕು ನೋಡು ಪಂದು ಭಿನ್ನಯ ಕೈ ತಾಟಿದ ಹುರುಟು ನಮ್ಮ ಭಿನ್ನೆರೆನ ಮೋಕೆಡಿದು ಕೊನಗ ಮನೋಜ್ ಅವ ರೀತಿ ನಮ್ಮೊಟ್ಟಿಗುಲ್ಲೇರೆ ಪುರುಷೋತ್ತಮ್ ಬಂಡಾರ್ಲು ಅರೆಲ್ಲ ಇನ್ನಿತ ಈ ವೇದಿಕೆದ ಮಿತ್ತ ಚಾವಡಿಗೆ ದುಕೊನೊಂದುಲ್ಲೆ ಸನಾತನ ವೈನಂಚಿನ ಸಂಸ್ಕೃತಿ ಸಂಪ್ರದಾಯನ ಒರಿಪವನ್ನಿತ ನಿಡೇಟ ಪುರುಂಬಾಟ ಮಲ್ತೊಂದಿಪ್ಪುನಂಚಿನ ವ್ಯಕ್ತಿ ಅರೆಗ್ಲ ಇನ್ನಿತ ಈ ಒಂಜಿ ಮೋಕೆದ ಮನೆಕ್ ಮೋಕೆಡಿದು ಕೊನೊಂದುಲ್ಲೆ ನನ್ನೋರಿ ಬಿನ್ನೆರೆ ಈ ವೇದಿಕೆದ ಮಿತ್ತ ಚಾವಡ್ ಉಪಸ್ಥಿತಿಯ ಪುನಾರು ಬಹುಶಃ ನಮ್ಮ ಮಾತೆರೆಗ್ಲ ಹಿರಿಯರೇ ಮಾರ್ಗದರ್ಶಕ ಅಂದ್ ಶ್ರೀಮಂತ ರಾಜಕುಲಿಗ ಕ್ಷೇತ್ರ ಬಂದಳದ ಧರ್ಮದರ್ಶಿಲಾದಿಪುನಂಚಿನ ಸತೀಶ್ ಬಂದಳೆ ನಮ್ಮೊಟ್ಟಿಗುಲ್ಲೇರೆ ಅರೆನೆ ಇನ್ನಿತ ಈ ಲೇಸಿಗೆ ಮೋಕೆಡಿದು ಕೊನೊಂದುಲ್ಲ ಮೇರೆಗೆ ನಮ್ಮ ತಂಡದ ಹಿರಿಯ ಸದಸ್ಯರನ್ನ ಗೋಪಾಲ್ ಶೆಟ್ಟಿ ಮೇರೆ ಶಾಲು ಬಕ ಪೂ ಕೊಡ್ದು ಸ್ವಾಗತ ಮನ್ಪಡೋದಕ್ಕೇನೊಂದಲ್ಲ ಪ್ರೀತಿದಿದೆ ನಮ್ಮ ಈ ಲೇಸಿಗೆ ಬತ್ತಿನ ಶ್ರೀಯುತ ಸತೀಶ್ ಬಂದಲೆ ಕೈ ಚಪ್ಪಾಳದ ಮಾನಾದಿಗದ ಮುರುಟಿ ಎದುಕೊನೋಡು ಚಲನಚಿತ್ರ ಬೇತೆ ಬೇತೆ ರಂಗಭೂಮಿದ ವೇದಿಕೆಡ್ಲ ನಮ್ಮ ಸತೀಶನನ್ನ ತೂತ ಇನ್ನಿತ ಈ ಲೇಸಿಡ್ಲ ನಮ್ಮೊಟ್ಟಿಗೆ ಜೊತೆ ಆದೆ ಅರೆಲ್ಲ ಮೋಕೆಡಿದುಕೊಂಡ ಒಟ್ಟುಗು ನಮ್ಮೊಟ್ಟಿಗುಲ್ಲೇರೆ ಪುರುಷೋತ್ತಮ್ ಬಂಡಾರ್ಲು ಬಹುಶಃ ಬೇತೆ ಬೇತೆ ಕ್ಷೇತ್ರೊಳ್ಳೆಡು ತನ್ನನ್ನು ತಾನು ತೊಡಗಿಸೈನಂಚಿನ ವ್ಯಕ್ತಿತ್ವ ಅರ್ನ ಪಾತೆರದ ವಾಕ್ಚಾತುರ್ಯ ಅಂಚ ಐನು ಕೇನಗ ನನ್ನ ಲಾತ ಕೇನಗ ಬನ್ಪುನಂಚಿನ ಉಮೇದ ನಮ್ಮ ಮಾತರೆಗಳ ಬರ್ಪುಂಡು ನಮ್ಮ ಲೆಪ್ಪುಗು ಬೋಕು ಅನ್ನೋದು ಇನ್ನಿತ ಈ ಲೇಸಗ ಬೆಳೆದಿನಂಚಿನ ಪುರುಷೋತ್ತಮ್ ಬಂಡಾರ್ಲೆಗೆ ಇನ್ನಿತ ಈ ಮೋಕೆದ ಚಾವಡಿಗೆ ಮೋಕೆಡಿದು ಕೊನೊಂದುಲ್ಲೆ ಮೇರೆಗೆ ನಮ್ಮ ತಂಡದ ಸದಸ್ಯರನ್ನ ನೀಲೇಶ್ ಬೋಳಾರ್ ಮೇರೆ ಶಾಲ್ ಬಕ್ಕ ಪೂ ಕೊಡ್ದು ಸ್ವಾಗತ ಮನ್ಪಡೋದಕ್ಕೇನೊಂದಲ್ಲ ದಯಮಂತದ ನಮ್ಮ ಸದಸ್ಯರ ಒಂದ ವೇದಿಕೆದ ಎಡಬದಿಗೆ ಬರ್ತದ ಒಂದೊಂದು ಬಾಕೇನೊಂದಲ್ಲ ದಯಮಂತದ ಅದೇ ರೀತಿ ವೇದಿಕೆದ ಮಿತ್ತ ಮನೆ ಟಿಪ್ಪುನಂಚಿನ ನನೋರಿ ಬಿನ್ನೆರೆ ಬಹುಶಃ
MFC ದ 2023 ಒಂಜಾತ್ ಇನಾಮು ಬೈದಂಡು ಬಂದಾಂಡ ಐಕ್ ಮುಖ್ಯ ರುವಾರಿ ಅಂದೆ ಪನೋಲಿ ಆತ ಮಾತ್ರ ತಂದೆ ಒಂಜಿ ಗುರು ಸಮಾನವಾದಿತ್ತೊಂದು ಒಂಜಿ ಕೋರಿಯೋಗ್ರಾಫಿನ ಮಲ್ತದೆ ಇಡೀ ತಂಡನ ಒಂಜಿ ಗೆಲ್ಮೆನದ ಸಾದಿಡ್ಕೊಂಡ್ರೆ ಒಂಜಿ ಕಾರಣೀಭೂತರಾತಿನಂಚಿನ ವ್ಯಕ್ತಿ ಪಂಡಲ ತಪ್ಪ ಬಂದು ಅವು ತರುಣ್ ಡ್ಯಾನ್ಸಿಂಗ್ ಯೂನಿಟ್ ದ ತರುಣ್ ಮಾಸ್ಟರ್ ನಮ್ಮೊಟ್ಟಿಗುಳ್ಳೇರು ಅರೆಲ್ಲ ಇನ್ನಿತ ಈ ಲೇಸಿಗೆ ಮೋಕೆಡೆದುಕೊಂಡೊಂದುಲ್ಲೆ ಮೇರೆಗೆ ನಮ್ಮ ತಂಡದ ಸದಸ್ಯರನ್ನ ಕೌಶಿಕ್ ಮೇರ್ ಶಾಲ್ ಬಕ ಪೂಕೊಡ್ದು ಸ್ವಾಗತ ಮನ್ಪಡೋದಕ್ಕೆ ಏನಂದಲ್ಲ ಅದೇ ರೀತಿ ನಮ್ಮೊಟ್ಟಿಗೆ ಪುನಃ ನನೋರಿ ವಿನ್ನೆರು ಶ್ರೀ ಕುದ್ರೋಳಿ ಶ್ರೀ ಭಗವತಿ ಕ್ಷೇತ್ರದ ಕೋಶಾಧಿಕಾರಿಯಾದಿ ಪುನಂಚಿನ ಲಯನ್ ಲೋಕೇಶ್ ಬೋಳಾರ್ ನಮ್ಮೊಟ್ಟಿಗುಳ್ಳೇರು ಅರೆಲ್ಲ ಇನ್ನಿತೆ ಒಂಜಿ ಪೊರ್ಲ ಚಾವಟಿಗೆ ಮೋಕೆಡೆದುಕೊಂಡೊಂದುಲ್ಲೆ ಬೇರೇನು ಮೇರೆಗೆ ನಮ್ಮ ತಂಡದ ಲೆಕ್ಕ ಪರಿಶೋಧಕರಾಯನ ಧನುಶ್ರೀ ಬೋಳಾರ್ ಮೇರೆ ವೇದಿಕೆ ಬರ್ತದೆ ಶಾಲ್ ಬಕ್ಕ ಪೂಕೊಡ್ದು ಸ್ವಾಗತ ಮನ್ಪಡೋದಕ್ಕೆ ಏನಂದಲ್ಲ ಧನುಶ್ರೀ ಬೋಳಾರ್ ಅದೇ ರೀತಿ ಇನ್ನಿತ ಈ ಪುರ್ಲ ಲೇಸಗ ಜೊತೆ ಒಂದುಲ್ಲೇರೆ ವಿಧಾನ ಪರಿಷತ್ತದ ಸದಸ್ಯರಾದಿ ಪುನಂಚಿನ ಶ್ರೀ ಐವನ್ ಡಿಸೋಸ ನಮ್ಮೊಟ್ಟಿಗುಳ್ಳೇರು ಅರೆಲ್ಲ ಇನ್ನಿತೆ ಒಂಜಿ ಪುರ್ಲ ಚಾವಟಿಗೆ ಮೋಕೆಡೆದುಕೊಂಡೊಂದುಲ್ಲ ಅದೇ ರೀತಿ ಈ ಸರ್ತಿ ವಿಧಾನ ಪರಿಷತ್ತಿಗೆ ಚುನಾಯಿತರಾದ ಬಹುಶಃ ನಮ್ಮ ಮಾಜಿ ಶಾಸಕರಾದಿತ್ತೊಂದು ಬೇತೆ ಬೇತೆ ಕೆಲಸ ಕಾರ್ಯದಲ್ಲಿ ತಮ್ಮನ್ನು ತಾನು ತೊಡಗಿಸಾಯನಂಚಿನ ವ್ಯಕ್ತಿತ್ವ ಶ್ರೀ ಐವನ್ ಡಿಸೋಸ ಮೆರೆಲ್ಲ ಇನ್ನಿತ ಒಂಜಿ ಪುರ್ಲಲ್ಲಿ ಎಸಗ ಮೋಕೆಡೆದುಕೊಂಡೊಂದುಲ್ಲೆ ಮೆರೆಗೆ ಹಲೋ ಮೇರೆಗೆ ನಮ್ಮ ತಂಡದ ಕಾರ್ಯದರ್ಶಿಯನ್ನ ವಿಘ್ನೇಶ್ ಶೆಟ್ಟಿ ಮೇರೆ ಶಾಲ್ ಬಕ ಪೂಕೊಡ್ದು ಸ್ವಾಗತ ಮನ್ಪಡೋದಕ್ಕೆ ಏನಂದಲ್ಲ ಮುಖ್ಯದ ಸೊಲ್ಮೆಲೆನ್ ಸಲ್ಲಿಸ್ತಾ ಒಂದು ನನ್ನೊನಿ ಬಿನ್ನೇರು ನಮ್ಮೊಟ್ಟಿಗೆ ಜೊತೆ ಆದಿ ಪುನಾರೆ ಯುವ ಉದ್ಯಮಿ ನಟೇಶ್ ಪೂಜಾರಿ ನಮ್ಮೊಟ್ಟಿಗುಲ್ಲೇರೆ ಅರೆನೆ ಇನ್ನಿತ ಈ ಲೇಸಗೆ ಮೋಕೆಡೆದುಕೊಂಡೊಂದುಲ್ಲೆ ಮೆರೆಗ್ಲ ಈ ಪುರ್ಲ ಲೇಸಗ್ಲ ಒಂಜಿ ಸಂಬಂಧ ಉಂಡದು ಅದಪ್ಪ ಅಂದ ಕೆಂಡ ಒವೇ ಒಂಜಿ ಕೆಲಸ ಕಾರ್ಯಲ್ಲಿ ಇತ್ತಂಡ ಒಂಜಿ ಸಂಪರ್ಕ ಮಲ್ತಂಡೆ ಅವು ನಮ್ಮ ಸದಾಕಾಲ ನಿಖಲ್ನೊಟ್ಟಿಗೆ ಉಲ್ಲ ಬಂದ್ಪುಣಂಚಿನ ಮಾರ್ಗದರ್ಶನ ಕೊರ್ಪುಣಂಚಿನ ವ್ಯಕ್ತಿ ನಟೇಶ್ ಪೂಜಾರಿಗೆ ಇನ್ನಿತ ಈ ಕಾರ್ಯಕ್ರಮ ಮೋಕೆದ ಸ್ವಾಗತನ ಬೇಕೊಂದು ಮೆರೆಗೆ ಹಲೋ ಮೇರೆಗೆ ನಮ್ಮ ತಂಡದ ಸದಸ್ಯರನ್ನ ಮೋಹಿತ್ ಮೇರೆ ಶಾಲ್ ಬಕ ಪೂಕೊಡ್ದು ಸ್ವಾಗತ ಮನ್ಪಡೋದಕ್ಕೆ ಏನಂದಲ್ಲ ಮುಖ್ಯದ ಸ್ವಾಗತನ ಬೇಕೊಂದು ನನೋರಿ ಬಿನ್ನೆ ಈ ವೇದಿಕೆದ ಮಿತ್ತ ಮನೆಟ್ಟಿ ಪುನಾರೆ ಬಹುಶಃ ನಮ್ಮ ಮಾತೆರ್ಲ ಸೌಹಾರ್ದತೆಗೆ ಸಾಕ್ಷಿ ಆಪುನಕಲೆ ನಮ್ಮ ಮಾತೆರೆಗ್ಲ ವಿಶೇಷವಾದ ಬೇತೆ ಬೇತೆ ಸಮುದಾಯ ಇತ್ತನಲ್ಲ ನಮ್ಮ ಮಾತೆರ್ಲ ಒಂಜೇ ಪಲ್ಪುನಂಚಿನ ಭಾವನೆ ಬದುಕುನಕಲಿಗೆ ಈ ನಿಟ್ಟಿಡ್ ಈ ಚಾವಡಿನ ತೂನಗ ಸರ್ವ ಧರ್ಮ ಸಮ್ಮಿಲನ ಅದು ಒಟ್ಟಾದುಲ್ಲೇರ ದಾಯಗಪ್ಪ ಅಂದ ಕೆಂಡ ಮೂಲಿಪುನಂಚಿನ ಬಾಂಧವ್ಯ ಮೂಲಿಪುನಂಚಿನ ಪುರ್ಲ ಬಳಿಕೆ ಅವು ಬೇತವಾ ಊರುಡ್ಲ ತುಯರ ದಿಕ್ಕ ಒಂದು ಪನ್ಪುನಂಚಿನ ಆಶ್ರಯಡ್ ಈತ ಕಾಲದಿಂಚಲ ನಮ್ಮೊಟ್ಟಿಗೆ ಸದಾ ಕಾಲ ಬೆರಿಬೊಟ್ಟದು ಮಾರ್ಗದರ್ಶನ ನಮ್ಮಲ್ತೊಂದಿ ಪುನಂಚಿನ ವ್ಯಕ್ತಿ ಅರ್ನ ಬಗ್ಗೆ ಒಂಜಾತ ಪಾತೆರ ಬಕ್ಕ ಪಾತೆರೆಗೊಂಡು ಅಂಡ ಇನ್ನಿತ ಈ ಚಾವಡ್ ನಮ್ಮೊಟ್ಟಿಗುಲ್ಲೇರೆ ಯುವ ಉದ್ಯಮಿ ಸೌದಿ ಮೊಹಮ್ಮದ್ ಆಸಿಫ್ ಸೌದಿ ಅರೇನೆ ಇನ್ನಿತ ಈ ಲೇಸಿಗೆ ಮೋಕೆ ಹಿಡಿದುಕೊಂಡೊಂದಿಲ್ಲ ಮೇರೆಗೆ ನಮ್ಮ ತಂಡದ ಉಪಾಧ್ಯಕ್ಷರಾಯನ ವಿಕ್ರಮ್ ಮೇರೆ ವೇದಿಕೆ ಬರ್ತದ ಶಾಲು ಬಕ್ಕ ಪೂಕೊಡ್ದು ಸ್ವಾಗತ ಮನ್ಪಡೋದಕ್ಕೆ ಏನಂದಲ್ಲ ತಂಡದ ಉಪಾಧ್ಯಕ್ಷರಾಯನ ವಿಕ್ರಮ್ ಮೆಂತದ ವೇದಿಕೆದ ಮಿತ್ತ ಚಾವಡಿ ಬರ್ತದ ಆಸಿಫ್ ಅರೆನ ಸ್ವಾಗತ ಮನ್ಪಡೋದಕ್ಕೆ ಏನಂದಲ್ಲ ನಲ್ಪನೇ ವರ್ಷದ ಜಗದಂಬ ಹುಲಿತ್ತ ಊದುದ ಪೊರ್ಲ ಉದಿಪನದ ಲೇಸಗೆ ಗಣ್ಯಾತಿ ಗಣ್ಯಮಾನ್ಯರನ ಎದುಕೊಂಡಂಚಿನ ಪೊರ್ತು ಇನ್ನಿತ ಈ ಲೇಸಡಿ ಪುನಂಚಿನ ನನ್ನೋರಿ ಬಿನ್ನೆರು
ಪ್ರಸಾದ್ ಅಸೋಸಿಯೇಟ್ ಪ್ರಸಾದ್ ಶೆಟ್ರ್ ನಮ್ಮೊಟ್ಟಿಗುಳ್ಳೇರೆ ಅರೆಲ್ಲ ಇನಿತೆ ಈ ಒಂಜಿ ಪೊರ್ಲ ಲೇಸಗೆ ಮೋಕ ಹಿಡಿದುಕೊಂದೊಂದುಲ್ಲೆ ಮೇರೆಗೆ ನಮ್ಮ ತಂಡದ ಸದಸ್ಯರಾಯನ ವರುಣ್ ಸಾಲಿಯನ್ ಮೇರೆ ವೇದಿಕೆ ಬರ್ತದೆ ಶಾಲು ಬಕ್ಕ ತೂಕೊರ್ದು ಸ್ವಾಗತ ಮಾಡ್ಕೊಂಡಿಲ್ಲ ವರುಣ್ ಸಾಲಿಯನ್. MFC ಜಗದಂಬ ಹುಳಿ 40 ವರ್ಷದ ಊದುದ ಲೇಸೆ ಉದೀಪನ ಅಂದಿಪ್ಪುನಂಚಿನ ಪುರ್ಲ ಮನೆಟ್ಟೆ ಜೊತೆ ಆತಿನಂಚಿನ ಗಣ್ಯಮಾನ್ಯರನ್ನು ಎದುಕೊಂಡಂಚಿನ ಪುರ್ತು ನನೋರಿ ಬಿನ್ನೆ ನಮ್ಮೊಟ್ಟಿಗೆ ಜೊತೆ ಆತಿನಾರೆ ಬಹುಶಃ ಅರ್ನ ಬಗೆಯಾನ ಪನ್ಪುನು ಪಂದಾಂಡ ಇನಿ ಒಂಜಿ ದಿನ ಯಾವಂದ್ ದಯಗಪ್ಪ ಅಂದ ಕೆಂಡ ಅರ್ನ ಬಗ್ಗೆ ಒಂಜಿ ಅಧ್ಯಯನನೆ ಮಲ್ಪೊಲಿ ಆತ ಮಲ್ಲ ವ್ಯಕ್ತಿತ್ವ ಆತ ಮಲ್ಲ ವಾಗ್ಮೀಲು ಆತ ಮಲ್ಲ ಪೊರ್ಲ ಪೊಳಿಗೆ ಪುನಂಚಿನ ನಮ್ಮ ಸಂಸ್ಕೃತಿದ ಸಂಪ್ರದಾಯದ ಆಚಾರ ವಿಚಾರದ ಕೃಷಿ ಬದುಕದ ಬಗ್ಗೆ ಜ್ಞಾನ ಇಪ್ಪುನಂಚಿನ ವ್ಯಕ್ತಿತ್ವ ಡಾಕ್ಟರ್ ಅನ್ನಯ್ಯ ಕುಲಾಲ್ ಉಲ್ತೂರು ಅಧ್ಯಕ್ಷರು ಪುಟ್ಟಣ್ಣ ಪ್ರತಿಷ್ಠಾನ ನಮ್ಮೊಟ್ಟಿಗುಳ್ಳೇರೆ ಅರೆಲ್ಲ ಇನಿತ ಇಲೇಸಗ ಮೋಕ ಹಿಡಿದುಕೊಂಡೊಂದು ಮೇರೆಗೆ ನಮ್ಮ ತಂಡದ ಉಪಾಧ್ಯಕ್ಷರನ್ನ ಚಿತ್ತರಂಜನ್ ಮೇರೆ ವೇದಿಕೆ ಬತ್ತದವರೆಗೆ ಸ್ವಾಗತ ಮಾಡ್ಕೊಂಡಿಲ್ಲ ಚಿತ್ತರಂಜನ್. ಅವ ರೀತಿ ನಮ್ಮೊಟ್ಟಿಗೆ ಪುನಂಚಿನ ನನ್ನೋರಿ ಬಿನ್ನೆರೆ ಸಾಯಿ ಎಂಟರ್ಪ್ರೈಸಸ್ ಮಂಗಳೂರು ನೆತ್ತ ಮಾಲಕಿರಾದಿ ಪುನ ನಿತೇಶ್ ರೈ ನಮ್ಮೊಟ್ಟಿಗುಳ್ಳೇರೆ ಅರೆನೆ ಇನಿತ ಒಂಜಿ ಪೋರ್ಲ ಲೇಸಗೆ ಮೋಕ ಹಿಡಿದುಕೊಂಡೊಂದುಲ್ಲ ಮೇರೆಗೆ ಮೇರೆಗೆ ನಮ್ಮ ತಂಡದ ಜೊತೆ ಕಾರ್ಯದರ್ಶಿಯನ್ನ ಸಂತೋಷ್ ಶೆಟ್ಟಿ ಮೇರೆ ವೇದಿಕೆ ಬತ್ತದ ಶಾಲು ಬಕ್ಕ ಅಪ್ಪು ಕೊಡ್ತು ಸ್ವಾಗತ ಮಾಡ್ಕೊಡೋದಕ್ಕೆ ಏನೊಂದಲ್ಲ. ಸಾಯಿ ಎಂಟರ್ಪ್ರೈಸಸ್ ಮಂಗಳೂರು ನೆತ್ತ ಮಾಲಕರಾದಿ ಪುನ ನಿತೇಶ್ ರೈ ನೆರಣಿಯದುಕೊಂಡೊಂದುಲ್ಲೇರೆ ಕೈತಾಟಿದ ಸ್ವರ ಬರೋಡು ಚೆಕ್ ಟೆಸ್ಟ್ ಚೆಕ್ ವಾಲ್ಯೂಮ್ ಅದೇ ರೀತಿ ವೇದಿಕೆದ ಮಿತ್ತಮನೆ ಟಿಪ್ಪುನಂಚಿನ ನನೋರಿ ಬಿನ್ನೆರೆ ಬಹುಶಃ ನೃತ್ಯೋಡೆ ಬೇತೆ ಬೇತೆ ದಾಖಲೆ ಮಲ್ಪುನದ ಮುಖೇನವಾದ ನಮ್ಮ DID ಪನ್ಪುನಂಚಿನ ಮಲ್ಲ ವೇದಿಕೆಗೆ ಬೋದು ಅವೇತು ಶಿಷ್ಯ ವೃಂದನ ಸಂಪಾದನೆ ಮಲ್ದಿನಂಚಿನ ವ್ಯಕ್ತಿತ್ವ ಕಿಶೋರ್ ಅಮೀನ್ ಶೆಟ್ಟಿ ನಮ್ಮೊಟ್ಟಿಗುಳ್ಳೇರೆ ಅರೇನೆ ಇನಿತ ಒಂಜಿ ಪೊರ್ಲ ಚಾವಡಿಗೆ ಮೋಕ ಹಿಡಿದುಕೊಂಡೊಂದುಲ್ಲೆ ನಮ್ಮ ತಂಡದ ಸದಸ್ಯರೇನ ಪ್ರಶಾಂತ್ ಮುಳಿಯಿತ್ತು ದಯಮಂತದ ವೇದಿಕೆ ಮಿತ್ತಬಹುದು ಅವರಿಗೆ ಸ್ವಾಗತ ಮಾಡ್ಕೊಡೋದಕ್ಕೆ ಏನೋದಲ್ಲ. ಅವೇ ರೀತಿ ವೇದಿಕೆದ ಮಿತ್ತ ಚಾವಡ್ಡಿ ಪುನಂಚಿನ ನನೋರಿ ಬಿನ್ನೆರೆ ಬರ್ಕೆ ಪನ್ಪುನಂಚಿನ ಪುದರನಿಗೆ ಎನ್ನಗ ನಾವು ಮಾತರೆಗ್ಲ ವರಾಂಡಲ ಈ ವ್ಯಕ್ತಿನ ಪುದರ ನೆನಪಾಪುಂಡು ಅವು ಬೇತೆ ಏರ್ಲತ್ ಬರ್ಕೆ ಫ್ರೆಂಡ್ಸ್ ಪನ್ಪುನಂಚಿನ ಒಂಜಿ ಕೂಟನ್ನು ಕಟ್ಟೊಂದು ಬಾರಿ ಪುರ್ಲ ಪೊಲಿಕೆಡ ಇನ್ನು ದುಂಬುಕೊಣೊಂದಿ ಪುನಂಚಿನ ವ್ಯಕ್ತಿತ್ವ ಅವು ನಮ್ಮ ಮಾತೇರಲ್ಲ ಮೋಕೆದ ಯಜ್ಞೇಶ್ ಕುಲಾಲ್ ಎದ್ದು ನಮ್ಮೊಟ್ಟಿಗುಳ್ಳರೆ ಅರಲ್ಲ ಇನಿತ ಈ ಚಾವಡಿಗೆ ಮೋಕೆಡೆದುಕೊನೊಂದುಲ್ಲೆ ಮೇರೆಗೆ ರತನ್ ಮೇರೆ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರ್ತದೆ ಸ್ವಾಗತ ಮಾಡ್ಕೊಡೋದಕ್ಕೆ ಏನೋದಲ್ಲ. ರತನ್ ಜೆಪ್ಪು ಆತ್ಮೀಯರೇ ವೇದಿಕೆದ ಮಿತ್ತ ಚಾವಟ್ಟು ഒരു ಹಿರಿಯರುಳ್ಳೇರು ಬಹುಶಃ ಕ್ಷಮೆನೆ ಯಾಚಿಸೊಂದುಲ್ಲ ದಾಗಪ್ಪ ಅಂದ ಕೇಂಡ ಅರೆನ ತೂಯಿನ ಪೊರ್ಲಿ ಎಕಾಡದಿಂಚ ನಮ್ಮೊಟ್ಟಿಗಿತ್ತೇರೆ ನಮ್ಮ ಉದಯ ಮಾಸ್ಟರ್ನ ಅನ್ನೆ ಸುರೇಶ್ ಅನ್ನೆ
ಬಹುಶಃ ಸಿಎ ಮಲ್ದಿನಂಚಿನ ವ್ಯಕ್ತಿತ್ವಾರ್ ಬೇತೆ ಬೇತೆ ಅವ್ಯತ್ತೋ ಜೋಕ್ಲೆಗೆ ಸಿಎನ ಕಲ್ಪಾದು ಕೊಡ್ತಿನಾರ್ಲ ಅಂದ್ ಆತ ಮಾತ್ರ ತಂದೆ ನಮ್ಮ ಕೂಟೋಡು ಸದಾಕಾಲ ಒಟ್ಟಿಪ್ಪೊಂದು ಮೆಗ್ಗಿನ ನಡವಳಿಕೆಗೆ ಸರಿಸಮಾನವಾದ ಅನ್ನೇ ಇಪ್ಪು ನಾವು ಪಂಡ ಅವು ನಮ್ಮ ಮಾತೆರೆಗಳು ನೀನು ನಿದರ್ಶನ ಅಂದೆ ಪನೋಲಿ ಅವು ಸುರೇಶ್ ಅನ್ನೇ ಅರೆನ್ ಇನಿತ ಈ ಚಾವಡಿಗೆ ಮೋಕಿಡಿದು ಕೊನೊಂದಿಲ್ಲ ಮೇರೆಗೆ ನಮ್ಮ ತಂಡದ ಹಿರಿಯ ಸದಸ್ಯರೈನ ನವೀನ್ ಮುಳಿತ್ಲು ದೈಮಂತದ ವೇದಿಕೆದ ಮಿತ್ತ ಚಾವಡಿಪ್ಪೋದು ಶಾಲ್ ಬುಕ್ಕ ಪೂಕೊಡ್ದು ಸ್ವಾಗತ ಮನ್ಪಡೋದಕ್ಕೆ ಏನೊಂದಿಲ್ಲ. ಅದೇ ರೀತಿ ವೇದಿಕೆದ ಮಿತ್ತ ಚಾವಡಿ ಪುನಂಚಿನ ನನ್ನೋರಿ ಬಿನ್ನೆ ಬಹುಶಃ ಲತ್ತು ಪ್ರಾಯದ ಜವನರಿಗೊಂಜಿ ಸ್ಫೂರ್ತಿ ಅಕಲ್ ಮಾತುರಲ್ನ ಜೊತೆ ಸೇರಿ ಸಹ ಒಂದು ಬೇತೆ ಬೇತೆ ಸಂಘಟನೆದ ಮುಖೇನವಾದ ತನ್ನನ್ನು ತಾನು ತೊಡಗಿಸಾಯಿನಂಚಿನ ವ್ಯಕ್ತಿತ್ವ ಆತ ಮಾತ್ರ ತಂದೆ ಒಂಜಿ ಪುದರಡು ಒಂಜಿ ಗಟ್ಟಿವಾಯಿನಂಚಿನ ಅಮಿತತ್ವನ ಪತೊಂದು ಒಂಜಿ ಎಡ್ಡ ಸಾದಿಡು ನಡಪೊಂದಿಪ್ಪುನಂಚಿನ ವ್ಯಕ್ತಿ ಪಂಡಲ ತಪ್ಪ ಬಂದು ಅವು ಬೇತೆ ಇರ್ಲತ್ ಅಮಿತ್ ರಾಜ್ ಕೋಡಿಕಲ್ ನಮ್ಮೊಟ್ಟಿಗೊಲ್ಲೆರೆ ಅರೆನ್ಲ ಇನಿತೆ ಒಂಜಿ ಪೊರ್ಲ ಲೇಸಿಗೆ ಮೂಕೆಡೆದುಕೊನದುಲ್ಲೆ. ಮೇರೆಗೆ ನಮ್ಮ ತಂಡದ ಹಿರಿಯ ಸದಸ್ಯರೈನ ಭಗವಾನ್ ಮುಳೀತ್ಲು ದೈಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬತ್ತದ ಅರೆಗೆ ಸ್ವಾಗತ ಮನ್ಪಡೋದಕ್ಕೆ ಏನೋದಿಲ್ಲ. ಭಗವಾನ್ ಮುಳೀತ್ಲು ಅದೇ ರೀತಿ ನಮ್ಮ ಲೇಸ್ಗೆ ನಮ್ಮ ಗುರ್ಕಾರೆ ಬಂದು ಏರಲ್ಲ ಆಯ್ಕೆ ಮಲ್ದ ಜದಾಯಗಪ್ಪ ಅಂದ ಕೇಂಡ ಮೂಲು ಏರ್ಲ ಗುರ್ಕಾರ್ಲತ್ ಮೂಲು ಮಾತೆರ್ಲ ಒರಿಯೇ ಪನ್ಪುನಂಚಿನ ಮಾತೆರ್ಲ ಒಂಜೇ ಪನ್ಪುನಂಚಿನ ಭಾವನೆಡು ದಾಯಗಂದ ಕೇಂಡ ಒರಿ ಒರಿ ಒಂಜೊಂಜಿ ಭಾವನೆ ಒಂಜೊಂಜಿ ಅಕ್ಲೆಗೆ ಪೋಸ್ಟನ್ನು ಕೊರೊಂದು ಪೋಂಡ ನಮಕ್ಲ ಒಂಜಿ ಆತ ಭಂಗ ಆಪುಂಡು ಪನ್ಪುನಂಚಿನ ಆಶ್ರಯ ಮಾತೆರ್ಲ ಲೆಪ್ಪುಗು ಹೋಕೊನೊಂದು ಎಂಗ್ಲೆಗೆ ವಾ ಸ್ಥಾನಲ ಬೊಡ್ಚಿ ಎಂಗ್ಲೆಗೆ ದಾಲ ಪಟ್ಟಲ ಕೊರೊಡ್ಚಿ ಎಂಕ್ಲ ಬರ್ಪ ನಿಕ್ಲ ಪೊರ್ಲ ಲೇಸು ಪೊರ್ಲಾವಡ ಪನ್ಪುನಂಚಿನ ಆಶ್ರಯ ಇಡಿತಿನ ಅವರ ಈ ಲೇಸಿಗೆ ಗುರ್ಕರ್ ಮೆದ ಪಟ್ಟ ನೀರೆಗ್ಲ ಕೊರ್ತುಜ ಆಂಡ MFC ಪನ್ಪುನಂಚಿನ ಕೂಟನ ಕಟ್ಟದು ಈತ ಮಲ್ಲ ಕಾರ್ಯಕ್ರಮ ಪೊರ್ಲುಡು ನಡಪಾವಡ ಪಂದಂಡ ಐಕ್ ಮುಖ್ಯವಾದಿ ಪುನಂಚಿನ ರುವಾರಿ ಅವು ನಮ್ಮ ನಿತಿನ್ ಶೆಟ್ರ್ ಅಂದು ಬಂದ್ರೆ ಬಾರಿ ಪೆರ್ಮೆ ಆಪುಂಡು ಬಾರಿ ಖುಷಿ ಆಪುಂಡು ಅರೆನ್ ಇನಿತ ಈ ಲೇಸಿಗೆ ಮೋಕೆಡೆದು ಕೊನೊಂದುಲ್ಲೆ ಬೆರೆಗೆ ಮೇರೆಗೆ ನಮ್ಮ ತಂಡದ ಹಿರಿಯ ಸದಸ್ಯರೈನ ಪುಟ್ಟ ಭರತ್ ಶೆಟ್ಟಿ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬತ್ತದ ಮೇರೆಗೆ ಶಾಲು ಬಕ್ಕ ಪೂಕೊರ್ದು ಸ್ವಾಗತ ಮನ್ಪಡೋದಕ್ಕೆ ಏನೊಂದಿಲ್ಲ. ಸುಲ್ಮಲ್ ಆತ್ಮೀಯರೇ, ಮಾತೃದೇವೋ ಭವ ಪಿತೃದೇವೋ ಭವ ಆಚಾರ್ಯ ದೇವೋ ಭವ ನಮಕ್ ಹಿರಿಯರ್ ನಕಲು ಕಲ್ಪಾದ ಕೊಡ್ತೀವಿ ನಾವು ಐತ ಒಟ್ಟಿಗೆ ಅತಿಥಿ ದೇವೋ ಭವ ಬತ್ತಿನ ನಕಲೇನು ಎದುಕೊಂಡು ನಾವು ನಮ್ಮ ಕರ್ತವ್ಯಗೆ ಈ ನಿಟ್ಟಿಡು ಬತ್ತಿನಂಚಿನ ಮಾತ ಬಿನ್ನೆರಲ್ಲ ಎದುಕೊಂದಾತಂಡು ತೀರ್ಥ ಮರಗಿಲಿಡ್ಲ ಗಣ್ಯಾತಿ ಗಣ್ಯ ಮಾನ್ಯರ ಜೊತೆ ಸೇರೊಂದೇರು ಅಕ್ಲೆಲ್ಲ ಯಾನು ಎದುಕೊನೊಂದುಲ್ಲೆ ಅಕ್ಲೆಗ್ಲ ಒಂದು ಜೋರಾಯನಂಚಿನ ಕೈತಾಟಿದ ಮಾನಾದಿಗೆದ ಹೊರಟು ಮೋಕೆದ ಲೇಸಗ ಮೋಕೆದ ಸ್ವಾಗತನ ಬಯಕೊಂದು ಮಾಧ್ಯಮ ಮಿತ್ರ ಪತ್ರಕರ್ತೆಯರ್ನಕಲ್ ನಮ್ಮೊಟ್ಟಿಗೆ ಜೊತೆ ಆತೇರು ಅಕ್ಲೆಲ್ಲ ಎದುಕೊನೊಂದು ಆತ್ಮೀಯರೇ MFC ಪನ್ಪುನಂಚಿನ ಕೂಟನ ಮಲ್ತದ ಈ ಕೂಟನ ಮಲ್ತಿ ಬಕ್ಕ ನೆತ್ತ ಪೊರ್ಲ ಬೊಲ್ಲಬುದ ಒಂಜಿ ವರದಿ ಒಂಜಿ ಪ್ರಾಸ್ತಾವಿಕನ್ನೆಗಳ ದುಂಬಾಗ ದಿಯೋಡು ಐನು ಮಲ್ಲ ಮಟ್ಟೆಡು ಬೊಡ್ಚಿ ಎಲ್ಲೆ ಮಟ್ಟೆಡು ಪೊರ್ಲುಡು ಕೊನಕ ಪನ್ಪುನಂಚಿನ ಆಶ್ರಯನ ದೀವಿನ ಅವರ ದಾದಮದ ಕಾರ್ಯಕಜ್ಜಲೆನ ಮಲ್ದೇರ್ ಪನ್ಪುನೆ ನಿಕಲ ದುಂಬಾಗ ದಿಯೊಂದುಲ್ಲೆ ಕ್ರಿಕೆಟ್ ಪಂದ್ಯಾಟ ಬಹುಶಃ ಈ ಊರದಕ್ಲೆಗ್ ಒಂಜಿ ಮಾದರಿ ಆಪುನಂಚಿನ ಕ್ರಿಕೆಟ್ ಪಂದ್ಯಾಟ ಐಟಲ ಸೌಹಾರ್ದತೆನ ತೋಜಾದ ಗುರುಪುನಕ್ಲು ದಾಯಗಂದ ಕೇಂಡ ಒಂಜಿ ಇಲ್ಲದ ಕೈತಳ್ಳ ದಾದಂಡಲ ಉರಿಯಾಗ ದಾದಂಡಲ ತಾಗಂಡು ಪತ್ತಂಡು ಬಂದ ಅಂಡ ಅವಳು ನಮಕ್ ಉಪಕಾರಕ್ಕೆ ಬರ್ಪುನಿ ಏರಪ್ಪ ಅಂದ್ಕಂಡೆ ನೆರೆಕೆರದಕ್ಲಿಗೆ ಈ ನೆರೆಕೆರದಕ್ಲು ಜೊತೆ ಆ ಒಂದು ಅಕ್ಲನ ಉಪಕಾರಲ್ಲ ನಮ್ಮ ಮರ ಪಂದೆ ಸದಾಕಾಲ ಒಟ್ಟಾದಿ ಪೊಡು ಪನ್ಪುನಂಚಿನ ಆಶ್ರಯಡೆ ಸೌಹಾರ್ದತೆದ ಕ್ರಿಕೆಟ್ ಪಂದ್ಯಾಟಲ್ಲ ಆಯೋಜನೆ ಮಲ್ದೇರೆ ಆತ ಮಾತ್ರ ತಂದೆ ನಮ್ಮ ಒಂಜಿ 10 ಜನಕ್ಕೆ ಒಂಜಿ ಪುಸ್ತಕನ ಕೊರ್ಪುನ ಬಂದಾಂಡ 10 ಜನಕ್ಕೆ ಒಂಜಿ ಕೊಡಬ್ಯಾಗನ ಕೊರ್ಪುನ ಬಂದಾಂಡ ಅವು ಬಾರಿ ಮಲ್ಲ ಬೆಲೆಗೆ ಅಂಡ 14 ಜೋಕುಲೆಗೆ ಉಚಿತ
ಪುಸ್ತಕ ಬಕ್ಕ ಕೊಡೆ ವಿತರಣೆ ಮಲ್ದಿನಂಚಿನ ಒಂಜಿ ಕೂಟವಾದ ನಮ್ಮ ಮಾತೆರೆಗಳ ಕನ್ನ ತುಂಬಗೊಂಡು MFC ಐತ ಒಟ್ಟಿಗೆ ಅಂಗನವಾಡಿದ ಒಂಜಿ ಸಮಸ್ಯೆ ಆದಿತ್ತಿನಂಚಿನ ನೀರಿದ ವ್ಯವಸ್ಥೆ ಐಲ್ಲ ಸರಿಮಲ್ಪಾದ ಕೊಡುಪುನಂಚಿನ ಬೇಲೆ ಗ್ರಾಮ ದೈವಸ್ಥಾನದ ವಾರ್ಷಿಕ ಮಹೋತ್ಸವ ನವರಾತ್ರಿದ ಮಹೋತ್ಸವ ಜಾತ್ರಾ ಮಹೋತ್ಸವ ಇಂಚ ಬೇತೆ ಬೇತೆ ಕಾರ್ಯ ಕಚೇರಿ ಜೊತೆ ಏನಂಚಿನ ಕೂಟ 40ನೇ ವರ್ಷದ ಪ್ರಯುಕ್ತವಾದ ರಕ್ತದಾನ ಅವು 2 ಗಂಟೆಗೆ ಕಾಲ್ ಮಲ್ತದ್ಲ ಅನ್ನ ಇಂಚ ಒಂಜಿ ನೆತ್ತೆರ ಬೋರ್ಡು ಪಂದಕ್ಕೆ ಎನ್ನಗಲ ಐಕ್ ಸಂಪರ್ಕಿಸವು ನಂಚಿನ ವ್ಯಕ್ತಿಲಿಪ್ಪು ನಂಚಿನ ಜವನೇರಿಪ್ಪು ನಂಚಿನ ಒಂಜಿ ಕೂಟ MFC ಪಂಡ ತಪ್ಪ ಒಂದು ಈ ನಿಟ್ಟಿಡಕ್ಲು ಮಾತೆರೆಗಳು ನಮ್ಮ ಕೈ ತಾಟಿದ ಮುಖೇನವಾದ ಶ್ಲಾಘಿಸವಡು ಐತ ಒಟ್ಟುಗು ವಿಜಯೋತ್ಸವ ಬೇತೆ ಬೇತೆ ಕಾರ್ಯಕ್ರಮನ ಆಯೋಜನೆ ಮಲ್ತದೆ ಪಿಲಿತ್ತ ಗೊಪ್ಪುದಾದೊಂಡು ಪಿಲಿತ್ತ ಏಸದಾದೊಂಡು ನೇಲ ಒರಿಪಾಡು ನೇಲ ದುಂಬುಕೊನೋಡು ಪನ್ಪುನಂಚಿನ ಆಶ್ರಯಡ್ ಪಿಲಿತ್ತ ವಿಶೇಷವಾದಿಪ್ಪುನಂಚಿನ ಸಂಸ್ಕೃತಿಗೆ ಮಹತ್ವನ ಕೊರೊಂದು ಬೈದಿನಂಚಿನ ಕೂಟ ಈ ಕೂಟ ನನ್ನ ಲಾತು ಬೆಳಗಡೆ ಪನ್ಪುನಂಚಿನ ಆಶ್ರಯಡ್ ಮಂಗಳಾದೇವಿದ ನಡೆಟ್ ಮಾರಿಯಮ್ಮನ ಗುಡಿತ ಎದುರುಡು ಐತ ಒಟ್ಟುಗು ಅಪ್ಪನ ಪುರ್ಲ ಅವಭೃತ ಸ್ಥಾನದ ಒರುವಾದ ಬೇತೆ ಬೇತೆ ಕಾರ್ಯ ಕಜ್ಜಲೇಡ್ ಪಿಲಿಯೇಸದ ತಂಡೋಲೇನು ಕೊರ್ಪುನೆತ ಮುಖೇನವಾದ ಕರಿನ ಸರ್ತಿ ಮೂಜಿ ಇನಾಮು ಸುರುತ್ತ ಬಹುಮಾನನ ಪಡೆಯಿನಂಚಿನ ಕೂಟವಾದ ಬೇತೆ ಬೇತೆ ಕೆಲಸ ಕಾರ್ಯಲೇಡ್ ತಮ್ಮನ್ನು ತಾನು ತೊಡಗಿಸವನುಂಡು ಮುಳಿಯಿತ್ಲು ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್ಡ್ ಜಗದಂಬ ಹುಲಿ ಆತ್ಮೀಯರೇ ವೇದಿಕೆದ ಮಿತ್ತು ಪೊರ್ಲ ಒಂಜಿ ತುಡರನ ಕನತು ದೀತ ಆ ತುಡರನ ಕಂದಿನಂಚಿನ ಉದ್ದೇಶದಾದಪ್ಪ ಅಂದ ಕೇಂಡ ಒಂಜಿ ಪೊರ್ಲ ದೀಪ ಉಂಡು ಆ ದೀಪಗೆ ಆಸರೆ ಆ ದಿಪ್ಪೊಡುವಪ್ಪ ಅಂದ ಕೇಂಡ ಬತ್ತಿಗೆ ಒಂಜಿ ದೀಪ ಇತ್ತಂಡ ಬತ್ತಿ ಇತ್ತಂಡ ಯಾವ್ಜಿ ಐಕೊಂಜಿ ಆಸರೆ ಆ ದಿಪ್ಪೊಡ್ದಾದಪ್ಪ ಅಂದ ಕೇಂಡ ಅವು ಎಣ್ಣೆಗೆ ಈ ದೀಪ ಬತ್ತಿ ಎಣ್ಣೆಗೆ ಆಸರೆವಾದಿತ್ತೊಂದಿಪ್ಪುನಂಚಿನ ಮಹತ್ವವಾಯಿನಂಚಿನ ಒಂಜಿ ಸೊತ್ತುವಪ್ಪ ಅಂದ ಕೇಂಡ ಅವು ಅಗ್ನಿಗೆ ಪಂಚಭೂತಲೆನ ಆವಾಸ ಸ್ನಾನವಾದಿಪ್ಪುನಂಚಿನ ಬಾರಿ ಪುರ್ಲ ತುಡರೆ ಈ ತುಡರೆ ಇಂಚ ಅರ್ಲೊಂದಿಪ್ಪುಂಡು ಒಂಜಿ ಅಗ್ನಿ ಹಿಡ್ದವರ ಅವಳು ಪೊತ್ತೊಂದಿಪ್ಪುನಂಚಿನ ಸೊತ್ತು ಅವು ತುಡರತ್ ಅವು ಎಣ್ಣೆ ಬಕ್ಕ ಬತ್ತಿ ಈ ನಿಟ್ಟಿಡೆ ಇಂಚ ಒಂಜಕ್ಕೊಂಜಿ ಆಸರೆ ಆದಿಪ್ಪನ ಕತ್ತಲೆಡ್ದು ಬಲ್ಪುದಂಚಿ ಅಜ್ಞಾನೋಡ್ದು ಸುಜ್ಞಾನದಂಚಿ ಕೊನಪುನ ಬರಿ ಪೊರ್ಲ ತುಡರನ ಮಾತ ಬಿನ್ನೆರ್ನಕಲು ಜೊತೆ ಸೇರಿದ ಅರ್ಲಾದು ಕೊರಡು ಬಂದ ನಿಕಳ ಭಿನ್ನಯನ ಮಲ್ತನುವೆ ಸದಾಕಾಲ ಈ ಸಂಸ್ಥೆ 40ನೇ ವರ್ಷದ ಅಟ್ಟನೆಡುಂಡು 100ನೇ ವರ್ಷ ಅವಡು 105ನೇ ವರ್ಷ ನನ್ನ ಲಾತ್ ಪೊರ್ಲ ಪೊಳಿಗೆಡೆ ನಡಪಡ ಬನ್ಪುನಂಚಿನ ಆಶ್ರಯ ನಿಕಲ್ ಮಾತೆರ್ಲ ಜೊತೆ ಸೇರಿದೆ ಆ ತುಡರನ ಅರ್ಲಾದು ಕೊರಡು ಬಂದ ಭಿನ್ನಯನ ಮಲ್ತನುವ ಗಣ್ಯಾತಿ ಗಣ್ಯರ್ನ ಪೊರ್ಲ ಹಸ್ತಡೆ ನವರಾತ್ರಿದ ದಸರಾ ಮಹೋತ್ಸವದ ಶುಭಗಳಿಗೆಡೆ ಬರಿ ಪೊರ್ಲ ಲೇಸ್ ನಮ್ಮ ಮಾತೆರೆಗಳ ಗೊತ್ತಿಪ್ಪುನ ಊದು ಪೂಜೆದ ಪೊರ್ಲ ಚಾವಡಿ ಉದಿಪನ ಒಂದುಂಡು ಕೈ ತಾಟಿದ ಮಾನಾದಿಗದ ಉರುಟು ಈ ಲೇಸಿಗೆ ಚಾಲನೆ ಯಾಕ ಒಂಜಾಕ ಪನ್ಪುನಂಚಿನ ಆಶ್ರಯ ತುಡರನ ಅರ್ಲಾದು ಕೊರೊಂದುಲ್ಲೇರ ಮಾತ ಗಣ್ಯಾತಿ ಗಣ್ಯರು ಕತ್ತಲೆಡ್ದು ಬಲ್ಪುದಂಚಿ ಅಜ್ಞಾನೋಡ್ದು ಸುಜ್ಞಾನದಂಚಿ ನಮ್ಮ ಏನಿನ ಮಾತ ಕಾರ್ಯಲು ನಿರ್ವಿಘ್ನವಾದ ಸಾಗಡ ಪನ್ಪುನಂಚಿನ ಆಶ್ರಯಡೆ ಬರಿ ಪೊರ್ಲ ತುಡರನ್ನ ಅರ್ಲಾದು ಕೊಡ್ತೇರೆ ಆ ಭಗವಂತನ ಅನುಗ್ರಹ ಅಪ್ಪ ಮಂಗಳಾದೇವಿ ಮಾರಿಯಮ್ಮನ ಅನುಗ್ರಹ ಸದಾಕಾಲ ಈ ಕೂಟದ ಮಿತ್ತಿಪ್ಪಡ ಪನ್ಪುನಂಚಿನ ಆಶ್ರಯಡೆ ಅರ್ಲಾದು ಕೊರನಂಚಿನ ತುಡರೆಗ ಮಾತೆರೆಗ್ಲ ಸೊಲೈತು ಸೊಲ್ಮೆಲೆನ ಸಲ್ಲಿಸ ಒಂದು ಸುತ್ತಿಗೆ ದಾತು ಮಲ್ಲೆ ಪನವು ದಾತು ಪುರ್ಲು ಹರಿವನ ದಾತು ಉರುಂಟು ಓವಪ್ಪ ಅಂದ ಕೇಂಡವು ನಮ್ಮ ತುಳುನಾಡಿಗೆ ಅಂಚಿನ ತುಳುನಾಡದ ತುಳುವ ಮನ್ನದ ಪುರ್ಲ ತಿರ್ಲನ ಬರಿ ಪುರ್ಲುಡು ನಡಪಾದು ಕೊರ್ರೆಗೆ ಪುನಂಚಿನ ಗಣ್ಯರು ತುಳು ಮನ್ನದ ತುಳುವೆರೆ ನಮ್ಮ ತುಳು ಆಚಾರ ವಿಚಾರ ಸಂಸ್ಕೃತಿನ ಒರಿಪಾಡು ಪನ್ಪುನಂಚಿನ ಆಶ್ರಯಡ್ ಪಿಲಿತ ಊದುದ ಲೇಸದ ಅಟ್ಟನೆಲ್ಲ ಮಲ್ತದ ಗಣ್ಯ ಮಾನ್ಯರನ್ನ ಜೊತೆ ಆದ ಒಂಜಾತ್ ಸಾಧನೆ ಮಲ್ದಿನ ಒಂಜಾತ್ ಕ್ಷೇತ್ರದಲ್ಲಿ ತನ್ನನ್ನು ತಾನು ತೊಡಗಿಸಾಯಿನಂಚಿನ ವ್ಯಕ್ತಿನಕ್ಲೇನು ಗುರ್ತಿಸಾವುನಂಚಿನ ಕಜ್ಜನ್ ನಡಪಾರೆಗ್ ವೇದಿಕೆದ ಮಿತ್ತ ಚಾವಡಿಗೆ ಒಂಜಿ ಮನೆನ ದಿಯೋಡು ಪಂದ ಭಿನ್ನಾನ ಮಲ್ತನುವೆ ಒಂಜಿ ಮನೆನ ವೇದಿಕೆದ ದುಂಬತ್ತ ಚಾವಡಿ ದಿಯೋಡು ಈ ಮನೆಟ್ ಓಲಗಾಯರೆ ಪುನಂಚಿನ ವ್ಯಕ್ತಿ
ಅವ ರೀತಿ ನಮ್ಮೊಟ್ಟಿಗೆ ಜೊತೆನಂಚಿನ ಶ್ರೀ ಕಿಶೋರ್ ಅಮೀನ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಇನ್ನಿತ ಈ ಲೇಸರ್ ಜೊತೆ ಆದಿತ್ತಾರೆ ಅವರಿಗೆ ಬೇತೊಂಜಿ ಕಾರ್ಯಕ್ರಮ ಪೋಯ ರೀತಿ ನಡೆದವರ ಪದುಕೇರ್ ನಕಲಿ ವೇದಿಕೆದ ಮಿತ್ತ ಚಾವಡಿಗೆ ಬರ್ತದೆ ಅಧ್ಯಕ್ಷರು ಅವರಿಗೆ ಗೌರವವನ್ನು ಸಲ್ಲಿಸಾದ ಈ ಕಾರ್ಯಕ್ರಮ ಬುಡ್ದು ಕೊರೋಡು ಪಂದ ಭಿನ್ನಾನ ಮಲ್ತೊನ್ನುವೆ ಸ್ಮರಣಿಕೆಯನ್ನು ಕೊರ್ದು ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಅವರಿಗೆ ಗೌರವವನ್ನು ಸಲ್ಲಿಸಾವಡು ಪಂದೆ ಭಿನ್ನಯ ಐತೆ ಒಟ್ಟುಗು ವೇದಿಕೆದ ತುಂಬ ಚಾವಡ್ಡೆ ಒಂಜಿ ಮನೆನಿದ್ದು ಗೌರವದ ಮನೆಟ್ ಭಿನ್ನರಿನ ಓಲಗ ಮಲ್ತದಿ ಇಂತ ಈ ಲೇಸನ ಪೊರಲು ಮಲ್ತು ಕೊರಡು ಉಡಲ್ ನುಂಜಿನ ಸೊಲ್ಮೆಲೆಯನ್ನು ಸಲ್ಲಿಸಾವುದಿಲ್ಲ ಕಿಶೋರ್ ಅಮೀನ್ ಶೆಟ್ರಿಗೆ ಅವೇ ರೀತಿ ಈ ಲೇಸಿಡ್ ಸನ್ಮಾನ ಬಲ್ಮನದ ಕಜ್ಜದ ಅಟ್ಟನೆ ಮಲ್ತದ ಅವಕ್ಕೋಸ್ಕರ ಸನ್ಮಾನದ ಮನೆನೆ ವೇದಿಕೆದ ಮಿತ್ತ ಚಾವಡದಿ ಒಂದು ಉಳ್ಳಿರೆ ಆತ್ಮೀಯರೇ ನಮಕ್ ಸುಮಾರು ವರ್ಷೋಡ್ದಿಂಚ ಮಾರ್ಗದರ್ಶಕರಾದ ಪೋಷಕರಾದ ನಮ್ಮ ತಂಡಗ ಪ್ರತಿ ಕಾಲ ಒವ್ವೇ ಒಂಜಿ ಪೊರ್ತಿತ್ತಂಡಲ ಆ ಪೊರ್ತುಡು ಬೆರಿ ಬಿಟ್ಟುದು ನಿಖಲ್ನೊಟ್ಟಿಗೆ ಯಾನಿಪ್ಪ ಪನ್ಪುನಂಚಿನ ಪಾತ್ರವನ್ನು ಪನೊಂದು ಸದಾಕಾಲ ನಮಕ್ ಉಮೇದನ ಜಿಂಜ ಒಂದು ಇಪ್ಪುನಂಚಿನ ವ್ಯಕ್ತಿತ್ವ ಅವು ಸೀತಾರಾಮನ್ನೇ ನಮ್ಮ ವೇದಿಕೆದ ಮಿತ್ತ ಮನೆಟುಲ್ಲೇರ್ ಆಂಡಲ ಪೊರ್ಲ ಬಲ್ಮನದ ಮನೆಟ್ಟು ಜೊತೆ ಆವಡು ಪಂದೆರಡ ಭಿನ್ನಾಪುನ ಮಲ್ತನುವೆ ಕೈ ತಾಟಿದ ಮುಖೇನವಾದ ಅರೆನ ಪೊರ್ಲ ಮನೆಗೆ ಎದುಕೊನೊಂದುಲ್ಲೆ ಬಹುಶಃ ಅಂಬಾಮಹೇಶ್ವರಿ ಭಜನಾ ಮಂಡಳಿದ ಅಧ್ಯಕ್ಷರಾದಿತ್ತೊಂದು ಭಜನೆ ಬೆದೆ ಬೆದೆ ಕಾರ್ಯಕಜ್ಜುಲೇಡ್ ತನ್ನನ್ನು ತಾನು ತೊಡಗಿಸಾಯಿನಂಚಿನ ವ್ಯಕ್ತಿತ್ವ ಅರೆನ ಮಾತ ಭಿನ್ನರ್ನಕಲ ಜೊತೆ ಸೇರ್ದು ಅಭಿನಂದಿಸಾವಡು ಪಂದ ಭಿನ್ನಾಯನ ಮಲ್ತನುವೆ ಸಲ್ಯ ಮಾಲೆ ಪುಷ್ಪ ಅವೇ ರೀತಿ ಫಲಕನ ಕೊರ್ದು ಅರೆಗೆ ಗೌರವನ ಅರ್ಪಿಸಾವಡು ಪಂದ ಭಿನ್ನಾಯ ಅರ್ನ ಜೀವನ ನನ್ನಲಾತ್ ಪುರ್ಲಾವಡ್ ಅರ್ ಮನ್ಪುನಂಚಿನ ಕಾರ್ಯಕಜ್ಜ ನನ್ನಲಾತ್ ಬೆಳಗಡ ಪನ್ಪುನಂಚಿನ ಆಶ್ರಯಡ್ ಆ ಅಂಬಾಮಹೇಶ್ವರಿ ಮಂಗಳಾದೇವಿ ಸ್ಥಳ ಸಾನ್ನಿಧ್ಯ ಪುನಂಚಿನ ಮಾತ ದೈವದೇವರನ್ನ ಆಶೀರ್ವಾದ ಅರೆಗೆ ಇಪ್ಪಡ ಪನ್ಪುನಂಚಿನ ಆಶ್ರಯಡ್ ಅರೆಗೆ ಸೋಲೈತ ಸೋಲ್ಮೆಲಿನ ಸಲ್ಲಿಸಾವಂದುಲ್ಲ ಆತ್ಮೀಯರ ನಮ್ಮ ತೀರ್ಥ ಮಾರ್ಗಿಲಿಡ್ ಜೊತೆ ಆತೇರೆ ಮಾಜಿ ಮೇಯರ್ ದಿವಾಕರ್ ಪಾಂಡೇಶ್ವರ ಅರೆಲ್ಲ ಇನ್ನಿತ ಈ ಲೇಸಿಗೆ ಮೋಕ ಎಡುತುಕೊಂದೊಂದುಲ್ಲೆ ಮಾಜಿ ಮುಕ್ತೇಸರರು ಮಾರಿಗುಡಿ ಬೋಲಾರ ತಾರಣ ಶೆಟ್ಟಿ ನಮ್ಮೊಟ್ಟಿಗುಲ್ಲೇರು ಅರೆಲ್ಲ ಇನ್ನಿತ ಈ ಲೇಸಿಗೆ ಮೋಕ ಎಡುತುಕೊಂದೊಂದುಲ್ಲೆ ಅದೇ ರೀತಿ ಮಾರುತಿ ಜನಸೇವಾ ಸಂಘನೆತ ಸಂದೀಪ್ ನಮ್ಮೊಟ್ಟಿಗುಲ್ಲೇರು ಅರೆಲ್ಲ ಇನ್ನಿತ ಒಂಜಿ ಪೊರ್ಲ ಲೇಸ ಮೋಕ ಎದುಕೊಂದೊಂದು ವೇದಿಕೆದ ಮಿತ್ತೆ ಸೀತಾರಾಮನ್ನಗೆ ಗೌರವದ ಅಭಿನಂದನೆ ಅರೆ ವೇದಿಕೆದ ಮಿತ್ತ ಮನೆಟ್ ಇತ್ತಿನಿಡ್ದ ಅವರ ಅರ್ನ ಪಾತ್ರ ನಮ್ಮ ಬಕ್ಕೋಗು ದುಂಬುಕೊನೊಂದುಲ್ಲ ಅರೆಗೆ ಭಗವಂತನ ಅನುಗ್ರಹ ಆಶೀರ್ವಾದ ಸದಾಕಾಲ ಒಟ್ಟಿಪ್ಪಡು ಮುಲಿತ್ಲು ಫ್ರೆಂಡ್ ಸರ್ಕಲ್ದ ದಸರಾ ಮಹೋತ್ಸವದ 40ನೇ ವರ್ಷದ ಊದು ಪೂಜೆದ ಪುರ್ಲಲೇಸದ ಅರೆಗೆ ಗೌರವ ತಮ್ಮನ ಬಲ್ಮನದ ಪುರ್ಲಲೇಸಿ ಅದೇ ರೀತಿ ನನೂರಿ ಗೌರವನ ಪಡೆಯರೆ ಪುನಂಚಿನ ವ್ಯಕ್ತಿ MFC ತಂಡದ ಹಿರಿಯರು ಬಹುಶಃ ಏನಿ 4 ಜನದ ಪುತ್ರರನ್ನು ಉಲ್ಲೇಖ ಮಲ್ಪೋಡು ದಿವಂಗತ ಬ್ರಹ್ಮಾನಂದ ಶೆಟ್ಟಿ ಎಮ್ಮೆಕೆರೆ ದಿವಂಗತ ದಾಮೋದರ್ ಬಪ್ಪಾಲ್ ದಿವಂಗತ ಯೋಗೀಶ್ ಮುಳಿತ್ಲು ಮುಗುಲು ಮೂವೇರ್ಲ ಅಕ್ಕಲ್ನ ಕೈಡ್ದ ಅಪ್ಪುನಂಚಿನ ಪೊರ್ಲ ಸೇವೆನ ಆ ಭಗವಂತಗೆ ಅರ್ಪಣೆ ಮಲ್ತದೆ ಆ ದೇವರನ ಪಾದ ಸೇರಿ ಎರಡಲ್ಲ ಅಕ್ಕಲ್ನ ಆಶೀರ್ವಾದ ಸದಾಕಾಲ ಎಂಕಲ್ನೊಟ್ಟಿಗೊಂಡು ಐತ ಒಟ್ಟಿಗೆ ಹಿರಿಯ ಅದು ವರಿದಿಪ್ಪುನಂಚಿನ ಒಂಜಿಕೊಂಡಿ ನಮ್ಮೊಟ್ಟಿಗೆ ಉಲ್ಲೇರು ವಿಶ್ವನಾಥ ಪಾಂಡೇಶ್ವರ ಅರೆನೆ ವೇದಿಕೆದ ಮಿತ್ತ ಮನೆಕೆಯನ ಮೋಕೆಡೆದುಕೊಂದೊಂದುಲ್ಲೆ ಕೈ ತಾಟಿದ ಒರುವಾದ ಅರೆನೆ ವೇದಿಕೆದ ಮಿತ್ತ ಚಾವಡಿಗೆ ಎದುಕೊನೋಡು ದಯಗಂದ ಕೇಂಡ ಮೂಜಿ ತಲೆಮಾರದ ಒಂಜಿ ಕೂಟ ಈ ಕೂಟ ಬೆಳಗೋಡು ಪಂದಾಂಡ ಅಕಲ್ ಹಿರಿಯರ್ನಕಲ್ನ ಆ ಮಾರ್ಗದರ್ಶನ ಅಕಲ್ನ ಪೊರಂಬಾಟ ಎತ್ತಿತ್ತನ್ನು ಪನ್ಪುನ ನಮಗ ಎರೆಗ್ಲ ತೆರಿಯ ದಯಗಂದ ಕೇಂಡ ನಮ್ಮ ಕಿನ್ಯ ಪ್ರಾಯದಕಲ್ ಪೊರ್ಲ ಮನೆಟ್ಟು ಜೊತೆ ಆವಡು ಅನ್ನನ ಮೋಕೆಡು ತಮ್ಮನ ಬಲ್ಮನ ನಡಪಾದ ಕೊರಡು ಪಂದ ಮಾತ ಹಿರಿಯರ್ನಕಲ್ನ ಭಿನ್ನಾಯನ ಮಲ್ತೋನುವೆ ಬಹುಶಃ ಈ ಕೂಟನ್ನು ಕಟ್ಟಿದೆ ಅದನ್ನ ಬೆಳಗಾಯನಂಚಿನ ಕೀರ್ತಿ 4 ಜನಟ್ ಒಂಜಿ ಪಾಲ ಮೆರ್ನಲುಂಡು ಅರೆಗೆ ನಮ್ಮ ಆಶೀರ್ವಾದ ಕೈ ತಾಟಿದ ಪೊರ್ಲ ಪೊಳಪನು ದಾಯ ಕೊರಡಪ್ಪ ಅಂದ ಕೇಂಡ ಅರ್ನ ಜೀವನ ಆರೋಗ್ಯ ಭಾಗ್ಯನ ಆ ಭಗವಂತೆ ಕರುಣಿಸಾವಡ ಪನ್ಪುನಂಚಿನ ಆಶ್ರಯ ಒಂಜಿ ಕೈ ತಾಟಿದ ಮಾನಾದಿಗೆದ ಮುಖೇನವಾದ ಅರನ್ನ ಅಭಿನಂದಿಸಾಗ ಕೂಡಲರ್ತಿದ ಸೋಲ್ಮೇಲೆನೆ ಸಲ್ಲಿಸಾಗ ಧನ್ಯವಾದ ಭಗವಂತನ ಅನುಗ್ರಹ ಸದಾಕಾಲ ಅರ್ನೊಟ್ಟಿಗೆ ಇಪ್ಪಡ ಪನ್ಪುನಂಚಿನ ಆಶ್ರಯಡ್ 40ನೇ ವರ್ಷದ ಲೇಸಿಡ್ ಅರೆಗೆ ಗೌರವನ ಸಲ್ಲಿಸಾದ ಈ ಕಾರ್ಯಕ್ರಮದರೇನೆ ಅಭಿನಂದಿಸ ಒಂದು ಗೌರವಿಸ ಒಂದು ಮುರ್ದು ಕೊರೊಂದುಲ್ಲ ಈ ಲೇಸಿಡ್ ನಮ್ಮೊಟ್ಟಿಗೆ ಜೊತೆ ನಂಚಿನ
ವಿಧಾನ ಪರಿಷತ್ತದ ಸದಸ್ಯರಾದಿ ಪುನಂಚಿನ ಶ್ರೀ ಐವನ್ ಡಿಸೋಸಲ್ ನಮ್ಮೊಟ್ಟಿಗೆ ಇನಿತ ಈ ಲೇಸಡ್ ಜೊತೆ ಆತೇರೆ ಆರೆಗೆ ಬೇತ ಕಾರ್ಯಕ್ರಮ ಪೋರೆತ್ತಿ ನಡೆದ ಅವರ ನಮ್ಮ ಈ ಲೇಸಡ್ ರಡ್ಡು ಪಾತೆರನ ಪಾತೆರೋಡು ಪಂದೆರಡ ಭಿನ್ನಯನ ಮಲ್ತೊನುವೆ. ಮುಳಿಯಿತ್ಲು ಫ್ರೆಂಡ್ ಸರ್ಕಲ್ ನೇತೃತ್ವಡು 40ನೇ ವರ್ಷದ ಈ ಒಂದು ದಸರಾ ಮಹೋತ್ಸವದ ಕಾರ್ಯಕ್ರಮದ ಈ ಒಂದು ಲೇಸಿಡ್ ಭಾರಿ ಪೊರ್ಲು ಗಂಟದ ಒಂದು ಕಾರ್ಯಕ್ರಮ ವ್ಯವಸ್ಥಿತವಾಯಿನಂಚಿನ ವೇದಿಕೆ ಬೊಕ್ಕ ಸನ್ಮಾನ ಕಾರ್ಯಕ್ರಮ ನಡತೊಂದುಂಟು. ನಿಜವಾದ ಮಾತೆರ್ಲ ಮೆಚ್ಚುನಂಚಿನ ಕಾರ್ಯಕ್ರಮ MFC ದಕ್ಕಲು ಈ ಒಂಜಿ ಬಾಗೋಡು ಏರ್ಪಾಡು ಮಲ್ದೇರು. ಈ ಒಂಜಿ ಕಾರ್ಯಕ್ರಮದ ಜೊತೆಟ್ ಮಸ್ತ್ ಚಟುವಟಿಕೆ ಕಾರ್ಯಕ್ರಮ ಬೇತೆ ಬೇತೆ ಚಟುವಟಿಕೆಲ್ಲ ಈ ಒಂಜಿ ಕೂಟೊಡ್ದು ಮೂಡೊಂದು ಬೈದಂಡು ಐಡ್ಲ ಹೆಚ್ಚಾದ ಈ ಪಿಲಿವೇಷನ್ ಪಾಡಿನಂಚಿನ ಕಾರ್ಯಕ್ರಮ ಬಹುಶಃ ಮಾತ ಕೋಡಿಡ್ ಪಿಲಿವೇಷನ್ ಪಾಡೊಂದು ಮಾತ ಕಾಂಪಿಟೀಷನ್ ಭಾಗವಹಿಸಾದ ಐಟ್ ಅವು ಪಿಲಿ ಪರ್ಬ ಉಪ್ಪು, ಪಿಲಿ ಗೊಬ್ಬು ಉಪ್ಪು, ಪಿಲಿ ರಂಗ್ ಉಪ್ಪು ಬೇತೆ ಬೇತೆ ಕಾರ್ಯಕ್ರಮ ಉಪ್ಪು ಭಾಗವಹಿಸಾದ ನಮ್ಮ ಜವಣರು ಪಿಲಿತ ವೇಷ ಪಾಡ್ದು ಐಟ್ ಪ್ರಶಸ್ತಿ ತೊಂದಂಚಿನ ಕಾರ್ಯಕ್ರಮಲ ಈ ಒಂಜಿ ಸಂಘಟನೆ ಆತಂಡು. ಜೋಕುಲೆಗೆ ಸಹಾಯ ಮಲ್ದೇರು, ಬಡವರೇ ಸಹಾಯ ಮಲ್ದೇರು, ಸಾರ್ವಜನಿಕರೇ ಬೋಡಾಯಿನಂಚಿನ ವ್ಯವಸ್ಥೆನ ಮಲ್ತು ಕೊಡ್ತೇರು. ಅಂಚಾದ ಎನ್ನ ಅಭಿನಂದನೆಯನ್ನು ಈ ಒಂದು ಸಂದರ್ಭ ಮಾತಾಡಲಿಕ್ಕೆ ಸಲ್ಲಿಕೆ ಮಲ್ತೊಂದುಲ್ಲೆ. ಐ ಮಸ್ಟ್ ಸೇ ಕಂಗ್ರ್ಯಾಚುಲೇಷನ್ಸ್ ಟು ಆಲ್ ಆಫ್ ಯು. ಯು ಹ್ಯಾವ್ ಡನ್ ವೆರಿ ಗುಡ್ ವರ್ಕ್. ಒಂದು ಸಮಾಜಮುಖಿ ಕೆಲಸವನ್ನು ಮಲ್ದಾರೆ. ಈ ಸಮಾಜಮುಖಿ ಕೆಲಸ ನನ್ನೆಲ್ಲ ಮುಂದುವರಿಸೊಂದು ಪೋಡು ಬೊಕ್ಕ ಜವಣರನ್ನು ಒಟ್ಟು ಸೇರಾದು ಇನ್ನು ಪಿಲಿ ಗೊಬ್ಬು, ಪಿಲಿ ರಂಗ್, ಪಿಲಿ ವೇಷ ಅಂದು ಬಂಡ ದಸರಾಕು ಮೆರುಗು ಕೊರುಪಿನ ಕಾರ್ಯಕ್ರಮ ಇಡೀ ಜಗತ್ತಡೆ ಈ ಪಿಲಿ ವೇಷಕ್ಕೂ ಅತ್ಯಂತ ಮಹತ್ವವಾಯಿನಂಚಿನ ಒಂಜಿ ಪುದರ್ ಉಂಡು. ಮಾತ್ರ ತಂದೆ ಪಿಲಿ ವೇಷ ಪಾಡ್ದಿನ ಏರ್ ಜವಣರು ಉಲ್ಲೇರು, ಏರ್ ಆ ಸ್ಟೆಪ್ಸನ್ನು ಪಾಡ್ನಕಲು ಉಲ್ಲೇರು. ಬಹುಶಃ ಐಕ್ ನನ್ನ ಎದುರುಕ್ಲ ತಾಂತ್ರಿಕವಾದ ಬೊಕ್ಕ ಅಕ್ಲಿಗೆ ಹೆಚ್ಚು ಉಮೇದು ಕೊರ್ಪುನಂಚಿನ ಕೆಲಸ ಮಲ್ಪಡಾಪುಂಡು. ಈ ಒಂಜಿ ಸಂಘಟನೆ ಮುಖಾಂತರ ಮುಳಿಯಿತ್ಲು ಫ್ರೆಂಡ್ ಸರ್ಕಲ್ ಮಲ್ತಿನ ಕಾರ್ಯಕ್ರಮಕ್ಕೆ ಅಭಿನಂದನೆ ಸಲ್ಲಿಕೆ ಮಲ್ತದೆ. ಅಕಲ್ನ ಒಟ್ಟುಗು ಎಂಕುಲು ಏಪಲ ಉಲ್ಲ ನಿಗಲ ಕಾರ್ಯಕ್ರಮ ಎಂಕುಲ್ಲ ನಿಗಲ್ನ ಒಟ್ಟುಗು ಸಹಕಾರ ಕೊರೆ ರೆಡಿ ಉಲ್ಲ ಅನ್ ಪನ್ಪುನ ಪಾತೆನ ಪಂಡಿದೆ. 39 ವರ್ಷ ಮಲ್ತಿನ ಚರಿತ್ರೆದಾದ ಉಂಡು ಒಂದೇ ಈ 40th ಇಯರ್ದ ಮಲ್ಲ ಸಾಧನೆ. ನಾನು 50 ವರ್ಷ ಬಂಡಾಗ ನಮ್ಮ ಪಿರಾಕಲ್ನ ಒಟ್ಟು ಸೇರೊಂದು ಅಕಲ್ನ ಬೆರಿಗೆ ಸಹಾಯ ಕೊರ್ಪುನಂಚಿನ ಅವಶ್ಯಕತೆ ಉಂಡು. ಈ ಭಾಗದ ಈ ಜನಕ್ಕೂ ಸೇರೊಂದು ಈತ್ ಒಂದು ಪೊರ್ಲು ಗಂಟದ ಕಾರ್ಯಕ್ರಮ ನಡಪುನ ಈ ಒಂದು ಸಂಸ್ಥೆಗೆ ಎಂಗುಲು ಅಭಿನಂದನೆ ಸಲ್ಲಿಕೆ ಮಲ್ತದೆ. ಈ ಒಂದು ಸಂಸ್ಥೆಗೆ ಈ ವರ್ಷ ಹತ್ತಿರ ಬರ್ಪಿ ವರ್ಷ ಅಂಡಲ ರಾಜ್ಯೋತ್ಸವ ಅವಾರ್ಡ್ಲೇ ಕೊರ್ರೆ ಒಂದು ಪ್ರಯತ್ನ ಮಲ್ಪೋಡು ದಯಾಗಿನ ಬಂಡ ಅಕಲಿಗೆ ಪ್ರೋತ್ಸಾಹ ಕೊರೋಡು. ಇನ್ನು ಯುವಕರೇನು ತೂರಗೆ ಖುಷಿ ಅಂಡ್ ಒಂಜಿ ತಟ್ಟಿ ಜವಣೆ ಇರತ್ತು ಮಾತೆರ್ಲ ಊರದಕ್ಕೂ ಸೇರೊಂದೇರು ಮಾತೆರೆಗ್ಲ ಒಂಜಿ ಅವಕಾಶ ಕೊಡ್ತೇರೆ. ಪ್ರತಿಯೊರಿ ಜವಣಗ್ಲ ಈ ಒಂಜಿ ಬಾಗೋಡು ಬತ್ತದು ಅಕಲ್ನ ದಾದ ಅಕಲ್ಡ ಆ್ಯಕ್ಟಿವಿಟೀಸ್ ಉಂಡು, ಅಕಲ್ಡ ದಾದ ಟ್ಯಾಲೆಂಟ್ಸ್ ಉಂಡು. ಐಕ್ ಒಂಜಿ ಅವಕಾಶ ಕೊಡ್ತೀನಂಚಿನ ಈ ಸಂಸ್ಥೆಗೆ ಯಾನ್ ಶುಭ ಹಾರೈಕೆ ಮಲ್ತದೆ. ಎಂಕಲ್ನ ಸಹಕಾರ ಉಂಡು ಪಂಪಿನ ಪಾತ್ರ ಪಂಡದು ಎನ್ನ 2 ಪಾತ್ರ ಮುಗಿಪುವೆ ಮಾತೆರೆಗ್ಲ ನಮಸ್ಕಾರ ಸೊಲ್ಮೇಲ್. ಬರೀ ಪುರ್ಲ ಪಾತೆರನು ಪಾತೆರೆದು ನಮ್ಮ ಮಾತೆರೆಲ್ಲ ಉದ್ದೇಶಿಸಾದ ಪುರ್ಲ ತಿರ್ಲದ ಹೊರಟು ಬರ್ಪಿ ವರ್ಷ ಅಂಡಲ ಒಂಜಿ ಎಡ್ಡೆ ಪುದರ್ ಪುಗರ್ಮೆತ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ಕೂಟಗ ತಿಕ್ಕಡ ಬನ್ಪುನಂಚಿನ ಆಶ್ರಯದ ಪುರ್ಲ ಪಾತೆರನಂಚಿನ ಐವನ್ ಡಿಸೋಜರೆಗೆ ಪುರ್ಲ ಉಡಲರ್ತಿದ ಸೊಲ್ಮೆಲನೆ ಸಲ್ಲಿಸಾಗ ಒಂಜಿ ಓರಾಯನಂಚಿನ ಕೈತಾಡಿದ ಮುಖೇನವಾದ ಅರೆನ್ನು ಬಿಡ್ದು ಕೊರಡು ಅಧ್ಯಕ್ಷರೇ ಸ್ಮರಣಿಕೆಯನ್ನು ಕೊರದು ಅರೆಗೆ ಗೌರವವನ್ನು ಸಲ್ಲಿಸಾವಡು ಪಂದ ಭಿನ್ನಯ. ಹಲೋ ಹಲೋ ನಮ್ಮ ಏತ ಕಾರ್ಯಕೂಟಗೆ ಹಲೋ ಮಂಗಳಾದೇವಿ ಸೇವಾ ಸಮಿತಿದ ಅಧ್ಯಕ್ಷರನ್ನ ದಿಲ್ರಾಜ್ ಆಳ್ವ ಬೈತಾರೆ ಅರೆಗೆ ಸ್ವಾಗತ ಅಂತಂದಲ್ಲ. ಅಂಚನೆ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಆಯ್ತಾ ಅಮಿತ್ ಶೆಟ್ಟಿ ಆರು ಕೂಡ ನಮ್ಮ ಈ ಕಾರ್ಯಕ್ರಮ ಬೈದಾರೆ ಅರೆಗೆ ನಮ್ಮ ತಂಡದ ಪರವಾದ ಸ್ವಾಗತ ಅಂತಂದಲ್ಲ. ಧನ್ಯವಾದ. ಐದು ಒಟ್ಟಿಗೆ ನನ್ನೊಂಜಿ ಸನ್ಮಾನ ಈ ಸನ್ಮಾನ ಏರೆಗಪ್ಪ ಅಂದ ಕೇಂಡ ಎಕಡೆಯನ್ನ ಪುದರ್ ಬಂಡೆ ವೇದಿಕೆದ ಮಿತ್ತ ಚಾವಡ್ಡುಲ್ಲೇರೆ ಐವನ್ ಡಿಸೋಜರ್ ಒಂಜಿ ವಿನಂತಿ ಈ ಒಂಜಿ ಕಜ್ಜನ ನಡಪಾದ ಕೊರಡು ಒಂಜಿ ಸನ್ಮಾನ ನಮ್ಮ ಆಸಿಫ್ ಸೌದಿ ಆರೆ ಈ ಮನೆಟ್ಟು ಜೊತೆ ಅವಡು
ಬಹುಶಃ ಅರ್ನ ಬಗ್ಗೆ ಯಾನ ಪನೋಡು ಬಂದಾಂಡ ಪೋಯಿ ಸರ್ತಿ ಯಾನ ಇನಿ ಮುಟ್ಟಲ ಪುದರಂಚ ಕೇಂದ್ರಜಿ ವೃತ್ತೊಟ್ಟು ಕುಲ್ದು ನವರಾತ್ರಿದ ವ್ಯಾರ್ನೇಮಿನ ಕರ್ತಿನಂಚಿನ ಒಂಜಿ ವ್ಯಕ್ತಿ ಏರಪ್ಪ ಅಂದ ಕೇಂಡವು ಆಸಿಫನ್ನೆ ಅಂದ ಪನೋಲಿ ಆತ ಮಾತ್ರ ತಂದೆ ಈ ವರ್ಷ ನ್ಯೂಜಿಲೆಂಡ್ ಬೊಕ್ಕ ಆಸ್ಟ್ರೇಲಿಯಾ ಹಿಡ್ದು ನಮಗೊಂದು ಅಮೂಲ್ಯವಾಯಿನಂಚಿನ ಸೊತ್ತನ್ನು ತರ್ಪಾದು ಕೊಡ್ತೇರು ಅವು ಲ್ಯಾಮ್ಸ್ಕೀನ್ ಪನ್ಪುನಂಚಿನ ಪುರ್ಲ ಚರ್ಮದ ಸೊತ್ತು ಆ ಸೊತ್ತುದ ಮುಖೇನವಾದ ಪಿಲಿಕಾಪುನಂಚಿನ ಟೊಪ್ಪಿಲೇನು ಮಲ್ಪರ ಆಪುಂಡು ಆತ ಅವು ಕಾಸ್ಟ್ಲಿ ತಿಪ್ಪುಣ ಅಂದ್ಕೇಂಡ ನಮ್ಮ ಮಾತೆರೆಗಳ ಗೊತ್ತಿಜೈತ ಬೆಲೆ ಆತ ಬೆಲೆ ಪುನಂಚಿನ ಸೊತ್ತುನು ಆ ಊರುಡ್ದು ತರ್ಪಾದು ಕೊಡ್ತೇರು ಬಂದಾಂಡ ಅರೆಗೆ ಅಭಿನಂದನೆ ಸಲ್ಲಿಸಾವುಡು ಈ ನಿಟ್ಟಿಡು ಅರೆಗೆ ಗೌರವ ಅಭಿನಂದನೆ ಸಲ್ಲಿಸಾವುದು ಮಾತ ಗಣ್ಯಮಾನ್ಯರ ಜೊತೆ ಸೇರ್ದು ಅಭಿನಂದನೆ ಸಲ್ಲಿಸಾವುಡು ಬಂದು ಭಿನ್ನಾಯ ಮಲ್ತೊನವೆ ಭಗವಂತನ ಅನುಗ್ರಹ ಇಪ್ಪಡು ಆಯ್ತು ಒಟ್ಟುಗು ಬೇತೆ ಬೇತೆ ದೇವಸ್ಥಾನಗ್ಲ ಮಾರನೇ ಮಿದ ಉಚ್ಚಯದ ಪುರ್ಲ ಪೊಲಿಗೆಡ್ ಪರಕೆಲ್ಲ ಬಂತೇರು ಅವು ಬಹುಶಃ ಕೇಂದ್ರ ಪುರಲ್ ದಪ್ಪೆಗ್ಲ ಒಂಜಿ ಪರಕೆಲ್ಲ ಬಂದಿತ್ತೇರಿಗೆ ಅಂಚಿನ ಒಂಜಿ ಪುರ್ಲ ಈ ಲೇಸಡ್ ಅರೆನ ಅಭಿನಂದಿಸ ಒಂದುಲ್ಲೇರು ಸುಮಾರು ವರ್ಷೋಡ್ದಿಂಚಾರು ಈ ಒಂಜಿ ಕೂಟಗೆ ಬೆರಿಬಲ ಆದಿಪ್ಪುನಂಚಿನ ವ್ಯಕ್ತಿತ್ವ ಅರೆಗ ಭಗವಂತನ ಅನುಗ್ರಹ ಇಪ್ಪಡುವನ್ ಪುನಂಚಿನ ಆಶ್ರಯ ದೊರೆಟ್ಟು ಅಭಿನಂದನೆ ಸಲ್ಲಿಸ ಒಂದುಲ್ಲೆ ಅವೇ ರೀತಿ ನಮ್ಮ ಶಾಸಕರಾದ ಪುನಂಚಿನ ಐವನ್ ಡಿಸೋಜ ಮೇರೆನೆ ಈ ಲೇಸಿಡ್ದು ಪಡೆದುಕೊರೊಂದುಲ್ಲ ನನ್ನ ತುಂಬದ ಸನ್ಮಾನಗೆ ಮೂಜಿ ಮನೆಯ ವೇದಿಕೆದ ಮಿತ್ತ ಚಾವಡಿಗೆ ದಿಯೋಡು ಮಹೇಶ್ ವಿಶ್ವ ನರೇಶ್ ಮಹೇಶ್ ಮಾತ್ರ ಮಹೇಶ್ ಪ್ರೀತೇಶ್ ಸೌರಭ ಮೂಜಿ ಸಂಘ ಸಂಸ್ಥೆಯನ್ನು ಗುರುತಿಸಾವಡ ಪನ್ಪುನಂಚಿನ ಆಶ್ರಯ ಎಂಕಲ್ನ ಈ ನಿಟ್ಟಿಡು ಆ ಮೂಜಿ ಸಂಘ ಸಂಸ್ಥೆದ ಪುದರ್ನ ದಾಗಿ ಈ ವೇದಿಕೆ ಪನೊಂದುಲ್ಲೆ ಅಂದ ಕೇಂಡ ಬಹುಶಃ ಮುಲೀತ್ಲು ಫ್ರೆಂಡ್ ಸರ್ಕಲ್ ಪನ್ಪುನಂಚಿನ ಪುದರ್ ಒಂಜಿಪ್ಪು ಆಂಡ ಈ ಪುದರ್ ಒಂಜಿತ್ತಂಡಲ ನೆಕ್ ಸಹಕಾರ ಕೊರ್ಪುನಂಚಿನ ಅವೇತ ಕೂಟಲು ನಮ್ಮೊಟ್ಟಿಗೆ ಜೊತೆ ಆತೇರ್ ದಾಯಗಂದ ಕೇಂಡ ಅಕಲು ಬತ್ತದ ನಮ್ಮೊಟ್ಟಿಗೆ ಜೊತೆ ಸೇರಿದ ಅನ್ನ ಅವು ಕನ್ನಡ ಒಂದು ಕನ್ನಡ ಒಟ್ಟು ಸೇರೋಡ ದಾದ ಅವಡ ಬೇತೆ ದಾದಂಡಲ ಬೇಲೆ ಅವಡ ಪನ್ಪುನಂಚಿನ ಪಾತರನ ಪನೊಂದುಲ್ಲೇರ ಪಂದಾಂಡ ಅಕ್ಲೆಗೆ ಇಪ್ಪುನಂಚಿನ ಒಲವು ಒಟ್ಟಿಗೆ ಇಪ್ಪುನಂಚಿನ ಬಾಂಧವ್ಯದ ನಲುಮೆದ ಪುರ್ಲ ತಿರ್ಲು ಐನಕಲು ಒರಿಪಾದೇರ ಪನ್ಪುನಂಚಿನ ಆಶ್ರಯದ ನಿಡೆಟ್ ಅಕ್ಲೇನ್ ಅಭಿನಂದಿಸ ಒಂದುಲ್ಲ ಐತ ಒರಿ ಪದಕೇರ್ ನಕಲು ವೇದಿಕೆದ ಮಿತ್ತ ಮನೆಗೆ ಬರೋಡ ಪಂದಕೇನೊಂದುಲ್ಲ ಮಾರುತಿ ಯುವಕ ಮಂಡಲ ಉಳ್ಳಾಲ ನೆತ್ತ ಪದುಕೇರ್ ಒರಿ ವೇದಿಕೆ ಮಿತ್ತ ಚಾವಡಿಗೆ ಬರೋಡು ಐತೊಟ್ಟಿಗೆ ಶ್ರೀದೇವಿ ಕ್ರಿಕೆಟರ್ಸ್ ಜಪ್ಪು ನೆತ್ತ ಒರಿ ಪದುಕೇರ್ ವೇದಿಕೆದ ಮಿತ್ತ ಮನೆಗೆ ಬರೋಡು ಐತ ಒಟ್ಟಿಗೆ ಸಿಟಿ ಫ್ರೆಂಡ್ಸ್ ಮುಳಿ ಹಿತ್ಲು ನೆತ್ತ ಒರಿ ಪದುಕೇರ್ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋಡು ಐನಾತ್ ಬೇಗ ದಿನ ಹಲೋ ದಯಮಂತದ ಶ್ರೀದೇವಿ ಕ್ರಿಕೆಟರ್ಸ್ ದ ರತನ್ ಮೇರೆ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಸಿಟಿ ಫ್ರೆಂಡ್ಸ್ ದ ಅಧ್ಯಕ್ಷರೈನ ಗಣೇಶ್ ಶೆಟ್ಟಿ ದಯಮಂತದ ಮೇರೆ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋದಕ್ಕೆ ಏನೊಂದಿಲ್ಲ ಐನಾತ್ ಬೇಗ ಬರೋಡು ಭಿನ್ನಾಯ ಮಲ್ತೊನವೆ ಬಹುಶಃ ನಮ್ಮ ಸಮಯದ ಅಭಾವ ಉಂಡು ನಲ್ಲಾತು ಗಣ್ಯಾತಿ ಗಣ್ಯರು ಬರೋಡು ಐದು ಒಟ್ಟಿಗೆ ಊದು ಪೂಜೆ ಎಲ್ಲ ಉಂಡು ಪಿಲಿ ನಲಿಕೆದ ಪುರ್ಲುನು ನಮ್ಮ ಮಾತೆಲ್ಲ ತೂವೋಡು ಪನ್ಪುನಂಚಿನ ಆಶ್ರಯಡ್ ಮಾತ ಗಣ್ಯರೇನೆ ವೇದಿಕೆದ ಮಿತ್ತ ಚಾವಡಿಗೆ ದುಕ್ಕೊಂದೊಂದುಲ್ಲೆ ಪುರ್ಲ ಸನ್ಮಾನದ ಮನೆಟ್ಟು ಜೊತೆ ಆವಡು ಬಹುಶಃ ಮೂಜಿ ತಂಡ ನಮ್ಮೊಟ್ಟಿಗೆ ಉಂಡು ಈ ಮೂಜಿ ತಂಡಲ ಕಾಂಡ ರಾತ್ರಿ ಪನಂದ ನಮ್ಮೊಟ್ಟಿಗೆ ಜೊತೆ ಆದಿಪ್ಪುನಂಚಿನ ತಂಡ ಐಟಲ ವಿಶೇಷವಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯನಂಚಿನ ಮಾರುತಿ ಯುವಕ ಮಂಡಲ ಉಳ್ಳಾಲ ನಮ್ಮೊಟ್ಟಿಗೊಂಡು ಅಗ್ಲಿಗೆ ಗೌರವನ ಸಲ್ಲಿಸಾವುಡ ಪಂದೆ ಈ ಮುಖೇನವಾದ ಬಿನ್ನೇರ್ನ ಕಳ್ಳ ಭಿನ್ನಾಯನ ಮಲ್ತೊನವೆ ಪೇಟ ಸಲ್ಯ ಮಾಲೆ ಫಲ ಅವೇ ರೀತಿ ಫಲಕನ್ನು ಕೊಡ್ದು ಅಗ್ಲಿಗೆ ಗೌರವನ ಸಲ್ಲಿಸಾವುಡು ನನ್ನ ದುಂಬಗಲ ನಿಖಲ್ನ ಸೇವೆ ನಿತ್ಯ ನಿರಂತರವಾದ ಇಂಕ್ಲೊಟ್ಟಿಗೆ ಇಪ್ಪಡವನ್ ಪುನಂಚಿನ ಆಶ್ರಯ ನಿಖಲೇನ ಅಭಿನಂದಿಸ ಒಂದುಲ್ಲ ಗೌರಿಸ ಒಂದುಲ್ಲ ಈ ಗೌರವ ಸನ್ಮಾನಾತ್ ನಿಗ್ಲೇನೆ ಗುರ್ತಿಸವನ ನೆಡೆ ಅಂದ್ ನನ್ನಲಾತ್ ಸಾಧನೆ ಮಲ್ಪೋಡು ಬಂದ್ಪುನಂಚಿನ ಆಶ್ರಯ ನಿಗ್ಲೇನೆ ಅಭಿನಂದಿಸ ಒಂದುಲ್ಲ ಈ ನಿಟ್ಟಿಡೆ ಮಂಗಳಾದೇವಿ ಮಾರಿಯಮ್ಮ ಅವೇ ರೀತಿ ಸ್ಥಳ ಸಾನ್ನಿಧ್ಯ ಪುನಂಚಿನ ಮಾತ ದೈವ ದೇವರನ ಅನುಗ್ರಹ ಆಶೀರ್ವಾದ ನಿಖಲೊಟ್ಟಿಗೆ ಇಪ್ಪಡವನ್ ಪುನಂಚಿನ ಆಶ್ರಯ ನಿಗ್ಲೆಗೆ ಗೌರವ ಅಭಿಮಾನದ ವಂದನೆ ಅಭಿವಂದನೆ ಉಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್ದ ದಸರಾ ಮಹೋತ್ಸವದ ಸಲುವಾದ 40ನೇ ವರ್ಷದ
ಜಗದಂಬ ಹುಲಿ ಊದು ದಿಪ್ಪು ನಂಚಿನ ಪುರ್ಲ ಲೇಸಡ್ ಗಣ್ಯಾತಿ ಗಣ್ಯರನ್ನ ಸಮಕ್ಷ ಮಾಡಿ ಮೂಜಿ ಸಂಘ ಸಂಸ್ಥೆಯನ್ನು ಗುರುತಿಸ ಒಂದಿಲ್ಲ ಅಕ್ಲೆಗೆ ನನ್ನಲ್ಲಾತ್ ಭಗವಂತನ ಅನುಗ್ರಹ ಪಡ್ಬನ್ ಪುಂಚಿನ ಆಶ್ರಯ ಸೋಲೈತ್ ಸೋಲ್ ಮೇಲು ಅವೇ ರೀತಿ ನನ್ನ ರಡ್ಡಿ ಜನನ ವೇದಿಕೆದ ಮಿತ್ತ ಚಾವಡಿಗೆ ಎದುಕೊಂದೊಂದಿಲ್ಲ ಈ ವೇದಿಕೆದ ಮನೆಗೆ ಜೊತೆ ಅವಡು ವೇದಿಕೆದ ಮಿತ್ತ ರಡ್ಡು ಮನೆನ ದಿಯೋಡು LM ಎಲೆಕ್ಟ್ರಿಕಲ್ಸ್ ಅಂಡ್ ಸೌಂಡ್ಸ್ ನೆತ್ತ ಮಹೇಶ್ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋಡು ಸುಮಾರು ವರ್ಷದಿಂದ ನಮಕ್ ಬಾರಿ ಪುರ್ಲ ಎಲೆಕ್ಟ್ರಿಕಲ್ ಬೊಕ್ಕ ಸೌಂಡ್ ವ್ಯವಸ್ಥೆನ ಮಲ್ತು ಕೊರ್ಪುನೆತ ಒಟ್ಟಿಗೆ ನಮ್ಮ ಕಾರ್ಯಕ್ರಮನ ಪುರ್ಲು ಮಲ್ತು ಕೊರ್ಪುನ ಅಂಚಿನ ವ್ಯಕ್ತಿಲು ಬಹುಶಃ ಒಂಜಿ ಸ್ಪೀಕರ್ ನಾಮೆಟಿ ಮೆಟ್ಟು ಒಂದಿತ್ತಡ ಆ ಸ್ಪೀಕರ್ನ ಪುರ್ಲುಡು ರಣ್ಣು ಮನ್ಪೋಡು ಬಂದಾಂಡ ಒಂಜಿ ಕ್ಷಣದ ಪೂರ್ತಿ ಆವುಜಿ ಐಕ್ ದುಮ್ಮನಾನಿ ಬರೋಡ ಐನಿ ಪುರ್ಲುಡು ಸೆಟ್ ಮಲ್ಪೋಡ ಐತ ಒಟ್ಟಿಗೆ ಕಾಂಡ ಬತ್ತದ ಆಮೆ ಕೀಮೆಕ್ ಬಲ್ತೊಂದ ಐನಿ ಪುರ್ಲು ಮಲ್ತು ಕೊರೋಡ ಬನ್ಪುನಂಚಿನ ಆಶ್ರಯ ಮಾತ್ರ ಆ ನಿಲೆಟ್ ಪುರ್ಲು ಮಲ್ತು ಕೊರ್ಪುನಕಲೆ ಮಹೇಶ್ ಅನ್ನೆ ಮನೆಟ ಜೊತೆ ಆವಡು ಅವೇ ರೀತಿ ನನ್ನೋರಿ ವ್ಯಕ್ತಿ ಪ್ರೀತೇಶ್ ಭ್ರಾಮರಿ ಅರೇಂಜರ್ಸ್ ಬೇರ್ಲ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋಡು ಐನಾಜಿ ವರ್ಷದಿಂದ ಸಪೋರ್ಟರ್ ಆದ ನಾವು ಮಾತೆರೆಗ್ಲ ಪುರ್ಲ ಅರೇಂಜ್ಮೆಂಟ್ ಮಂತು ಕೊರ್ಪುನಂಚಿನ ವ್ಯವಸ್ಥೆ ಮಲ್ತೊಂದುಲೇರ್ ಆದ್ರೆ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋಡು ಐನಾತ್ ಬೇಗ ಬರೋಡು ಪ್ರೀತೇಶ್ ಅನ್ನೆ ಐನಾತ್ ಬೇಗ ಪ್ರೀತೇಶ್ ಬ್ರಾಹ್ಮರಿ ಇವೆಂಟ್ಸ್ ದ ಪ್ರೀತೇಶ್ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋದಕ್ಕೇನೊಂದಿಲ್ಲ ಈ ಜೆರಡ ನಮ್ಮ ಗಣ್ಯರ ಜೊತೆ ಸೇರಿದ ಮಹೇಶನಾಗೆ ಗೌರವನ ಸಲ್ಲಿಸಾವಡು ಬಂದ ಪಿನ್ನಯ ಹಲೋ ಸಚಿನ್ ಅಣ್ಣ ವಿಡಿಯೋಗ್ರಾಫರ್ ಮಾತೆರ್ಲ ಒಟ್ಟು ಸೇರಿದೆ ಗೌರವನ ಸಲ್ಲಿಸಾದು ಕೊರಡು ಧ್ವನಿ ಬೊಕ ಬುಲ್ಪದ ವ್ಯವಸ್ಥೆನ ಮಲ್ತು ಕೊರ್ಪುನೆತ ಮುಖೇನವಾದೆ ಪ್ರಸಿದ್ಧಿನ ಪಡೆಯವನೆತ್ತ ಒಟ್ಟುಗು ಅರ್ನ ತಂಡ ನನ್ನಲಾತ್ ಪುಗಾರ್ತೇನೆ ಪಡೆಯಾಡು ಅರೆಗೆ ಕೈ ಚಪ್ಪಾಳದ ಆಶೀರ್ವಾದನ ಕೊಡ್ದು ಅಭಿನಂದಿಸಾಗ ವೇದಿಕೆದ ಮಿತ್ತ ಚಾವಡಿಗೆ ಅಭಿನಂದಿಸಾವನಂಚಿನ ಪುರ್ತು ಮಾತ ಗಣ್ಯರ ನಕಲ ಜೊತೆ ಸೇರಿದು ಅಭಿನಂದನೆ ಸಲ್ಲಿಸಾವಡ ಪಂದ ಭಿನ್ನಾಪನ ಮಲ್ತೊಂದು ಕಾರ್ಯಕ್ರಮವನ್ನು ತುಂಬುಕೊನೊಂದಿಲ್ಲ ಗೌರವದ ಅಭಿನಂದನೆ ಮಂಗಳಾದೇವಿ ಅಪ್ಪೆ ಮಾರಿಯಮ್ಮನ ಅನುಗ್ರಹ ಸದಾಕಾಲರನೊಟ್ಟಿಗೆ ಇಪ್ಪಡವನ್ನು ಪುನಂಚಿನ ಆಶ್ರಯ ಅಭಿನಂದನೆ ಸಲ್ಲಿಸವಂದಿಲ್ಲ ಆತ್ಮೀಯರೇ ನಮ್ಮ ಮಾತಿರ್ಲ ನಿರೀಕ್ಷೆ ನೀಡ ಕಾತೊಂದಿಪ್ಪುನಂಚಿನ ಪೊರ್ಲ ಕ್ಷಣ ಪಂಡಲ ತಪ್ಪವನ್ನು ಬಹುಶಃ 40ನೇ ವರ್ಷದ ಈ ಲೇಸಗೆ ಈ ವ್ಯಕ್ತಿತ್ವ ಈ ವೇದಿಕೆದ ಮಿತ್ತ ಚಾವಡಿಗೆ ಬರ್ಪುಜ ಬಂದ ನಮ್ಮ ಮಾತೆರ್ಲ ಕಾತುರ್ದಿದ ಕಾತೊಂದಿತ್ತ ಬಾಯಿಡ್ದ ಕೆಬಿಕ್ ಒಂಜಿ ಸುದ್ದಿ ಬರೋಡಂದಿತ್ತಂಡು ನಮ್ಮ ಲೇಸಗೆ ಆರು ಬರ್ಪೇರಿಗೆ ಬೇರೆ ಬರ್ಪೇರಿಗೆ ಒಲ್ತು ಬರ್ಪೇರಿಗೆ ಇಂಚ ಬರ್ಪೇರಿಗೆ ದಾದೊಂದು ಗೊತ್ತಿಜಿ ಆಂಡ ವೇದಿಕೆದ ಮಿತ್ತ ಚಾವಡಿಗೆ ಇನಿತ್ತ ದಿನ ನಮ್ಮೊಟ್ಟಿಗೆ ಜೊತೆ ಯಾರುಲ್ಲೇರಿ ಬಹುಶಃ ಯಾನಕ್ಲ ಪುದರ್ ಬನ್ನ ನಿಕ್ಲ ಮಾತೆರೆಗ್ಲ ಗೊತ್ತಾವು ಬಹುಶಃ ನಾವು ಮಾತಿರ್ಲ ಕಾತುರಡೆ ಕಾತೊಂದಿಪ್ಪುನಂಚಿನ ವ್ಯಕ್ತಿತ್ವ ಬೇತೆ ಬೇತೆ ಚಲನಚಿತ್ರಗಳು ಮಲ್ತದೆ ಉತ್ತಮ ನಿರ್ದೇಶಕೆಯಾದ ಉತ್ತಮ ನಟೆಯಾದ ಉತ್ತಮ ನಿರ್ಮಾಪಕೆಯಾದ ನಮ್ಮ ಮಾತೆರೆಗ್ಲ ತೋಜಿನಂಚಿನ ವ್ಯಕ್ತಿತ್ವ ಅವು ಬೇತೆ ಇರ್ಲತ್ ನಾವು ಮಾತೆರ್ಲ ತೂತನಂಚಿನ ಚಲನಚಿತ್ರ ಒಂಜಿ ರಡ್ಡು ಮೂಜಿ ನಾಲತ್ ಅವೇತೋ ಚಲನಚಿತ್ರ ಮಲ್ತಂಡಲ್ಲ ಐಟ್ ಗೆಲ್ಮೆನ ಪಡೆಯನಂಚಿನ ವ್ಯಕ್ತಿತ್ವ ಪಂಡ ತಪ್ಪ ಬಂದು ಅವು ನಾವು ಮಾತೆರೆಗ್ಲ ಗೊತ್ತಿಪ್ಪುನ ಸ್ಯಾಂಡಲ್ವುಡ್ ಬ್ಲಾಕ್ ಬಾಸ್ಟರ್ ಡೈರೆಕ್ಟರ್ ಆದಿಪ್ಪುನಂಚಿನ ರಿಷಬ್ ಶೆಟ್ಟಿ ವೇದಿಕೆದ ಮಿತ್ತ ಚಾವಡಿಗೆ ಬರಲೇರೆ ಕೈತಾಡಿದ ಮುಖೇನವಾದ ಎದುಕೊಂಡ ಐತ ಒಟ್ಟುಗು ಸ್ವರಾಜ್ ಶೆಟ್ಟಿ ಐದೊಟ್ಟುಗು ಗುರು ಸನೀಲ್ ನಮ್ಮ ಮಾತೆರೆಗ್ಲ ಗೊತ್ತಿಪ್ಪುನಂಚಿನ ಪುಲ್ಲೆ ಅವೇ ರೀತಿ ಗುರುವೆ ಮುಕ್ಲಿರುವರ್ಲ ವೇದಿಕೆದ ಮಿತ್ತ ಚಾವಡಿಗೆ ಬರಲೇರೆ ಕೈ ತಾಟಿದ ಮುಖೇನವಾದ ಮೋಕೆಡಿದು ಕೊನುಗ ರಿಷಬ್ ಶೆಟ್ರ್ ಐತೊಟ್ಟಿಗೆ ಸ್ವರಾಜ್ ಶೆಟ್ಟಿ ಅಂಡ್ ಗುರು ಸನೀಲ್ ಅಭಿವೃದ್ಧಿ ತುಳುನಾಡದ ಚಕ್ರವರ್ತಿಯಾದಿ ಪುನಂಚಿನ ನಾವು ಮಾತರೆಗಳ ಗೊತ್ತಿ ಪುನಂಚಿನ ತುಳುನಾಡಿಡೆ ಪುಗರ್ತೆನ ಪಡೆತಿನಂಚಿನ ನಟೆ ಅರ್ಜುನ್ ಕಾಪಿಗಾಡ್ಲ ಜೊತೆ ಒಂದುಲ್ಲೇರೆ ಮುಕ್ಕುಲ್ 4 ಜನಲ್ಲ ವೇದಿಕೆದ ಮಿತ್ತ ಚಾವಡಿಗೆ ಎದುಕೊಂದಲ್ಲ ಒಂದು
stage, Sandalwood blockbuster director, producer, actor Rishabh Shetty. ಎರಡು ಕೈ ಚಪ್ಪಾಳದ ಸ್ವರ. Check. Check. Yes. Check. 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 वराहरूपं दैववरीष्टं वरस्मितवदनं वज्रदन्तधर रक्षाकवचम् शिवसम्भूत भुवि संजात ನಂಬಿದವಗಿಂಬು ಕೊಡುವವನೀತ ಸಾವಿರ ದೈವದ ಮನ ಸಂಪ್ರೀತ ಬೇಡುತ್ತ ನಿಂದೆವು ಆರಾಧಿಸುತ್ತ ಕೈಶಪ್ಪಾಳೆಯೊಂದಿಗೆ ವೇದಿಕೆಗೆ ಪ್ರೀತಿಯಿಂದ ಬರಮಾಡಿಕೊಳ್ಳೋಣ. ಕೈಶಪ್ಪಾಳೆ ಬರಬೇಕು. ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್, ಕೈಶಪ್ಪಾಳೆ ಬನ್ನಿ. ಇವತ್ತಿನ ನಮ್ಮ ಕಾರ್ಯಕ್ರಮಕ್ಕೆ ಜೊತೆ ಆಗ್ತಾ ಇದ್ದಾರೆ ಕರಾವಳಿಯ ಯುವಕ, ದೇಶ ವಿದೇಶಗಳಲ್ಲೂ ಸತ್ತನ್ನ ಮಾಡ್ತಾ ವಿಶೇಷವಾಗಿರುವಂತಹ ಸ್ಥಾನಮಾನವನ್ನ ಗಳಿಸ್ತಾ ಅತ್ಯುತ್ತಮ ನಟನಾಗಿ ಅತ್ಯುತ್ತಮ ನಿರ್ದೇಶಕನಾಗಿ ಹೆಸರನ್ನು ಗಳಿಸಿರುವಂತಹ ರಿಷಬ್ ಶೆಟ್ಟಿ ಅವರ ಜೊತೆಯಾಗಿ ಸ್ವರಾಜ್ ಶೆಟ್ಟಿ, ಗುರು ಸನಿಲ್, ಅದೇ ರೀತಿ ಅರ್ಜುನ್ ಕಾಬಿಗಾಡ್, ಅದೇ ರೀತಿಯಾಗಿ ಕರಾವಳಿ ಕಂಡಂತಹ ಪಿಲಿನಲಿಕೆಯ ರುಬಾರಿಯಾಗಿರುವಂತಹ ಮಿಥುನ್ ರೈ ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಕೂಡ ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇವೆ. ಕೈಶಪ್ಪಾಳೆಯೊಂದಿಗೆ ಸ್ವಾಗತಿಸುವ ವೇದಿಕೆಗೆ ಪ್ರೀತಿಯಿಂದ ಬರಮಾಡಿಕೊಳ್ಳೋಣ. शिवसम्भूत भुवि संजात ನಂಬಿದವಗಿಂಬು
ವೇದಿಕೆಗೆ ಪ್ರೀತಿಯಿಂದ ಬರಮಾಡಿಕೊಳ್ತಾ ಇದ್ದೇವೆ ರಿಷಬ್ ಶೆಟ್ಟಿ ಅವರನ್ನ. ಗೌರವ, ಪ್ರೀತಿ, ಅಭಿಮಾನದ ಸ್ವಾಗತ, ಸುಸ್ವಾಗತ. ಆತ್ಮೀಯರೇ, ವೇದಿಕೆಗೆ ಬಹಳ ಪ್ರೀತಿಯಿಂದ ಬರಮಾಡಿಕೊಂಡಿದ್ದೇವೆ. ವೇದಿಕೆಗೆ ಪ್ರೀತಿಯಿಂದ ಬರಮಾಡಿಕೊಂಡಿದ್ದೇವೆ. ನಮ್ಮೆಲ್ಲರಿಗೂ ಗೊತ್ತಿರುವ ಹಾಗೆ ಈ ದೇಶ ಮಾತ್ರವಲ್ಲದೆ ವಿದೇಶದಲ್ಲೂ ಕೂಡ ಇವರ ಹೆಸರಿಗೆ ಒಂದು ತನ್ನದಾದಂತಹ ಸದ್ದು ಇದೆ. ಅಷ್ಟು ಮಾತ್ರ ಅಲ್ಲದೆ ಇವತ್ತಿನ ಈ ಕಾರ್ಯಕ್ರಮವನ್ನ ಚಂದಗಾಣಿಸಿಕೊಡಬೇಕು ಎನ್ನುವಂತ ಆಶ್ರಯದಿಂದ ಬೇರೆ ಊರಿನಲ್ಲಿದ್ರೂ ಕೂಡ ನಮ್ಮ ಊರಿಗೆ ಬಂದು ನಮ್ಮ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸ್ತೇನೆ, ನಾನು ಬರ್ತೇನೆ ಎನ್ನುವಂತಹ ಮಾತನ್ನ ಕೊಡ್ತಾ ಇವತ್ತಿನ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿ ಇಟ್ಟು ಬಂದಿದ್ದಾರೆ. ಅವರನ್ನ ಇವತ್ತಿನ ಈ ಕಾರ್ಯಕ್ರಮಕ್ಕೆ ನಲುಮೆಯಿಂದ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇನೆ. ರಿಷಬ್ ಶೆಟ್ಟಿ ಅವರಿಗೆ ನಲುಮೆಯ ಪ್ರೀತಿಯ ಸ್ವಾಗತವನ್ನ ಬಯಸಿಕೊಳ್ತಾ ನಮ್ಮ ಅಧ್ಯಕ್ಷರವರಿಗೆ ಗೌರವ ಅಭಿನಂದನೆಯನ್ನ ಸಲ್ಲಿಸ್ತಾ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಕೈಶಪ್ಪಾಳೆಯೊಂದಿಗೆ ಈ ಕಾರ್ಯಕ್ರಮಕ್ಕೆ, ನಮ್ಮ ಊರಿನ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸುವ ರಿಷಬ್ ಶೆಟ್ಟಿ ಅವರಿಗೆ ನಲುಮೆಯ ಸ್ವಾಗತ. ಅದೇ ರೀತಿ ನಮ್ಮಾರೆ ನಮ್ಮ ಊರದ ಪೆರ್ಮೆ ಪಿಲಿಕೊಂಜಿ ವಿಶೇಷವಾಯಿನಂಚಿನ ಸ್ಥಾನಮಾನನ ಕೊಡ್ತಿನಂಚಿನ ವ್ಯಕ್ತಿತ್ವ ಪಂಡಲ ತಪ್ಪ ಬಂದೆ ಪಿಲಿ ನಲಿಕೆ ಬಂದ್ಪುನಂಚಿನ ಗೊಪ್ಪು ಆರಂಭ ಆಯ್ನ ಹಿಡಿದ ಬಕ್ಕ ಅವು ಯುವಕರಿಗೆ ದಿಕ್ಕಿನಂಚಿನ ಒಂಜಿ ಸ್ಫೂರ್ತಿ ಪಂಡಲ ತಪ್ಪ ಬಂದೆ ಅವು ಬೇತೆ ಏರ್ಲತ್ತ ನಮ್ಮ ಮಾತಾರೆಗಳ ಗೊತ್ತಿಪ್ಪುನಂಚಿನ ಪುದರ್ ಪನೊಳ್ಳಿ ಒಂಜಾತ ಗಟ್ಟಿಸ್ವರಟ್ಟೆ ಪುದರ್ ಬರೋಲ್ಯಾ ಎಸ್ ಮಿಥುನನೇ ನಮ್ಮ ಮಾತಾರಲ್ಲ ಮೋಕೆದ ಮಿಥುನ್ ರೈಗುಲ್ ನಮ್ಮೊಟ್ಟಿಗೆ ಇನ್ನಿತ ಈ ಲೇಸಡ್ ಮೋಕೆಡುಲ್ಲೇರಿ ಅರೇನೆ ಇನ್ನಿತ ಈ ಚಾವಡಿಗೆ ಮೋಕೆಡೆದು ಕೊನೊಂದಿಲ್ಲ ಅಧ್ಯಕ್ಷರೇ ಸಲ್ಯ ಬಕ್ಕ ಪುಷ್ಪನ ಕೊಡ್ದು ಕಾರ್ಯಕ್ರಮ ಮೋಕೆಡೆದು ಕೊನೋಡು ಬಂದು ಭಿನ್ನ ಮಲ್ತೋನವೆ. ಅದೇ ರೀತಿ ಒಂಜಾತ ಗಣ್ಯರು ನಮ್ಮೊಟ್ಟಿಗೆ ಜೊತೆ ಸೇರಿದರೆ ತೀರ್ಥಮರ್ಗಿಲಿ ಡಾಕ್ಟರ್ ಮಾತನೆಲ್ಲ ಮೋಕೆಡೆದು ಕೊನೊಂದಿಲ್ಲ. ಆತ್ಮೀಯರೇ, ಒಂಜಿ ಮನದಿಯೋಡು ವೇದಿಕೆದ ಮಿತ್ತ ಚಾವಡಿಗೆ ಅವೇ ರೀತಿ ವೇದಿಕೆದ ಮಿತ್ತ ಚಾವಡಿಗೆ ಗಣ್ಯಮಾನ್ಯರ ಜೊತೆ ಒಂದುಲ್ಲೇರೆ ತುಳುನಾಡದ ಚಕ್ರವರ್ತಿ ನಮ್ಮ ಮಾತರೆಗಳ ಗೊತ್ತುಂಡು ಅರ್ಜುನ್ ಕಾಪಿಗಾಡ್ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೊಂದುಲ್ಲೇರೆ. ಆಯ್ತ ಒಟ್ಟಿಗೆ ಬುಲ್ಲೆ ನಮ್ಮ ಮಾತರೆಗಳ ಗೊತ್ತಿಪ್ಪುನಂಚಿನ ಗುರು ಸನಿಲ್ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೊಂದುಲ್ಲೇರೆ. ಆಯ್ತ ಒಟ್ಟಿಗೆ ಗಣ್ಯ ಮಾನ್ಯರೇನೆ ಜೊತೆ ಸೇರಿಸವನ ಹಿಡಿದು ದುಂಬು ಸನ್ಮಾನ ಬಲ್ಮನ ನಡಪವನ ಹಿಡಿದು ದುಂಬು ಅರ್ಜುನ್ ಕಾಪಿಗಾಡ್ರನ್ನ ಇನ್ನಿತ ಈ ಪುರ್ಲ ಲೇಸಿಗೆ ಎದುಕೊಂದೊಂದಿಲ್ಲ. ಬಹುಶಃ ತುಳುನಾಡೋರ್ ಮೇಲೆ ಬೇತೆ ಬೇತೆ ಚಲನಚಿತ್ರ ಮಲ್ಪುನೆತ ಮುಖೇನವಾದ ಪುಗಾರ್ತೆನ ಪಡೆಪುನೆತ ಒಟ್ಟುಗು ಎಟ್ಟೆ ಸ್ಥಾನಮಾನ ಗಳಿಸಾಯನಂಚಿನ ವ್ಯಕ್ತಿತ್ವ ಉತ್ತಮವಾದ ಪುನಂಚಿನ ನಟೆ ಅರ್ಜುನ್ ಕಾಪಿಗಾಡ್ ಮೇರೆಗೆ ಕೈತಾಟಿದ ಮುಖೇನವಾದ ಇನ್ನಿತ ಈ ಒಂದು ಪುರ್ಲ ಕಾರ್ಯಕ್ರಮ ಮೋಕೆಡೆದುಕೊಂದೊಂದಿಲ್ಲ. ಮೇರೆಗೆ ಅಧ್ಯಕ್ಷರೇ ಸಲ್ಯ ಬಕ್ಕ ಪುಷ್ಪನ ಕೊಡ್ದು ಇನ್ನಿತ ಈ ಲೇಸಿಗೆ ಮೋಕೆಡೆದುಕೊಂಡು ಬಂದು ಭಿನ್ನ ನಮ್ಮ ಕೂಟದ ಅಧ್ಯಕ್ಷರೇ ಅರ್ಜುನ್ ಕಾಪಿಗಾಡ್ ಮೇರೆನೆ ಮೊಕ್ಕಿಡಿದುಕೊಂಡು ಪಂದ ಭಿನ್ನಾಪು. ಅದೇ ರೀತಿ ವೇದಿಕೆದ ಮಿತ್ತಶಾವಟಿ ಪುನಂಚಿನ ನನೋರಿ ಬಿನ್ನೆ ಆಕ್ಟರ್ ಆಗಿ ನೋಡಿರಬಹುದು, ನಟನಾಗಿ ನೋಡಿರಬಹುದು, ಬೇರೆ ಬೇರೆ ಚಲನಚಿತ್ರಗಳಲ್ಲಿ ನೀವು ಅವರನ್ನು ನೋಡಿರಬಹುದು. ಬೇರೆ ಯಾರು ಅಲ್ಲ, ಕಾಂತರದ ಬುಲ್ಲೆ ಎನ್ನುವಂತಹ ಹೆಸರನ್ನೇ ಪಡೆದಿರುವಂತಹ ಗುರು ಸನಿಲ್ ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನ ಇವತ್ತಿನ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದಾನೆ. ಕೈಶಪ್ಪಾಳೆಯೊಂದಿಗೆ ಅವರಿಗೆ ಪ್ರೀತಿ ಅಭಿಮಾನದ ಗೌರವದ ಸ್ವಾಗತವನ್ನು ಬಯಸಿಕೊಳ್ತಾ ಗೌರವದ ಮನೆನದಿಯುಡು ವೇದಿಕೆದ ಮಿತ್ತ ಚಾವಡಿಡು ಈ ಗೌರವದ ಪೀಠಕ್ಕೆ ಅರ್ಹವಾಗಿರುವಂತಹ ವ್ಯಕ್ತಿ ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆ ಸೇರಿಯಾಗಿದೆ. ಬಹುಶಃ ಇಡೀ ಕರಾವಳಿಯನ್ನ ಇಡೀ ಲೋಕಕ್ಕೆ ಪರಿಚಯಿಸಿದಂತಹ ವ್ಯಕ್ತಿತ್ವ. ಅಷ್ಟು ಮಾತ್ರವಲ್ಲದೆ ಬೇರೆ ಬೇರೆ ಊರುಗಳಲ್ಲಿ ಬೇರೆ ಬೇರೆ ಸಿನಿಮಾವನ್ನ ಕೊಡ್ತಾ
ಶಾಲೆಯನ್ನ ಉಳಿಸಿ ಬೆಳೆಸಿ ಎನ್ನುವಂತಹ ಒಂದು ಉತ್ತಮವಾಗಿರುವಂತಹ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಆಗಿರಬಹುದು, ಬೇರೆ ಬೇರೆ ಚಲನಚಿತ್ರದ ನಿರ್ದೇಶನ, ನಟನೆ, ಹೀಗೆ ಹಲವಾರು ತಮ್ಮನ್ನು ತಾನು ತೊಡಗಿಸಿಕೊಂಡಿರುವಂತಹ ವ್ಯಕ್ತಿತ್ವ. ಹಲವಾರು ವೇದಿಕೆ, ಹಲವಾರು ಕಾರ್ಯಕ್ರಮ, ಹಲವಾರು ಪುರಸ್ಕಾರ ಪ್ರಶಸ್ತಿಗಳು ಬಂದಿದ್ರೂ ಕೂಡ ಅವರು ಪ್ರೀತಿಯಿಂದ ಬರುವಂಥದ್ದಿದೆ ಅಲ್ಲ, ಅದೇ ನಮಗೆ ಕೊಡುವಂತಹ ದೊಡ್ಡ ಉಡುಗೊರೆ. ಈ ನಿಟ್ಟಿನಲ್ಲಿ ಅವರನ್ನ ನಾವು ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ನೋಡ್ತಾ ಇದ್ದೇವೆ. ಹಾಗಾಗಿ ಅವರಿಗೊಂದು ಕೈ ಶಬ್ಬಾಳೆಯ ಮುಖೇನವಾಗಿ ಗೌರವ ಅಭಿಮಾನದ ಸನ್ಮಾನದ ಪೀಠ ಇದೆ, ಗೌರವದ ಪೀಠ. ಆ ಪೀಠಕ್ಕೆ ಬಂದು ತಾವು ಜೊತೆ ಸೇರಬೇಕಂತ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ, ಎಲ್ಲ ಗಣ್ಯಾತಿ ಗಣ್ಯರ ಜೊತೆ ಸೇರಿ ಅವರಿಗೆ ಗೌರವ ಅಭಿನಂದನೆಯನ್ನು ಸಲ್ಲಿಸಬೇಕಾಗಿ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ, ನಮ್ಮ ಪ್ರೀತಿಯ ಗೌರವದ ಕಾಣಿಕೆಯನ್ನು ತಾವು ಸ್ವೀಕರಿಸಬೇಕಂತ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡಿಕೊಳ್ತಾ ಇದ್ದೇನೆ. ಬಹುಶಃ ಇದು ಸನ್ಮಾನ ಅಲ್ಲ, ನಾವು ಕೊಡುವಂತಹ ಗೌರವ. ಮಾಡಿರುವಂತಹ ಚಲನಚಿತ್ರ ಇನ್ನಷ್ಟು ಯಶಸ್ವಿಯಾಗಲಿ, ದೊಡ್ಡ ದೊಡ್ಡ ಸಿನಿಮಾಗಳು ದೇಶ ವಿದೇಶಗಳಲ್ಲಿಯೂ ಹೆಸರನ್ನ ಗಳಿಸುವಂತಾಗಲಿ ಎನ್ನುವಂತಹ ಆಶಯದೊಂದಿಗೆ, ಭಗವಂತ ಕೊಟ್ಟಿರುವಂತಹ ಹೆಸರು ಚಿರಕಾಲ ಉಳಿಯಲಿ ಎನ್ನುವಂತಹ ಆಶಯದೊಂದಿಗೆ ನಿಮಗೆ ಮಂಗಳಾದೇವಿಯ ಅನುಗ್ರಹ, ಮಾರಿಯಮ್ಮನ ಅನುಗ್ರಹ, ಸ್ಥಳ ಸಾನ್ನಿಧ್ಯದಲ್ಲಿರುವಂತಹ ಎಲ್ಲ ದೈವ ದೇವರುಗಳ ಅನುಗ್ರಹ ಸದಾಕಾಲ ನಿಮ್ಮ ಜೊತೆಯಾಗಿರಲಿ ಎನ್ನುವಂತಹ ಆಶಯದೊಂದಿಗೆ ಗಣ್ಯಾತಿ ಗಣ್ಯರ ಸಮ್ಮುಖದಲ್ಲಿ ಸಮಾಕ್ಷಮದಲ್ಲಿ ಮಾಡ್ತಾ ಇರುವಂತಹ ಗೌರವ ಅಭಿನಂದನೆ. ಕೈಶಪ್ಪಾಳದ ಸ್ವರ ನನ್ನಲಾತಿಕೇರುಡು. ನಮ್ಮ ಪ್ರೀತಿಯ ಕರೆಗೆ ಹೋಗೊಟ್ಟು ಇವತ್ತಿನ ಈ ಕಾರ್ಯಕ್ರಮಕ್ಕೆ ನಾನು ಬರ್ತೇನೆ ಎನ್ನುವಂತ ಮಾಹಿತಿಯನ್ನ ತಿಳಿಸಿ ನಮ್ಮ ಕಾರ್ಯಕ್ರಮದಲ್ಲಿ ಜೊತೆಯಾಗಿ ಇವತ್ತಿನ ಈ ಕಾರ್ಯಕ್ರಮವನ್ನ ಚಂದಗಾಣಿಸಿಕೊಟ್ಟಿರುವಂತಹ ರಿಷಬ್ ಶೆಟ್ರು ನಮ್ಮೆಲ್ಲರನ್ನ ಉದ್ದೇಶಿಸಿ ಅಮೂಲ್ಯವಾಗಿರುವಂತಹ ಮಾತುಗಳನ್ನಾಡಿ ನಮ್ಮೆಲ್ಲರನ್ನ ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ಉತ್ಸಾಹದಿಂದ ಕಾಯ್ತಾ ಇದ್ದೇವೆ. ಅವರ ಮಾತುಗಳನ್ನ ಕಿವಿ ಆಲಿಸ್ತಾ ನಾವೆಲ್ಲರೂ ಜೊತೆಯಾಗುವ. ಇದೀಗ ಮಾತಿನ ಕಟ್ಟೆಗೆ ರಿಷಬ್ ಶೆಟ್ಟಿ. ಎಲ್ಲರಿಗೂ ನಮಸ್ಕಾರ. ದಸರಾ ಶುಭಾಶಯಗಳು. ಮುಳ್ಳಿತ್ಲು ಫ್ರೆಂಡ್ ಸರ್ಕಲ್ ಅವರು 40 ವರ್ಷ ಹುಲಿವೇಷ ಹಾಕ್ತಾನೆ ಬಂದಿದ್ದಾರೆ, ಈ ಸೇವೆಯನ್ನು ಸಲ್ಲಿಸ್ಕೊಂಡೇ ಬಂದಿದ್ದಾರೆ. ಈ ಒಂದು ಕಾರ್ಯಕ್ರಮಕ್ಕೆ ಬನ್ನಿ ಅಂತ ಕೇಳಿದಾಗ ನನಗೆ ಇಲ್ಲ ಅಂತ ಹೇಳೋದಕ್ಕಾಗಲಿಲ್ಲ. ತುಂಬ ಖುಷಿಯಿಂದ, ತುಂಬ ಪ್ರೀತಿಯಿಂದ ನಾನು ಬಂದೆ. ಅದರಲ್ಲೂ ಬಹಳ ಮುಖ್ಯವಾಗಿ ಇಲ್ಲಿಗೆ ಬರಬೇಕಂದ್ರೆ ಮಂಗಳಾದೇವಿಯನ್ನು ಕ್ರಾಸ್ ಆಗೇ ಬರಬೇಕು. ಒಂದು ವಿಶೇಷವಾಗಿ ಒಂದು ಒಳ್ಳೆಯ ದರ್ಶನ ಕೂಡ ಆಯಿತು. ಥ್ಯಾಂಕ್ ಯು ರೈಗಳೇ, ದರ್ಶನ ಮಾಡಿಸಿದ್ದಕ್ಕೆ. ಸೊ ಗರುಡಗಮನ ವೃಷಭ ವಾಹನ ಮಾಡಬೇಕಾದ್ರೆ ರಾಜಶೆಟ್ಟರ ಜೊತೆಗೆ ಇದೇ ಭಾಗದಲ್ಲಿ ಎಲ್ಲ ಓಡಾಡ್ಕೊಂಡು ಶೂಟಿಂಗ್ ಮಾಡಿದ್ವಿ, ಮತ್ತು ಆ ಹಳೆ ನೆನಪುಗಳು. ಸೊ ಹಾಗಾಗಿ ಇಲ್ಲಿ ಬಂದಿದ್ದಕ್ಕೆ ತುಂಬ ಖುಷಿ ಆಯಿತು. ನಿಮ್ಮೆಲ್ಲರ ಪ್ರೀತಿ ಪ್ರೋತ್ಸಾಹ ಆಶೀರ್ವಾದ ಹೀಗೆ ಇರಲಿ. ಇನ್ನು ಹೆಚ್ಚೆಚ್ಚು ತುಂಬ ದೊಡ್ಡ ಋಣ ಅಂತ ಅಂದ್ಕೊಳ್ತೀನಿ. ಇವತ್ತವರೆಗೂ ಏನೇ ಪ್ರಶಸ್ತಿ ಆಗಲಿ ಅಥವಾ ಎಷ್ಟೇ ಯಾವುದೇ ಮಟ್ಟಕ್ಕೆ ಹೋದರೂ ಕೂಡ ಎಲ್ಲವೂ ಆ ದೇವರ ಆಶೀರ್ವಾದ, ನಿಮ್ಮೆಲ್ಲರ ಆಶೀರ್ವಾದ ಅಂತ ತಿಳ್ಕೊಳ್ತೀನಿ ನಾನು. ಸೊ ಹಾಗಾಗಿ ನಿಮ್ಮೆಲ್ಲರ ಆಶೀರ್ವಾದ ಹೀಗೆ ಇರಲಿ. ಥ್ಯಾಂಕ್ ಯು ಸೋ ಮಚ್. ನನ್ನ ಈ ಕಾರ್ಯಕ್ರಮಕ್ಕೆ ಕರೆದು ಸನ್ಮಾನಿಸಿದ್ದಕ್ಕೆ ತುಂಬ ಋಣಿಯಾಗಿದ್ದೀನಿ ನಾನು. ಥ್ಯಾಂಕ್ ಯು ಸೋ ಮಚ್. ನಲುಮೆಯ ಮಾತುಗಳನ್ನಾಡಿ ಬಹುಶಃ ಹಲವಾರು ಶೂಟಿಂಗ್ಗಳಲ್ಲಿ ಈ ಭಾಗದಲ್ಲಿ ಜೊತೆಯಾಗಿದ್ದರೂ ಕೂಡ ಆ ನೆನಪನ್ನು ಸದಾಕಾಲ ಉಳಿಸಿಕೊಳ್ತಾ ಅದನ್ನು ಮುನ್ನಡೆಸ್ತಾ ಪ್ರೀತಿಗೆ ಒಂದು ರೂಪಕವಾಗಿ ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ನಮ್ಮೊಂದಿಗೆ ಜೊತೆಯಾಗಿದ್ದಾರೆ. ಅವರಿಗೆ, ಅವರ ಮಾತುಗಳಿಗಾಗಿ ಮತ್ತೆ ಮಗದೊಮ್ಮೆ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಒಂದು ಜೋರಾಗಿರುವಂತಹ ಕೈ ಶಬ್ಬಾಳೆ ಬರಬೇಕು ನಮ್ಮ ರಿಷಭಣ್ಣನಿಗೆ. ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಆತ್ಮೀಯರೇ, ನಮ್ಮೊಟ್ಟಿಗೆ ನನ್ನೂರಿ ಬಿನ್ನೆರೆ ಜೊತೆ ಒಂದುಲ್ಲೇರೆ. ಬಹುಶಃ ಈ ಲೇಸೆಡ್ ನಮ್ಮ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರಡು ಪನ್ಪುನಂಚಿನ ಆಶ್ರಯಡ್ ಲಾಂಚುಲಾಲ್ ನಮ್ಮೊಟ್ಟಿಗೆ ಜೊತೆ ಆತೇರೆ. ABC ತೊಕ್ಕೊಟ್ಟದ ಪ್ರೆಸಿಡೆಂಟ್ ಅವೇ ರೀತಿ ಪ್ರೊಪ್ರೈಟರ್ ಅಸ್ರಾಗೂಪ್ ಅರೆನ್ಲ ಇನಿತ ಒಂಜಿ ವೇದಿಕೆದ ಮಿತ್ತ ಚಾವಡಿಗೆ ಮೋಕಿಡಿದುಕೊಂದೊಂದುಲ್ಲೆ ನಮ್ಮ ಅಧ್ಯಕ್ಷರನ್ನ ಮೋಕಿಡಿದುಕೊಂಡು ಪಂದ ಭಿನ್ನಾಪುನ ಮಲ್ತೊಂದುಲ್ಲೆ ಸಲ್ಯ ಬೊಕ್ಕ ಪುಷ್ಪನ್ ಕೊಡ್ದು ಈ ಲೇಸಿಗೆ ಎದುಕೊಂಡು ಪಂದ ಭಿನ್ನಾಪು. ಅವೇ ರೀತಿ ನನ್ನೊಂಜಿ ಮನೆ ಒಟ್ಟಿಗೆ ದಿಯೋಡು ಒಂಜಿ ಮೂಜಿ ಜನಕ್ಕೆ ಗೌರವನ ಸಲ್ಲಿಸೋಡು ಪನ್ಪುನಂಚಿನ ಆಶ್ರಯ ಎಂಕಲ್ನ ಆ ಮೂಜಿ ಜನಟ್ ಆ ಮಧ್ಯದ ಮನೆಟ್ಟು ಕುಲ್ಲು ನಂಚಿನ ವ್ಯಕ್ತಿತ್ವ ಒಂಜಿ ಪಿಲಿಗರ್ಜನದ ವ್ಯಕ್ತಿತ್ವ ಅಂದು ಪಂಡಲ ತಪ್ಪ ಬಂದು ದಯಗಂದ ಕೇಂಡ ತುಳುನಾಡು ಒಂಜಿ ಪಿಲಿ ನಲಿಕೆಗೆ ವಿಶೇಷವಾಗಿ ನಂಚಿನ ಸ್ಥಾನಮಾನನ ಕೊರನಂಚಿನ ವ್ಯಕ್ತಿ ಆತ ಮಾತ್ರ ತಂದೆ ಪಿಲಿನ ಒಲಿಪಾವಡು ಪಿಲಿನ ದುಂಬುಕ ನೋಡು ಪನ್ಪುನಂಚಿನ ಆಶ್ರಯಡ್ ಪಿಲಿ ಎಸಗ್
ನಮ್ಮ ಊರುಡು ಕಾರ್ಯಕ್ರಮ ಇತ್ತಂಡು ಬಂದ ಅಂಡಲ ಏಳುಗಡಲ ದಾಂಟಿ ನಂಚಿನ ಪಿದೇ ಊರ್ದಕ್ಕೆಲ್ಲ ಒಂಜಿ ಸಹಕಾರನ ಕೊರ್ದು ಸಪೋರ್ಟನ್ನು ಕೊರ್ದು ಇನ್ನು ದುಂಬು ಕೊನೆಯಾರ ಒಂಜಿ ಬಲನ ಕೊರ ನಂಚಿನ ವ್ಯಕ್ತಿತ್ವ ಪಂಡಲ ತಪ್ಪ ಬಂದು ಅವು ಬೇತೆ ಏರ್ಲತ್ತು ನಮ್ಮ ಮೋಕ್ಯದ ಮಿಥುನನ್ನೇ ಆರ್ ಪೊರ್ಲ ಮನೆಟ್ಟ ಜೊತೆ ಆವಡು ಪಂದ ಭಿನ್ನ ಮಲ್ತನವೆ ಅವೇ ರೀತಿ ನನೋರಿ ಹೊರ ಕುರುಮಾರ ಇಡೀ ಈ ಸನ್ಮಾನ ಪೂರ ರಿಷಬ್ ಶೆಟ್ರಿಗೆ ಸೂಕ್ತ ಎಂಕ್ಲೆಗೆ ಪೂರ ಸನ್ಮಾನ ಹೊರ್ಚಿ ರಾಜಣ್ಣ ಮುಳಿಯುತ್ತಲು ಫ್ರೆಂಡ್ ಸರ್ಕಲ್ ದಗೋಲು ಸಾರಿ ಬೇಜಾರು ಅನ್ಬಿಟ್ಟು 40ನೇ ವರ್ಷದ ದಸರಾ ಮಹೋತ್ಸವದ ಮಂಗಳದೇವಿ ಅಪ್ಪನ ಸೇವೆಗೋಸ್ಕರ 40 ವರ್ಷದಿಂದ ನಿರಂತರವಾದ ಊದು ದೀಪು ನಡೆದಿಂಚ ಜಲಕ ಮುಟ್ಟಲ್ಲ ಆ ದೇವರನ್ನ ಎದುರುಡು ನಿಕ್ಕಲ ಸೇವೆನ್ ಸಲ್ಲಿಸವನ್ ಬೈರಂದುಲಾರ ಆಯ್ತ ಪ್ರತಿಫಲನೆ ಈ ಮುಳಿಯುತ್ತಲದ ಊರಿಗೂ ಭಾರತದ ಅಗ್ರಗಣ್ಯ ನಟೆ ಪನ್ಪುನಂಚಿನ ರಿಷಬ್ ಶೆಟ್ರು ಇನಿ ಇದೇ ಬೈದೇರ್ ಪಂಡ ದೇವೇರ್ ನಿಕ್ಕಲ ಸೇವೆನು ತೂದು ನಿಕ್ಕಲ್ ಮಲ್ಪುನಂಚಿನ ಸೇವೆಗೆ ಸಂಪೂರ್ಣವಾದ ಆ ಅಪ್ಪ ಮಂಗಳದೇವಿ ಒಳಿದೇರ್ ಪನ್ಪುನಕ್ಕೆ ಒಂದುವೇ ಸಾಕ್ಷಿ ಇಜಿನಂಡ ಇನಿತ ದಿನಟ್ ಶೆಟ್ರೇನು ದುಬೈಡ್ ಮಸ್ತ್ ಕಡೆಟ್ಲೆಪ್ಪೇರು ಶೆಟ್ರ್ ಏರೆಗ್ಲ ತಿಕ್ಕುಜೇರು ಶೆಟ್ರ್ ಇಡೆ ತಿಕ್ಕೋಡಂಡ ಅವು ನಿಕ್ಕುಲ್ ಮಲ್ಪುನಂಚಿನ ಸೇವೆನೇ ಕಾರಣ ಯಾನ್ ಜಾಸ್ತಿ ಪಾತ್ರೆ ಬೋಪುಜಿ ಶೆಟ್ರ್ ಭಾರಿ ದೂರ ಅರ್ದು ಬೈದೀನಿ ನಮ್ಮ ತಾಟಿ ಒಂಚೂರು ಕಮ್ಮಿ ಅಂಡು ಅಕ್ಕನಕ್ಕನ ಪೂರ್ ಜನ ಥರ ಒಂದು ತಾಟಿ ವೈಕ ಬಂಡ ಕಾಂತಾರ 2 ಬರೊಂದುಂಡು ಅವು ಆಶೀರ್ವಾದ ಓಡೆ ಮುಟ್ಟೆ ಎತ್ತೋಡು ಬಂಡ ಕಾಂತಾರದ ಏತ್ ದಾಖಲೆ ಉಂಡ ಆ ದಾಖಲೆಯನ್ನು ಮಾತ ಮೀರ್ದು ಇಡೀ ವಿಶ್ವದ ಒಂದು ವಿಶೇಷವಾದಂಚಿನ ದಾಖಲೆ ಮಲ್ಪುನಂಚಿನ ಸಂದರ್ಭ ಕಾಂತಾರ ರಡ್ಡೆತ ಮುಖಾಂತರ ನಿರ್ಮಾಣ ಆವೋಡು ಆನೆ ನಡ್ತೊಂದು ಹೋಗುವಾಗ ಶೆಟ್ರೆ ಆನೆ ನಡ್ಕೊಂಡು ಹೋಗುವಾಗ ಕಿವಿಯನ್ನು ಅಲ್ಲಾಡಿಸ್ತಾನೆ ಹೋಗ್ತದೆ ಟೀಕೆ ಟಿಪ್ಪಣಿ ಉಪ್ಪುಂಡೆ ಅವು ಜನಕ್ಕಲು ಕೆಲವೇರು ಇಂಚ ಪಂಡ ಅಕ್ಕುಲ್ ಮಲ್ಲಯರಿಗೋಸ್ಕರ ಶೆಟ್ರನ ವಿರುದ್ಧ ಪಾತ್ರೆನ ಕಾಂತಾರದ ವಿರುದ್ಧ ಪಾತ್ರೆ ಅಕ್ಕಳಿಗೆ ಒಂಚೂರು ಪ್ರಚಾರ ತಿಕ್ಕೊಂಡು ಅವೇನು ವೈಕಲ ಲೆಕ್ಕಿಸ ಒಂದೆ ಇನಿ ದೈವಾರಾಧನೆ ಹೆಂಚಿನ ನಮ್ಮ ತುಳುನಾಡಿತ್ತಿನಕ್ಕಲು ಮಾತೇರ್ಲ ದೈವದ ಶಕ್ತಿ ಹಂಚಿನ ಪಂಡ ಹೆಂಚಿನ ಇಡೀ ವಿಶ್ವಕ್ಕೆ ತೊಚುಪಾತ್ ಕೊಡ್ತೀನಿ ಹಂಚಿನ ಒಂದು ವ್ಯಕ್ತಿ ಯಾರಲ್ಲಿರ್ತಾರೆ ರಿಷಬ್ ಶೆಟ್ರಿ ದುಮ್ಮದ ಕಾಲಡಿ ಎಂಕಲು ಮಹಾಭಾರತ ರಾಮಾಯಣ ತೂತಿಜ ಅವು ಟಿವಿಡಿ ಬತ್ತಿ ಬೊಕ್ಕನೆ ಎಂಕ್ಲೆ ಗೊತ್ತಾಯಿ ನೆಂಚಿನ ಅಂದು ಅಂಚಾದಿಪ್ಪುನಾಗ ನಮ್ಮ ತುಳುನಾಡ್ದ ದೈವಾರಾಧನೆದ ನೇಮಾರಾಧನೆದ ಈ ಕಲೆನ ಇಡೀ ವಿಶ್ವಕ್ಕೆ ತೊಜುಪಾದ ಕೊರ್ಪುನಂಚಿನ ಸಂದರ್ಭ ನಿರ್ಮಾಣ ಆದಿತ್ತಂಡ ರಿಷಬ್ ಶೆಟ್ರಿಡ್ ಆರ್ ಏತ್ ಪ್ರಾಮಾಣಿಕವಾದ ಅವೇನು ಮಲ್ತೊಂದುಲ್ಲೇರ್ ಪನ್ಪುರೇತ ವಿಚಾರ ಹೆಂಗೆ ಗೊತ್ತುಂಡು ಇನಿ ನಲಿಕೆ ತಕ್ಲೆಗಾವಡು ಪಂಬದೇರ್ ನಕ್ಲೆಗಾವಡು ಪರವ ನಕ್ಲೆಗಾವಡು ಅಕುಲ್ ಪೂರ ಈ ಸಮಾಜಡ್ ಆರ್ಥಿಕ ಪರಿಸ್ಥಿತಿ ಎಡ್ಡೆಜ್ಜನ್ನಂಚಿನ ಸಮುದಾಯ ಅಕ್ಕಲ ಆರೋಗ್ಯದ ಸಮಸ್ಯೆ ಬಂದಾಗ ಯಾನ್ ಅಕ್ಕಲನೊಟ್ಟಿಗೆ ಗಟ್ಟಿಡೆ ಉಲ್ಲೇ ಪಂಡದು ಇನ್ನು ಅಕ್ಕಲ ಆರೋಗ್ಯಕ್ಕೋಸ್ಕರ ಮಲ್ಲ ಚಿಂತನೆ ಮಲ್ಪುರಂಚಿನ ವ್ಯಕ್ತಿಯರಲ್ಲಿದ್ದಿರ್ದಂಡ ರಿಷಬ್ ಶೆಟ್ಟಿ ಫೌಂಡೇಶನ್ದ ಮುಖಾಂತರ ನಲಿಕೆ ಸಮುದಾಯದ ಅಕ್ಕಲು ಏರಳ್ಳ ಅನಾರೋಗ್ಯ ಪೀಡಿತರಾದಿತ್ತಿರ್ನಂಡ ಅಕ್ಕಲ ಆರೋಗ್ಯಕ್ಕೆ ಒವೇ ಖರ್ಚಿತ್ತಿನಲ್ಲ ಯಾನ್ ತೂಪೆ ಪಂಡದು ಎದುರುಂತದು ಅಕ್ಕಲ ಇನಿ ಆರೈಕೆ ಮಲ್ಪುರಂಚಿನ ಸಂದರ್ಭ ನಿರ್ಮಾಣ ಆತನು ಯಾನ್ ಜಾಸ್ತಿ ದಾಲ ಪಾತ್ರ ಜಾನ ಎಕ್ಕಡ ಮಂಗಳದೇವ ದೇವಸ್ಥಾನ ಪೋನ ಗವಂಡ ಕಾಂತಾರ 2 ವಿಶೇಷವಾಗಿ ನಂಚಿನೊಂಜಿ ಸ್ಥಾನಮಾನ ದೆತ್ತಂದಾಂಡ ಬರ್ಪಿ ವರ್ಷವರ ತೇರು ವೈಪೆರ ಬರುಡು ಉಂದು ಅಂಚ ಆ ತೇರು ವೈಪುನ ಲೆಕ್ಕ ಅಪ್ಪೆರೆಗೆ ಆಶೀರ್ವಾದ ಮಲ್ಪಾಡು ಪನ್ಪುರೇತ ಪಾತೆರನ್ ಪನೊಂದು ಎಂಕಲ್ನ ತುಳುನಾಡ್ದ ಇನಿ ತುಳುನಾಡಿಗೆ ನಿಕ್ಕಲ್ ಪೂರ ಬೊಂಬೈ ಬೆಂಗಳೂರು ಓಡೆ ಪೋಂಡಲ್ಲ ನಮ್ಮ ಇತ್ತೆ ತಿಗಲೆ ಬೊಟ್ಟು ಪನ್ಪ ರಿಷಬ್ ಶೆಟ್ಟಿ ನಮ್ಮರಿಂದ ಅಂದತ್ತ ಪೆರ್ಮೇರ್ ಪನ್ಪ ಗುರ್ತೊಪ್ಪಡ್ ಗುರ್ತಜ್ಜ ಅಂದ್ಕೊಳ್ಳಾಡು ಪಿದೇ ದಾಡೆಗಳು ಶೆಟ್ರ್ ನಮ್ಮ ಊರ್ದಾರ ಕಾಂತಾರ ಎಂಕಲ್ನ ಪಿಕ್ಚರಿಂದ ಅನ್ಪುನ್ ಅಂಚಾದುಪ್ಪುನಗಾರಿಗೆ ಮಾತೆರ್ಲ ಪೂರ ಉಂತುದೋರ ಜೋರಾದ ಗೌರವನ್ ಕೊರ್ದವರಿಗೆ ತಾಟಿದ ಮಾನಾದಿಗೆ ಕೊರ್ತು ಅರೆಗೆ ಆಶೀರ್ವಾದ ಮಲ್ತದು ನಿಖಲ್ನ ಶೀಲೆ ಚಪ್ಪಾಳೆ ಮಾತಲ ಅರೆಗೆ ಅಭಾಸ್ತಾದುಪ್ಪಡು ಪನ್ಪುನತ ಪಾತೆರನ್ ಬನೊಂದು ಎನ್ನ ರಡ್ಡು ಪಾತೆರ ವಿರಾಮ ಕೊರ್ಪ ಜೈ ಹಿಂಜೈತುಲ ಅಂಚನೆ 16 ತಾರೀಕಿಗೆ ಪಿಲಿನಲಿಕೆ ಶೆಟ್ರಂತೂ ಓಲಿತ್ತನಲ್ಲ ಬರ್ಪೇರಿ ದಾಯಪಂಡ ಕಾಂತಾರ ಸುರುತ್ತ ಪಿಕ್ಚರ್ 4ನೇ ದಿನ ರಿಲೀಸ್ ಆಯ್ನ 4ನೇ ದಿನಟ್ಟು ಆ ವೇದಿಕೆಗೆ ಒಯ್ದಿರಿ 5 ಪ್ರಕಾರ ಎಂಕ್ಲೆಗೆ ತಿಕ್ಕದಿದ್ದೇರಿ ಆರಿಗೆ ಅಮೆರಿಕಾ ಪೂರ ಅವಾರ್ಡ್ ತೊಂದ್ರೆ ಬೋತೀನಿ ಅಂಚಾದುಪ್ಪನಾಗ 16 ತಾರೀಕಿಗೆ ಶೆಟ್ರು ಬರ್ಪೇರಿ ಶೆಟ್ರನೊಟ್ಟಿಗೆ ಬೇತೆ ಸುಮಾರು ಗಣ್ಯರ್ ನಕಲು ಬರ್ಪೇರಿ ಪಿಲಿನಲಿಕೆ ಅವು ದೇವೇರ್ನ ಕಾರ್ಯಕ್ರಮ ಆ ಕಾರ್ಯಕ್ರಮಕ್ಕೆ ನಿಕ್ಕಲು ಮಾತೇರ್ಲ ಬತ್ತದು ಆಶೀರ್ವಾದ ಮಲ್ಪೋಡ್ ಪನ್ಪುನ ತಪಾತೆರ ಪನೊಂದು ಎನ್ನ ರಡ್ಡು ಪಾತೆರ ವಿರಾಮದ ಚುಕ್ಕಿ ಕೊರ್ಪೆ ಜೈ ಹಿಂಜೈತುಲ ಯಾನ್ ಬೊಕ್ಕ ಈ ಸನ್ಮಾನ ಗಿನ್ಮಾನ ಪುರದೆ ಪೂಜಿ ಪೂರ ಇಂಚನೆತ್ತನ ಮೂಲೆ ಕೊರ್ದು ಉಳ್ಳಿ ದೈದಿದ್ ಮನೆನ ದಿಯೋಡು ಮಿತು ನನ್ನೆ ಒಂದು ಎಂಕಲ್ ಕೊರ್ಪುನಂಚಿನ ಸನ್ಮಾನ ಒಂಜಿ ಪ್ರೀತಿದ ಅಭಿನಂದನೆ ಈ ನಿಟ್ಟಿಡ್ ಗೌರವದ ಮನೆನ ದಿಯೋಡು ಪಂದ ಭಿನ್ನಾಪುನ ಮಲ್ತೊಂದುಲ್ಲೆ
ಒಟ್ಟಿಗೆ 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 ಧೈರ್ಯ ಮನೆ ನದಿಯೋಡು ಮಿಥುನನ್ನೇ ಜೊತೆ ಅವಡು ಮಾತೆಲ್ಲ ಕೈತಲ್ಬಲೆ ಒಟ್ಟಿಗೆ ಸೇರಿಕ ಕೈತಲ್ಬಲೆ ಮಾತ ಕೈತಲ್ಬರೋಡು ಮಿಥುನನ್ನೇ ಒಲ್ಲ ಸನ್ಮಾನ ಬಲ್ಮಾನ ದೆತೊನ್ನಾರತ್ತೆ ಬಹುಶಃ ಪ್ರೀತಿ ಅಭಿಮಾನದಿದ್ದು ನಮ್ಮ ಲೇಸಿಗೆ ಬರ್ಪುನಾರು ಈ ನಿಟ್ಟಿಡು ಅರೆಗೆ ಗೌರವದ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಧೈರ್ಯದ ಪೇಟದಿಯೋಡು ಐತೊಟ್ಟಿಗೆ ಒಂಜಿ ಸಲ್ಲಿ ಒಂಜಿ ನಮ್ಮ ಸಂಸ್ಕೃತಿದ ಅಭಿನಂದನೆ ಈ ನಿಟ್ಟಿಡು ಅರೆಗೆ ಗೌರವನ ಸಲ್ಲಿಸೋಡು ಪಂದ ಭಿನ್ನಾಪನ ಮಲ್ತೊಂದುಲ್ಲ ಉಡಲ್ದಿಂಜಿನ ಸುನಿಲು ಮಿಥುನನ್ನ ಅವೇ ರೀತಿ ಕಾರ್ಯಕ್ರಮನು ದುಂಬುಕೊನ ಒಂದುಲ್ಲ ವೇದಿಕೆದ ಮಿತ್ತ ಚಾವಡಿಗೆ ಗಣ್ಯರನ್ನ ಹೊರಟು ಒಂಜಿ ಹಿರಿಯ ಜೀವನ ಎದುಕೊನ್ನಂಚಿನ ಪೊರ್ತು ಆತ್ಮೀಯರೇ ಮೇರ್ನ ಬಗ್ಗೆ ನಮ್ಮ ಮಾತೆರೆಗಳ ಗೊತ್ತಿಪ್ಪು ಮೊರಣಿ ಪತ್ರಿಕೆ ಆದಿಪ್ಪು ಮಾಧ್ಯಮಲೆಡ ಆದಿಪ್ಪು ಬೇತೆ ಬೇತೆ ವಿಚಾರಗೋಷ್ಠಿಲ ಎಡ್ಲ ಮೇರ್ನ ಪುದರ್ ಬತ್ತಿತ್ತೇನೆ ಅವು ಬೇತೆ ಏರ್ಲತ್ ನಮ್ಮ ಊರದ ಪೆರ್ಮೆ ಅವು ಉದಯ ಮಾಸ್ಟರ್ ಒಂಜೋರೈನಂಚಿನ ಕೈತಾಟಿದ ಹೊರಟು ವೇದಿಕೆದ ಮಿತ್ತ ಚಾವಡಿಗೆ ಎದುಕೊನುಗ ಬಹುಶಃ ಪ್ರತಿ ವರ್ಷಲ ನಲ್ಪೋಡ್ಲ ಜಾಸ್ತಿ ತಂಡ ಅರ್ನ ಇಲ್ಲ ಬಾಕಿಲಿಗೆ ಬತ್ತದ ಪೊರ್ಲ ಪಿಲಿನಲಿಕೆನ ನಲ್ತದ ಪೋಪು ನಂಚಿನ ಒಂಜಿ ವ್ಯಕ್ತಿ ಅವು ಬೇತೆ ಇರ್ಲತ್ತ ನಮ್ಮ ಉದಯ ಮಾಸ್ಟರ್ ವೇದಿಕೆದ ಮಿತ್ತ ಚಾವಡಿಗರನ್ನ ಎದುಕೊನೋದಿಲ್ಲ ವೇದಿಕೆದ ಮಿತ್ತ ಚಾವಡಿಗೆ ಎದುಕೊನೊಂದುಲ್ಲೆ ಉದಯ ಮಾಸ್ಟ್ರೇನು ಪುರ್ಲ ಗೌರವದ ಮನೆಟ್ ಜೊತೆ ಅವಡು ಮಾಸ್ಟ್ರಿಗೆ ಪ್ರೀತಿದ ಸ್ವಾಗತನ ಬೇಕೊಂದುಲ್ಲ ಪುರ್ಲ ಮನೆಟ್ ಜೊತೆ ಅವಡು ಮಾಸ್ಟ್ರನ ಬಗ್ಗೆ ನಮ್ಮ ಮಾತೆರೆಗ್ಲ ಮೊರನ್ ನಿಂಚ ನಮ್ಮ ಪರಿಚಿತರಾತುಲ್ಲ ದಾದಪ್ಪ ಅಂದ ಕೆಂಡ ಅರ್ನ ಒಂಜಿ ಆರ್ಟಿಕಲ್ ನಮ್ಮ ಮಾತ ಪತ್ರಿಕೆಯಲ್ಲಿ ತೂತ ದೈಜಿವಳ್ಳು ಪನ್ಪುನಚಿನ ವಾಹಿನಿಡ್ಲ ತೂತ ಒಂಜಿ ದಿನಲ ರಜೆನ ದೆತೋನಂದೆ ತನ್ನ ಜೋಕ್ಲೆಗೆ ವಿದ್ಯಾಭ್ಯಾಸ ತಿಕ್ಕೋಡು ಪನ್ಪುನಂಚಿನ ಆಶ್ರಯಡ್ ಪ್ರೊಫೆಸರ್ ಆದ ವರ್ಕ ಮಲ್ದಿನಾರು ಆತ ಮಾತ್ರ ತಂದೆ ಪಿಲಿತ್ತ ಒಂಜಿ ಕೂಟೋಲಿತ್ತಣ ಬಂದಾಂಡ ಅವಕ್ಕೆ ಒಂಜಿ ಉಮೇದನ ಜಿಂಜಾವನಂಚಿನ ಮಾಸ್ಟ್ರೆ ಬಹುಶಃ ಅವು ಮೊಸರು ಕುಡಿಕೆ ಆವಡು ಅತ್ತಂಡ ಮಾರ್ನೇಮಿ ಆವಡು ಪಿಲಿತ ಏಸದ ಒಂಜೇ ಒಂಜಿ ಕೂಟ ತಪ್ಪಂದೆ ಪೋಪು ನಂಚಿನ ಒಂಜಿ ಇಲ್ಲಿತ್ತಂಡ ಅವು ಉದಯ ಮಾಸ್ಟರ್ನ ಬಂದ್ರೆ ನಮಗ್ ಮಾತೆರೆಗ್ಲ ಖುಷಿ ಆಪುಂಡು ಇನಿಟ್ಟಡೆ ಅರೆನೆ ಇನಿತ ಈ ಲೇಸಡ್ ಮೊಕ್ಕಿಡಿದು ಕೊನೊಂದಿಲ್ಲ ಅರೆ ಮಾಜಿ ಪ್ರೊಫೆಸರ್ ಆದಿತ್ತಿನಾರ್ಲ SDM ಲಾ ಕಾಲೇಜ್ ಈ ನಿಟ್ಟಿಡು ಅರೆನೆ ಇನಿತ ಈ ಒಂಜಿ ಚಾವಡಿಡ್ ಗೌರವ ಅಭಿನಂದನೆ ಸಲ್ಲಿಸವೊಂದಿಲ್ಲ ಬಹುಶಃ ಅರ್ನ ಉಪಸ್ಥಿತಿ ಎಂಕಲ್ನೊಟ್ಟಿಗೆ ಉಂಡು ಬಂದಾಂಡ ಎಂಕ್ಲೆ ಒಂಜಿ ಒಂದು ಗೌರವ ಪಂದಿ ಎನ್ನುವ ಈ ನಿಟ್ಟಿಡು ಅರೆಗೆ ಗೌರವ ಅಭಿನಂದನೆ ಸಲ್ಲಿಸವೊಂದು ಸೋಲ್ಮೇಲು ಕಾರ್ಯಕ್ರಮನು ದುಂಬುಕೊನೊಂದಿಲ್ಲ ಅದೇ ರೀತಿ ನಮ್ಮ ಈ ಲೇಸಿಡ್ದ ಮಿಥುನ್ ರೈ ಐತ ಒಟ್ಟಿಗೆ ರಿಷಬ್ ಶೆಟ್ರೆ ಇದೊಡೊಂದುಲ್ಲೆರೆ ಅಕ್ಲೆಗೆ ಕೈ ತಾಟಿದ ಮಾನಾದಿಗೆದ ಹೊರಟು ನಮ್ಮ ಬುಡ್ದುಗೊರ್ಕ ಪ್ರೀತಿ ಅಭಿಮಾನದ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ ರಿಷಭನ್ನ ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಬಂದದಕ್ಕಾಗಿ ನಿಮಗೆ ತುಂಬ ಹೃದಯದ ಧನ್ಯವಾದಗಳು ಅದೇ ರೀತಿ ನಮ್ಮ ಕಾರ್ಯಕ್ರಮವನ್ನು ದುಮ್ಮುಕೊನೊಂದಿಲ್ಲ ವೇದಿಕೆದ ಮಿತ್ತ ರಡ್ಡು ಮನೆ ನದಿಯೋಡು ಪದುಕೇರ್ನ ಕಳ್ಳ ಭಿನ್ನಯ ಈ ರಡ್ಡು ಮನೆಟ್ಟೆ ಜೊತೆ ಅರಿಪುನಂಚಿನ ರಡ್ಡು ಗಣ್ಯರಿಯರಪ್ಪ ಅಂದ ಕೆಂಡ ನಮ್ಮ ಮಾತರೆಗ್ಲ ಗೊತ್ತಿಪ್ಪುನ ಧೈರ್ಯದ ಏರ್ಲ ನುಕ್ಕು ನುಗ್ಗಲ್ ಮಲ್ಪೊಡ್ಸಿ ಅಕ್ಲೆ ಕೊಂಚ ಬೇತ ಕಾರ್ಯಕ್ರಮ ಪಾರುಂಡು ಅಕ್ಲೆ ಮುಡ್ದುಕೊರೋಡು ಬಂದನೆಗಳ ಭಿನ್ನಯ ಮಲ್ತನವೆ ಅವೇ ರೀತಿ ವೇದಿಕೆದ ಮಿತ್ತ ಚಾವಡಿಗೆ ರಡ್ಡು ಜನ ಗಣ್ಯರೇನ ತಮ್ಮನದ ಮನೆಗೆ ಎದುಕೊನೊಂದುಲ್ಲೆ ಆ ರಡ್ಡು ಜನ ಏರಪ್ಪ ಅಂದ ಕೆಂಡ ಒಂಜಿ ನಮ್ಮ ಮಾತೆರೆಗ್ಲ ಗೊತ್ತಿಪ್ಪು ನಂಚಿನ ಗುರು ಸನಿಲ್ ನಮ್ಮೊಟ್ಟಿಗೊಲ್ಲೆರೆ ನಟ ಬೇತೆ ಬೇತೆ ಚಲನಚಿತ್ರಲೇಡ್ ತನ್ನನ್ನು ತಾನು ತೊಡಗಿ ಸೈನಂಚಿನ ವ್ಯಕ್ತಿತ್ವ ಕಾಂತಾರದ ಬುಲ್ಲೆ ಧೈರ್ಯದ ಬರೋಡು ವೇದಿಕೆದ ಪೊರ್ಲ ಚಾವಡಿ ಪುನಂಚಿನ ಪೊರ್ಲ ಮನೆಕ್ ಕೈತಾಟಿದ ಹೊರಟು ಅರೆನ ಅಭಿನಂದಿಸವೊಂದಿಲ್ಲ ಅವೇ ರೀತಿ ತುಳುನಾಡದ ಚಕ್ರವರ್ತಿ ಆದಿ ಪುನಂಚಿನ ಅರ್ಜುನ್ ಕಾಪಿಗಾಡ್ ಅರೆಗ್ಲ ಒಂಜಿ ಕೈತಾಟಿದ ಮಾನದಿಗೆ ಬರಡು ಇರುವರೆಲ್ಲ ಪೊರ್ಲ ಮನೆಟ್ ಒಟ್ಟು ಸೇರವೊಂದಿಲ್ಲ ಮಾತ ಗಣ್ಯರ್ನಕಲು ಜೊತೆ ಸೇರ್ದು ಅಗ್ಲಿಗೆ ಅಭಿನಂದನೆ ಸಲ್ಲಿಸವಡು ಬಂದ ಭಿನ್ನಯ
ಒಟ್ಟು ಸೇರಿದ ಮಾತೆರ್ಲಕ್ಲಿಗೆ ಅಭಿನಂದನೆ ಸಲ್ಲಿಸಾವಡು ಪೇಟ ಅವೇ ರೀತಿ ಸಲ್ಯ ಮಾಲೆ ಪುಷ್ಪನ ಕೊಡ್ದು ಅಕ್ಲಿಗೆ ಇನಿತ ಈ ಪೊರ್ಲ ಚಾವಡ್ಡೆ ಅಭಿನಂದನೆ ಸಲ್ಲಿಸಾವಡು ಪಂದ ಭಿನ್ನಾಪನ ಮಲ್ತೊಂದುಲ್ಲೆ ಭಗವಂತನ ಅನುಗ್ರಹ ಆಯುಷ್ಯ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿ ಬದುಕು ನಿಲಿಕೆ ತೆಲಿಕೆ ನಲಿಕೆ ಶಾಂತಿ ಸೌಖ್ಯ ಪೊರ್ಲ ಬುಳಿಕೆ ಆ ಭಗವಂತ ಅನುಗ್ರಹಿಸಾವಡು ಮಂಗಳಾಪುರ ತಪ್ಪೆ ಮಂಗಳಾದೇವಿ ಮಾರಿಯಮ್ಮನ ಅನುಗ್ರಹ ಸದಾಕಾಲ ನಿಖಲೊಟ್ಟಿಗೆ ಇಪ್ಪಡವನ್ ಪುನಚಿನ ಆಶ್ರಯ ನಿಖಲಿನ ಅಭಿನಂದಿಸ ಒಂದು ಕಾರ್ಯಕ್ರಮನು ದುಮುಕುನೋನುಲ್ಲ ಒಂಜೋರಾಯನಂಚಿನ ಕೈತಾಟಿದ ಸ್ವರ ಬರೋಡು ಇರ್ವೇರ್ನಲ್ಲ ಜೀವನ ನನ್ನ ದುಂಬಾಗ್ಲ ಪೊರ್ಲಾವಡೆ ಇರ್ವೇರ್ಲ ನಟನಕಲೆ ಆ ನಟನಕಲ್ನ ಜೀವನ ನಲ್ಲಾತ್ ಪೊರ್ಲುಡು ಪೊರ್ಲ ಪೊಳಿಕೇಡು ಸಾಗಾಡ ಬಂದ್ಪುನಚಿನ ಆಶ್ರಯಡ್ ನಿರ್ದೇಶಕರಾದ ನಟೇರಾದ ನನ್ನ ದುಂಬುದ ಚಲನಚಿತ್ರ ಯಶಸ್ವಿ ಆವಡ ಬಂದ್ಪುನಚಿನ ಆಶ್ರಯಡ್ ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ದ 40 ವರ್ಷದ ಪೊರ್ಲ ಕಾರ್ಯಕ್ರಮದ ಊದು ಪೂಜದ ಲೇಸಿದಾಕ್ಲೇನ ಅಭಿನಂದಿಸ ಒಂದಿಲ್ಲ ಆತ್ಮೀಯರೇ ಯಾನೊಂಜಿ ವೇದಿಕೆ ಪುನಚಿನ ಬಿನ್ನಡ ಶ್ರಮಿನ್ಯಾಚಿಸ ಒಂದಿಲ್ಲ ಶ್ರೀಮಂತ ರಾಜಗುಲಿಗ ಕ್ಷೇತ್ರ ಬಂದಲೆನೆತ್ತ ಸತೀಶ್ ಬಂದಲೆ ಬಹುಶಃ ಎಕಡೆ ಯಾನು ಪೋಪೆ ಕೊಂಚ ಬೆತ್ತ ಕಾರ್ಯಕ್ರಮ ಪೊರಂಡು ಬಂದಾರು ಪಿದಡ್ನಾರಂಡಲ ಈ ಕಾರ್ಯಕ್ರಮ ತೂವೋಡು ಪನ್ಪುನಂಚಿನ ಆಶ್ರಯ ಎಕಾಡದಿಂಚ ಈತ ಬರಮುಟ್ಟ ಕುಲ್ದೇರೆ ಅರ್ನ ಪೊರ್ಲ ರಡ್ಡ ಪಾತೆರ್ದು ಅರೆನ ಇನ್ನಿತ ಈ ಕಾರ್ಯಕ್ರಮ ಬುರ್ದುಕೋರೋಡು ಐಕೋಸ್ಕರ ಪಾತೆರ್ದ ಕಟ್ಟೆಗೆ ಎದುಕೊನೊಂದುಲ್ಲೆ ಸತೀಶ್ ಬಂದಲೆ ಅಪ್ಪೆ ಮಂಗಳದೇವಿನ ಪ್ರಾರ್ಥನೆ ಮಲ್ತೊಂದು ಅಂಚನೆ ಮುಳಿವಿತ್ತು ಗ್ರಾಮದ ದೈವ ದೇವೇರನ ಮಾತ ದುಂಬುದಿ ಒಂದು ಇನಿ ಮುಲಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ ಮುಕಲು ಶ್ರೀಮಂತ ರಾಜಗುಲಿಗೆ ನನ್ನ ನಡೆಕ ಬರ್ತದೆ ಎಂಕಲೆಗೆ ಪೋಯ್ ವರ್ಷ ಶ್ರೀಮಂತ ರಾಜಗುಲಿಗನ ಆಶೀರ್ವಾದ ತಿಕ್ಕದು ಎಂಕಲು ಯಶಸ್ವಿ ಆತ ಈ ಸತ್ತಿಲ ಎಂಕಲಿಗೆ ಶ್ರೀಮಂತ ರಾಜಗುಲಿಗನ ಆಶೀರ್ವಾದ ಬೋಡು ಪಣದು ಮುರಂದಾತ ದಿನೊಟ್ಟು ಪ್ರಾರ್ಥನೆ ಮಲ್ತಿನಂಚಿತ್ತನ ನಮ್ಮ ತಂಡ ನಮ್ಮ ಈ ಫ್ರೆಂಡ್ ಸರ್ಕಲ್ ಮಸ್ತ್ ಪಾಪದಕಲಿಗೆ ದಾನ ಧರ್ಮ ಬೋಡಾಪುನಂಚಿತ್ತನ ವಿದ್ಯಾಭ್ಯಾಸಗೂ ಬೋಡಾಪುನಂಚಿತ್ತನ ಕೆಲವು ಕೆಲಸ ಕಜ್ಜಾಯಲು ಮಾತ ಮಲ್ಪಾದು ಕೊಡ್ತನಂಚಿತ್ತನ ತಂಡವು ಕೆನ್ನಗ ಮುಳಿಯಿತ್ಲು ಫ್ರೆಂಡ್ ಸರ್ಕಲ್ ಭಾರಿ ಸಂತೋಷ ಆವಂದುಂಡು 40 ವರ್ಷದ ಕಾರ್ಯಕ್ರಮ ಈತ ಗೌಜಿಡ ಆವಡಂದ ಎಲ್ಲಂಜಿ 50 ವರ್ಷದ ಕಾರ್ಯಕ್ರಮ ಎಂಚ ಉಪ್ಪು ಒಂದು ನಿಕುಲೆ ಎನ್ನೊಲ್ಲೆ ಈ ಕಾರ್ಯಕ್ರಮ ಇನಿ 40 ವರ್ಷ ಬಯ್ಯಾಡು ಶುರುವಾಯಿನಿ 50 ವರ್ಷದ ಕಾರ್ಯಕ್ರಮ ಕಾಂಡಿನ ಶುರುವಾಪುನ ಅಂದು ಬೇತೆ ಬೇತೆ ಕಾರ್ಯಕ್ರಮ ಮಸ್ತ್ ಜನಕ್ಕೂ ಸನ್ಮಾನ ಮಲ್ತೇರಿ ಭಾರಿ ಸಂತೋಷ ಆವೊಂದುಂಡು ಈ ಮಣ್ಣು ಅಂಚಿನೊಂದು ಮಂಗಳದೇವಿ ಅಪ್ಪನ ಮಣ್ಣು ಈ ತಂಡ ಸುರುಟ್ಟು ಎಂಚ ಸುರುಮಲ್ದೇರು ಬಂದು ಆ ಭಗವಂತಗ ಪರಮಾತ್ಮಗೂ ಗೊತ್ತು ಏತು ಕಷ್ಟ ಬೈದೇರು ಏತು ಭಂಗ ಬೈದೇರು ಬಂದು ಅಪ್ಪೆ ಮಂಗಳದೇವಿಗೆ ಗೊತ್ತು ಆಂಡ ಅವೇನು ನಿರಂತರವಾದ ಮುಟ್ಟ 40 ವರ್ಷ ಮುಟ್ಟ ಈ ತಂಡನು ಆ ದೈವ ದೇವರು ಭಗವಂತ ಒರಿಪಾಯತಿ ನನಲಾಲೆಕ್ ಖಂಡಿತವಾದ್ಲ ಮಂಗಳದೇವಿ ಅಪ್ಪೆನ ಅಂಚನೆ ಮಾರಿಯಮ್ಮನಲ ಮುಖ್ಯ ಪ್ರಾಣ ದೇವೇರ್ನಲ ಆಶೀರ್ವಾದ ಖಂಡಿತವಾದ್ಲ ಉಂಡು ನನಲಾತ್ ಸನ್ಮಾನ ಎರಂಡು ಎಲ್ಲಂಜಿದಾತ ದಿನಟು ನವರಾತ್ರಿದ ಪರ್ವಕಾಲುಡು ಇನಿ ಊದು ಎಲ್ಲಂಜಿ ಕಡೆ ವಿಜಯ ದಶಮಿ ಮುಟ್ಟ ನಡಪುನಂಚಿತನ ಕಾರ್ಯಕ್ರಮ ನೆಕ್ ಈ ಕಾರ್ಯಕ್ರಮಗೂ ಈ ಮುಳಿಯಿತ್ಲು ಫ್ರೆಂಡ್ ಸರ್ಕಲ್ಗೆ ಖಂಡಿತವಾದ್ಲ ನಾನೋರ್ದು ಮಿತ್ತು ನಿರ್ದಲ ಮಲಮಲ್ಲ ಕೆಲಸ ಮಲ್ಪಡೊಂದು ಪಂದು ಶ್ರೀಮಂತ ರಾಜಗುಳಿಗರ ಪ್ರಾರ್ಥನೆ ಮಲ್ತೊಂದು ಇನಿ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು 50-100 ವರ್ಷ ಮುಟ್ಟಲ ಇಂದೊಂಜಿ ಬುಳೆಚಿಲಿಗೆ ಬರಡು ಎಡೆಡ್ಡೆ ಕೆಲಸಲು ಮಲ್ಪಡೊಂದು ಪಂದು ಎನ್ನರಡ್ಡು ಪಾತೆರನ ಮುಗಿಪೆ ನಮಸ್ತೆ ಬರೀ ಪುರ್ಲ ಪಾತಿರೊಂಡೇರೆ ಬಹುಶಃ ಪನ್ಲಕನೆ ಅರೆಗೆ ಕಡೆ ಪೋರೆತ್ತು ನಾಂಡಲ ನಮ್ಮೊಟ್ಟಿಗೆ ಜೊತೆ ಆತೇರೆ ಆನಿದ ಹಿರಿಯರ್ ನಕಲು నేను ಇಂಚ ಆರಂಭ ಮಲ್ದಿರ್ದಾಗ ಅಂದಕೆಂಡ 35ನೇ ವರ್ಷಗೊಂದು ಒಂತುದು ಬೋಪಿನ ಅಂಡ ನಮ್ಮ ಎದುರಿಗೆ 40ನೇ ವರ್ಷದ ಸಂಭ್ರಮ ಸಡಗರಲ್ಲ ಇಂದು ನಡಪೋಡು ಬಂದಣ್ಣ ನೆಕ್ ಮುಖ್ಯ ಕಾರಣೀಭೂತ ಏರಪ್ಪ ಅಂದಕೆಂಡ ಅಪ್ಪೆ ಮಂಗಳಾದೇವಿರ ಮಾರಿಯಮ್ಮಲ ಅರ್ನ ಅನುಗ್ರಹ ಇತ್ತಿ ನಡೆದ ಅವರೊಂದು ನಡತದಂಡ ಪುನಚಿನ ಆಶೆಯಿಂದ ಒಂದು ಸತೀಶ್ ಬಂದಲ ಮೇರೆಗೆ ಸ್ಮರಣಿಕೆಯನ್ನು ಕೊಡ್ತಾರೇನೆ ಕಾರ್ಯಕ್ರಮದ ಬುಡ್ದುಕೋರೋಡು ಬಂದೆ ಅಧ್ಯಕ್ಷರಡ ಭಿನ್ನಾಪುನ ಮಲ್ತೊಂದುಲ್ಲೆ ಅರೆಗೆ ಬೇತೆ ಕಾರ್ಯಕ್ರಮ ಪೋರೆಡ್ತಿ ನಡೆದ ಅವರ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮ
ಸತೀಶ್ ಬಂದಲೆ ಮೇರೆನೆ ಬುಡ್ದು ಕೊರೊಂದುಲ್ಲ ಅರ್ನ ಪೊರ್ಲ ಉಪಸ್ಥಿತಿಗೆ ಅರೆಗೆ ಉಡಲರ್ತಿದ ಸೋಲ್ ಮೇಲೆನ್ ಸಲ್ಲಿಸೋದಿಲ್ಲ. ಅವೇ ರೀತಿ ಒಂಜಿ ಅಕೇರಿದ ಗೌರವ ಸಲ್ಲಿಸಾಯರೆಗೊಂಡು ಈ ನಿಟ್ಟಿಡೆ ಆ ಗೌರವನ ಪಡೆರೆಪ್ಪುನಂಚಿನ ತಂಡವು ಒಂದು ಕೇಂಡ K1920 ಆಫ್ ರೋಡರ್ಸ್ ಬಹುಶಃ ಸುಮಾರು ವರ್ಷೋಡ್ದಿಂಚ ನಮಕ್ ಸಾತನ ಕೊರ್ಪಿನತ ಒಟ್ಟಿಗೆ ಪಿಲಿವೇಶ ಅವಡ ತಂಡ ಬೆತೆ ಬೆತೆ ಕಡೆಕ್ ಪಾರೆಪ್ಪುನಂಚಿನ ಪೊರ್ತುಡು ನಮಕ್ ಬೆರಿಬಲ್ಲನ ದಿಂಜಾವು ನಕಲು ಅಶ್ವಿನನೆ ಒಲಿತನಲ್ಲ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋಡು ಅಶ್ವಿನನೆ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋಡು ಅರೆಗೊಂಜೆ ಗೌರವನ ಸಲ್ಲಿಸಾವಡು ಪನ್ಪುನಂಚಿನ ಆಶ್ರಯ ಎಂಕಲ್ನ ಈ ನಿಟ್ಟಿಡೆ ವೇದಿಕೆದ ಮಿತ್ತ ಮನೆ ಕಾರ್ಯನ ಎದುಕೊನೊಂದುಲ್ಲ. K1920 ಆಫ್ ರೋಡರ್ಸ್ ಮುಖೇನವಾದ ಬಹುಶಃ ನಮ್ಮ ಊರುಡು ಮಾತ್ರ ತಂದೆ ಹೆಚ್ಚಿನ ಪಿಲಿಕೂಟದ ಬೆತೆ ಬೇತೆ ತಂಡಲಿಗೆ ಸಹಕಾರನ ಕೊರಪುನೆತ ಹೊರಟು ನಮ್ಮ ಲೇಸನ ಪುರ್ಲು ಮಲ್ತು ಕೊರಪುನಾರ್ ಈ ನಿಟ್ಟಿಡೆ ಅರೆನ ವೇದಿಕೆದ ಮಿತ್ತ ಚಾವಡಿಗೆ ಎದುಕೊನೊಂದುಲ್ಲೆ. ವೇದಿಕೆದ ಮಿತ್ತ ಚಾವಡಿ ಪುರ್ಲ ಮನೆ ಅಶ್ವಿನನೆ ಜೊತೆ ಅವಡ ಐತೊಟ್ಟಿಗೆ ಮಾತ ಗಣ್ಯಾತಿ ಗಣ್ಯರ ಜೊತೆ ಸೇರಿದೆ ಅರೆಗೊಂಜಿ ಗೌರವನ ಸಲ್ಲಿಸಾವಡ ಪಂದ ಭಿನ್ನಾಪನ ಮಲ್ತನುವೆ ನನ್ನ ದುಂಬಗ್ಲ ನಿತ್ಯ ನಿರಂತರವಾದ ಇರ್ನ ಸೇವೆ ನಮ್ಮೊಟ್ಟಿಗಿಪ್ಪಡೆ ಐತೊಟ್ಟಿಗೆ ನಮ್ಮ ಮಾತರೆಗ್ಲ ಗೊತ್ತುಂಡು ನೆರೆ ಬತ್ತಿನಂಚಿನ ಪೊರ್ತು ಐತ ಒಟ್ಟಿಗೆ ಕೊರೋನಾ ಬಂದ್ಪುನಂಚಿನ ಸಂದರ್ಭ ಈ ಕ್ಷಣಟಲ ಅಶ್ವಿನನ ಕೂಟ ನಮಕ್ ಸಹಕಾರನ ಕೊಡ್ತಿ ನಾವು ಬೇತೆ ಬೇತೆ ಊರುಗು ಪಾರೆ ಆ ಒಂದಿನಂಚಿನ ಪೊರ್ತಿತ್ತಂಡಲ ಆ ಊರುಗು ಪೋದು ನಮಕ್ ಎಡ್ಡೆಡ್ಡೆ ಸಹಕಾರನ ಕೊರ್ಪಿನತ ಒಟ್ಟು ಅರ್ನ ಇಡೀ ತಂಡ ನಮ್ಮೊಟ್ಟಿಗೆ ಉಂತುದುಂಡು ಈ ನಿಟ್ಟಿಡೆ ಅರೆಗೆ ಭಗವಂತನ ಅನುಗ್ರಹ ಸದಾಕಾಲ ಇಪ್ಪಡು ಬಂದ್ಪುನಂಚಿನ ಆಶ್ರಯಡೆ ಅಭಿನಂದನೆ ಸಲ್ಲಿಸವನುಲ್ಲ ಮಾತ ಗಣ್ಯಾತಿ ಗಣ್ಯ ಮಾನ್ಯರನ ಜೊತೆ ಸೇರಿಗೆಡೆ ಅರೆಗೆ ಗೌರವ ಅಭಿನಂದನೆ ಅಭಿವಂದನೆ ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್ಡ್ 40ನೇ ವರ್ಷದ ಪುರ್ಲ ಕಾರ್ಯಕ್ರಮ ಊದು ಪೂಜೆದ ಉದ್ಘಾಟನದ ಲೇಸ್ ಈ ಲೇಸಿಡ್ ಗಣ್ಯಮಾನ್ಯರನ ಜೊತೆ ಸೇರಿಗೆಡೆ ಅಶ್ವಿನನ ಮಲ್ಪುನಂಚಿನ ಗೌರವದ ಅಭಿನಂದನೆ ಧನ್ಯವಾದ. ವೇದಿಕೆದ ಮಿತ್ತಿಪುನಂಚಿನ ಭಿನ್ನರೆ ತಿರ್ತಿಪುನಂಚಿನ ಮಾತ ಗಣ್ಯರೆ ನನ್ನ ಆಕೇರಿಗೆ ಒಂಜಿ ವ್ಯಕ್ತಿ ಪಾತೆರೆಪ್ಪು ನಾವು ಬಹುಶಃ ನೆರೆದ ಬಗ್ಗೆ ಏರ್ಲ ಪಾತೆರು ಜರ್ದ ಹಾಗಂದ ಕೆಂಡ ಹೆಚ್ಚಿನ ಕೆಲ ಮಾತೆರ್ಲ ಕಾತುರಡೆ ಕಾತೊಂದುಲ್ಲರೆ ಊದು ಪೂಜೆದ ಸಂಭ್ರಮ ಈ ನಿಟ್ಟಿಡೆ ಇನಿತ್ತ ಈ ವೇದಿಕೆಡೆ ಅಕೇರಿದ ಪಾತೆರನ ಪಾತೆರೆಪ್ಪುನಂಚಿನ ವ್ಯಕ್ತಿಯರಪ್ಪ ಅಂದ ಕೇಂಡ ಗುರು ಪಂಡವು ನಮ್ಮ ಮಾತೆರೆಗ್ಲ ಗೊತ್ತುಂಡು ನಮ್ಮಡೆ ಇಪ್ಪುನಂಚಿನ ಪ್ರತಿಭೆನ ವೇದಿಕೆಗೆ ತೋಜಾದ ಕೊರ್ಪುನೆತ ಒರು ಆತ ಮಾತ್ರ ತಂದೆ ಸೂಕ್ತವಾಯಿನಂಚಿನ ವ್ಯಕ್ತಿಗೆ ಸೂಕ್ತವಾದಿ ಪುನಂಚಿನ ಒಂಜಿ ಮಾರ್ಗದರ್ಶಕ್ಕೆ ಪನ್ಪುನೋ ತಿಕ್ಕೋಡಿಗೆ ಅಪಗ ಜೀವನ ಪನ್ಪುನೋ ಪೊರ್ಲಾಪುಂಡು ಈ ನಿಟ್ಟಿಡೆ ಪಿಲಿ ನಲಿಕೆ ಆವಡ್ ಪಿಲಿ ವೇಸ ಆವಡ್ ಅತಂಡ ಬೇತೆ ಬೇತೆ ಊರ್ದ ಸಾಮಾಜಿಕ ಕ್ಷೇತ್ರ ಧಾರ್ಮಿಕ ಕ್ಷೇತ್ರ ಬೇತೆ ಬೇತೆ ಕ್ಷೇತ್ರದಲ್ಲಿ ತನ್ನಂತಾನ ತೊಡಗಿಸ ಒಂದು ಅನುಭವ ಸವಿಯಲ್ಲ ಅನುಭವದ ನೆನಪುಗಳೇ ಸವಿ ಪನ್ಪುನ ಪಾತೆರೆಗೆ ಸೂಕ್ತವಾದಿ ಪುನಂಚಿನ ವ್ಯಕ್ತಿ ಅವು ಬೇತೆ ಇರ್ಲತ್ತು ನಮ್ಮ ಮಾತೆರೆಲ್ಲ ಮೋಕೆದ ಉದಯ ಮಾಸ್ಟರ್ ನಮ್ಮನ್ನ ಮಾತೆರೆಲ್ಲ ಉದ್ದೇಶಿಸಾದ ಪೊರ್ಲ ಪಾತೆರನ ಪಾತೆರೋಡು ಪಂದರನ ಪಾತೆರದ ಕಟ್ಟೆಗೆ ಮೋಕೆಡಿದುಕೊನೊಂದುಲ್ಲೆ ಪಾತೆರದ ಕಟ್ಟೆಡೆ ಉದಯ ಮಾಸ್ಟರ್. ಎಲ್ಲರಿಗೆ ನಮಸ್ಕಾರ. ಎಲ್ಲರಿಗೆ ನವರಾತ್ರಿಯ ಶುಭಾಶಯಗಳು ಕೂಡ. ವೇದಿಕೆಯಲ್ಲಿ ಇರುವ ಎಲ್ಲ ಗಣ್ಯರಿಗೆ, ಎದುರು ಕೂತ ಎಲ್ಲ ಗಣ್ಯರಿಗೆ, ಹಿರಿಯರಿಗೆ, ಕಿರಿಯರಿಗೆ, ಮೇಡಮ್ನವರಾಗಲಿ ಯಾರು ಬಂದಿದ್ದಾರೆ ಎಲ್ಲರಿಗೆ ನನ್ನ ಹೃದಯಪೂರ್ವಕ ವಂದನೆಗಳು. ನಾನು ಯಾವಾಗಲೂ ಹೇಳಲಿಕ್ಕುಂಟು, ಯಾವ ಕಲೆ ಮೇಲೆ ಬರಬೇಕಾದ್ರೂ ಅದಕ್ಕೆ ಒಂದು ನೆಲ ಬೇಕು. ನೆಲ ಸಿಕ್ಕಿದ್ರೆ ಸಾಲದು, ನೆಲಕ್ಕೆ ಒಂದು ಬಲ ಬೇಕು. ಬಲಕ್ಕೆ ಸರಿಯಾದ ಬಲ ಮತ್ತು ನೆಲ ಸಿಕ್ಕಿದ್ರೆ ಯಾವ ಕಲೆ ಕೂಡ ನಿಮಗೆ ಫಲ ಕೊಡ್ತದೆ ಮತ್ತು ಫಳಫಳ ಆಗ್ತದೆ. ಅಂಥ ಒಂದು ಕಲೆ ಸಣ್ಣ ರೀತಿಯಲ್ಲಿ ಸ್ಟಾರ್ಟ್ ಮಾಡಿದ MFC ತಂಡ ಇವತ್ತು 40ನೇ ವರ್ಷಕ್ಕೆ. ಇದು ನಿಜ. ಮುಂಚೆ ಮಾಡುವುದಾದರೆ ಇದೊಂದು ಮದುವೆದೇ ಪಾರ್ಟಿ ಅಂತ ಹೇಳಬೇಕು. ಈಗ ಊದು ಪ್ರೋಗ್ರಾಮ್ ಇಂಥದ್ದು ಆಗುವುದೇ ಇಲ್ಲ. ಇನ್ನು ಮಾಡ್ಯಾರು ಅಷ್ಟೊಂದು ಚೌಕಟ್ಟಲ್ಲಿ ಮಾಡಿದ್ದಾರೆ ಮತ್ತು ಎಲ್ಲರನ್ನು ನೆನಪಿಸಿದ್ದಾರೆ. ಎಲ್ಲರನ್ನು ವೇದಿಕೆಯಲ್ಲಿ ಯಾರಿಗೆ ಕರಿಬೇಕು ಅವರಿಗೆಲ್ಲ ಯಾರು ಕೈ ಜೋಡಿಸಿದ್ದಾರೆ. ಮತ್ತು ಅವರ ಇನ್ವಿಟೇಷನ್ ಬೇಕಾದರೆ ನೋಡಿ.
ಎಲ್ಲ ಸದಸ್ಯರ ಫೋಟೋ ಉಂಟು. 59, 63 ಅದರಲ್ಲಿ ಭಾರಿ ಎದ್ದು ಕಾಣ್ತಿದ್ರು ವಿಕ್ರಮ್. 2ನೇ ರೋ ಅಲ್ಲಿ ಭಾರಿ ಕಲ್ಲರಿದು ಶರ್ಟ್ ಹಾಕಿ ಕೂತಿದ್ರು. ಅದು ಅವರಿಗೆ ನೋಡಲಿಕ್ಕಿಲ್ಲ. ಅದೇ ನಾನು ಅವರನ್ನು ಕೇಳೋದು, ಎಲ್ಲ ಫ್ರಂಟಿಗೆ ನೀವು ಎಲ್ಲರನ್ನು ಕೂತ್ಕೊಳ್ಳಿಸಿ. ಯಾವಾಗಲೂ ನಾನು ಹೇಳ್ತೇನೆ, ನೀವೆಲ್ಲ ಒಟ್ಟಿಗಿದ್ರೆ ಅದರೊಂದು ಬಲವೇ ಬೇರೆ. ಟೀಮ್ ಹೀಗೆ ಇರಲಿ, ಟೀಮ್ ಇನ್ನಷ್ಟು ನೀವು ಮುಂದಕ್ಕೆ ಹೋಗಿ ಎಲ್ಲ ಕಾಂಪಿಟೇಷನಲ್ಲಿ ಒಳ್ಳೆ ಒಂದು ಅಭ್ಯಾಸ ಮಾಡಿ, ಮುಂಚೆ ಹೇಗೆ ನೀವು ಅದಕ್ಕೆ ಹೋಗ್ತಿದ್ದೀರಿ ಹಾಗೇ ಹೋಗಿ. ಖಂಡಿತ ಹಾಗೆ ಹೋದರೆ ಒಳ್ಳೆ ಮನಸ್ಸಲ್ಲಿ ಖಂಡಿತ ಅದಕ್ಕೆ ಒಂದು ದೇವರು ಫಲ ಕೊಡ್ತಾರೆ. ಆದ ಕಾರಣ ಹೋದ ವರ್ಷದ ಹ್ಯಾಟ್ರಿಕ್ ಈ ಸರ್ತಿ ಅದೊಂದು ಇರ್ತದೆ ಒಳಗೆ, ಚಿಕ್ಕ ಪುಕ್ಕ ರೈಲ್ ಅಂತ ಹೇಳಿ ಹೋಗುವಾಗ ಫಸ್ಟೇ ಸಿಗ್ತದಾ ಇಲ್ವಾ ಅದನ್ನೆಲ್ಲ ಬದಿಗಿಡಿ. ನೀವು ಇಷ್ಟ ತನಕ ಹೇಗೆ ನಿಮ್ಮ ಅಭ್ಯಾಸ ಮಾಡಿದ್ದೀರಿ ಆ ಅಭ್ಯಾಸಕ್ಕೆ ತುಂಬ, ಮತ್ತು ಹುಲಿಗೆ ತುಂಬ ಗೌರವ ಕೊಡಿ, ವೇಷಕ್ಕೆ ತುಂಬ ಗೌರವ ಕೊಡಿ. ಹುಲಿಯನ್ನು ನಿಷ್ಠೆಯಲ್ಲಿ ಮಾಡಿ, ಕಷ್ಟ ಉಂಟು ನಿಷ್ಠೆಯಲ್ಲಿ ಮಾಡಿ. ಖಂಡಿತ ನಾನು ಹೇಳ್ತೇನೆ, ಹುಲಿ ವೇಷ ಅಂದರೆ ಕುಶಾಲಲ್ಲ. ಅದಕ್ಕೆ ನೀವು ಕೈ ಹಾಕುವಾಗಲೇ ಎಣಿಸಬೇಕು ಮತ್ತಿಗೆ ಏನಾಗ್ತದೆ ಅಂತೇಳಿ. ನೀವು ಎಷ್ಟು ನಿಷ್ಠೆಯಲ್ಲಿ ಇರ್ತೀರಿ ಅಷ್ಟೇ ನಿಮಗೆ ಒಳ್ಳೆಯದು, ನಿಮ್ಮ ಮನೆಯವರಿಗೆ ಒಳ್ಳೆಯದು. ದಯಮಾಡಿ ಅಂಥ ನಿಷ್ಠೆಯನ್ನು ಉಳಿಸಿಕೊಳ್ಳಿ. ಹುಲಿಗೆ ಒಂದು ಕೀರ್ತಿ ತನ್ನಿ. ಯಾಕೆಂದರೆ ನನಗೆ ಕೀರ್ತಿ ತಂದದ್ದು ಹುಲಿವೇಷ ಮತ್ತು ನನ್ನ ಸ್ಟೂಡೆಂಟ್, ಎಲ್ಲಿ ಮರೀಲಿಕ್ಕಿಲ್ಲ. ನನ್ನ ಬ್ಯಾಂಕ್ ಬ್ಯಾಲೆನ್ಸ್ ಏನೂ ಇಲ್ಲ, ಆದರೆ ಈ ನನ್ನ ಸ್ಟೂಡೆಂಟ್ಸ್ ಮತ್ತು ಹುಲಿವೇಷದಿಂದ ಎಲ್ಲಿ ಹೋದರು ಮಾಸ್ಟರ್ ಬತ್ತೇರು ಅಂತ. ಎಲ್ಲಿ ತನಕ ಅಂದರೆ ನನಗೆ ಇಂಟರ್ವ್ಯೂಗೆ ಬಂದ ತಾಯಿ ತಂದೆ ಕೇಳಿದ್ದಾರೆ, ನೀವು ಹುಲಿದು ಮಾಸ್ಟ್ರ್ ಇಲ್ಲಿಗೆ ಬಂದಿರಿ ಅಂತ ಹೇಳಿ. ನಾನು ಎಲ್ಲಿ ಮಾಸ್ಟರ್ ಆಗಿದ್ದೇನೆ ಯಾರಿಗೂ ಗೊತ್ತಿಲ್ಲ. ನೋಡಿದ ಕೂಡಲೇ ಮಾಸ್ಟರ್ ಬತ್ತೇರು, ತಾಲೀಮು ಮಾಸ್ಟ್ರ, ಪಿಲಿ ಮಾಸ್ಟ್ರ, ಕಾಲಿ ಮಾಸ್ಟ್ರ, ಯಾರಿಗೂ ಅಂಥ ಒಂದು ಪ್ರೀತಿ ಕೊಟ್ಟಿದ್ದೀರಿ ಎಲ್ಲ ತಂಡದವರು. ಅವರಿವರಂತ ನಾನು ಹೇಳಿದೆ, ಎಲ್ಲ ತಂಡದವರು. ಇದು ಶುರು ಮಾಡಿದ ಮುಂಚೆ ಯೋಗಿ, ದಾಮಣ್ಣ ಈಗಲೂ ನನಗೆ ನೆನಪುಂಟು. ಅವರು ಹೇಗೆ ನಮ್ಮ ಮನೆಗೆ ಬಂದಿದ್ದಾರೆ. ಆ ಸಾಯಂಕಾಲ 7:05 ಇತ್ತು, ಖಾಲಿ 9 ಹುಲಿ, ಸಾಜು, ಪಚ್ಚೆ ಪೇಂಟ್ ಹಾಕಿ ಭಾರಿ ಒಂದು ಚಂದದ ಆಟ ಆಗ ನಮ್ಮ ಮನೆಯಲ್ಲಿ. ಅದು ಚಾವಡಿಯಲ್ಲಿ ಆಡುವುದು. ಅದು ಪೌಲ ಅಂದರೆ ಚಾವಡಿ ಕುಣಿತಿತ್ತು. 2 ತಾಸೆ ಒಂದು ದೋಲು, ಅದು ಚರ್ಮದ ತಾಸೆ. ಈಗ ನಾನು ಎಲ್ಲರಿಗೆ ಆಗದು ತಾಸೆ ಮಾರನೆಮಿಗಟ್ಟಕ್ಕೆ ಕೇಳ್ತಿತ್ತು. ಅದು ಹೊಡೆಯೋರು ಕೂಡ ತಾಸೆ ಹಾಗೆ ಇದ್ದರು. 2 ತಾಸೆ ಒಂದು ದೋಲು. ತಾಸೆಯವರು ಹುಲಿಯನ್ನು ಕುಣಿಸ್ತಿದ್ರು. ಈಗ ಪರಿಸ್ಥಿತಿ ಬೇರೆ ಆಗಿದೆ, ಹುಲಿಯವರು ತಾಸೆಯನ್ನು ಕುಣಿತಾರೆ. ಹಾಗೆ ದಯಮಾಡಿ ಹಾಗೆ ಆಗಬಾರ್ದು. ನಾವೆಲ್ಲರೂ ಈ ವೇಷಕ್ಕೆ ತುಂಬ ಗೌರವ ಕೊಡುವ, ಗೌರವ ಉಂಟು, ಮುಂಚಿನವರು ಕೊಟ್ಟಿದ್ದಾರೆ. ಅದು ದೇವಿಯ ವಾಹನ. ಯಾರು ಕೂಡ ಅದನ್ನು ನೀವು ಭಾರಿ ಲೈಟಲ್ಲಿ ದಯಮಾಡಿ ತಗೊಳ್ಬೇಡಿ. ಮತ್ತು ನಿಮ್ಮ ವೇದಿಕೆಯಲ್ಲಿ ಎಲ್ಲ ಮೇಲೆ ಇದ್ದ ಎಲ್ಲ ಗಣ್ಯರಿಗೆ ಎಲ್ಲ ಚಂದ ಕಾಣಿಸಿಕೊಂಡಿದ್ದಾರೆ. ನೋಡಿ, ಅರ್ಜುನ್ ಕಾಪಿ ಕಾಡಿದ್ದಾರೆ. ಅವ್ರು ಕಲಿಯುವಾಗಲೇ ನನ್ನಕ್ಕಿಂತ ಭಾರಿ ಫೇಮಸ್. ಎಲ್ಲ ಕತೆ ಹೇಳಿದರೆ ಮತ್ತು ಈಗ ಅವ್ರು ನನ್ನನ್ನು ಮನೆಗೆ ಹೋಗ್ಲಿಕ್ಕೆ ಬಿಡಲಿಕ್ಕಿಲ್ಲ. ಆಗ ಎಷ್ಟು ಜನ ಅವರ ಹಿಂದೆ ಇದ್ದರು, ಈಗ ಭಾರಿ ಕಮ್ಮಿ ಜನ ಹಿಂದೆ ಇದ್ದಾರೆ. ನನಗೆ ಎಷ್ಟು ಜನ ಹಿಂದೆ ಇದ್ದರು ಅಂತ ನನಗೆ ಗೊತ್ತುಂಟು. ಅವರೊಂದು ದೀಪಾವಳಿ ಹಬ್ಬ ಮಾಡುವಾಗ ನಾನು ನೋಡಿದ್ದೇನೆ, ಅವರೇ ದೀಪ ಇಲ್ಲ ಅಲ್ಲಿ, ದೀಪ ಕೂಡ ಅವರ ಹಿಂದೆ ಇತ್ತು. ಅಂಥ ಒಂದು ಪ್ರಸಿದ್ಧ ಜನ ಎಲ್ಲರಿಗೆ ನೀವು ವೇದಿಕೆ ಕೊಟ್ಟಿದ್ದೀರಿ, ಒಳ್ಳೆಯವರನ್ನು ಕರೆದಿದ್ದೀರಿ. ನನ್ನನ್ನು ಕರೆದು ಒಂದಿಷ್ಟು ಗೌರವ ಮಾಡಿದ್ದಕ್ಕೆ MFC ತಂಡ ಎಲ್ಲ ಗೌರವರಿಗೆ, ಎಲ್ಲ ಸದಸ್ಯರಿಗೆ ನಾನು ಚಿರಋಣಿ. ಈಗ ಮಾತ್ರ ಅಲ್ಲ, ಎಲ್ಲ ಹುಲಿವೇಷ ತಂಡದವರಿಗೂ ನಾನು ಚಿರಋಣಿ. ಯಾರು ಬೇಜಾರು ಮಾಡಬಾರ್ದು. ಯಾಕೆಂದರೆ ಎಲ್ಲ ಹುಲಿವೇಷದವರು ಅಷ್ಟು ಪ್ರೀತಿ ಕೊಟ್ಟಿದ್ದಾರೆ. ನಿಮಗೆ ಪ್ರೀತಿ ಅಂತ ಗೊತ್ತು, ಒಬ್ಬರು ಪ್ರೀತಿ ಕೊಟ್ಟದ್ದು ಮಾತ್ರ, ಅದು ಪ್ರೀತಿ ತುಂಬ ಸಮಯ ಇರೋದಿಲ್ಲ. ಈ ಪ್ರೀತಿಗೆ ನನಗೆ ನೀತಿ ಕೊಟ್ಟಿದ್ದಾರೆ. ಈ ನೀತಿ ಇದ್ದ ಕಾರಣ ನನಗೆ ಇಷ್ಟು ಧೈರ್ಯದಲ್ಲಿ ಹೇಳ್ಬೋದು, ಈ ಹುಲಿವೇಷ ಯಾವಾಗಲೂ ಉಲೀಲಿ. ಇದೊಂದು ಒಳ್ಳೆಯ ಕಲ್ಚರ್. ನಾವು ಕಲ್ಚರನ್ನು ವಲ್ಚರ್ ಆಗಿ ಮಾಡೋದು ಬೇಡ, ಅದನ್ನು ಕಾಪಾಡಿಸುವ, ಎಲ್ಲರೂ ಒಳ್ಳೆಯದಿರುವ, ಎಲ್ಲರೂ ಒಟ್ಟಿಗೆ ಇರುವ ಎಲ್ಲ ಗಣ್ಯರಿಗೆ ನನ್ನ ನಮಸ್ಕಾರ. ಮತ್ತು ನನಗೆ ಈ ವೇದಿಕೆ ಹಂಚಲಿಕ್ಕೆ ಕೊಟ್ಟದಕ್ಕೆ MFC ಎಲ್ಲ ತಂಡದ ಎಲ್ಲ ಸದಸ್ಯರಿಗೆ ನಾನು ಚಿರಋಣಿ. ಒಳ್ಳೆಯ ರೀತಿಯಲ್ಲಿ ಮಾಡಿ ಈ ಸರ್ತಿ ಕೂಡ ಹೋದಲ್ಲಿ ಎಲ್ಲ ಜಯ ಸಿಕ್ಕಲಿ. ಒಳ್ಳೆಯ ಶ್ರದ್ಧೆಯಲ್ಲಿ ಮಾಡಿ. ಎಲ್ಲಿ ಶ್ರದ್ಧೆ ಭಕ್ತಿ ನಿಮ್ಮ ಅಭ್ಯಾಸ ಉಂಟು ಅದಕ್ಕೆ ಫಲ ಉಂಟು. ನಮಸ್ಕಾರ ಎಲ್ಲರಿಗೆ ಈ ವೇದಿಕೆ ಕೊಟ್ಟದಕ್ಕೆ. ಹಿರಿಯರ ಒಂದು ಮಾತಿದೆ, ಹಳೆ ಬೇರು ಹೊಸ ಚಿಗುರು ಕೂಡಿರಲು ಮರ ಸೊಬಗುವಂತೆ. ಹಳೆ ಬೇರನ್ನು ನಾವು ತುಳುವಿನಲ್ಲಿ ಹೇಳಿದರೆ ಪರತ್ತು ಬೇರಂತ ಹೇಳ್ತೇವೆ.
ಆ ಪರತ್ತು ಬೇರೆ ಎಷ್ಟು ಗಟ್ಟಿ ಇರ್ತದ ಅಷ್ಟೇ ಹೊಸತ್ತು ಚಿಗುರ್ಲಿಕ್ಕೆ ಸಾಧ್ಯ. ಈ ನಿಟ್ಟಿನಲ್ಲಿ ಮಾಸ್ಟರ್ ಜೀವನ ಕೂಡ ಹಾಗೇನೆ. ಯಾರಿಗೆಲ್ಲ ತನ್ನ ಶಿಕ್ಷಣವನ್ನ ನೀಡಿದ್ದಾರೆ, ಯಾರಿಗೆಲ್ಲ ವಿದ್ಯಾಭ್ಯಾಸವನ್ನ ನೀಡಿದ್ದಾರೆ, ಅವರು ಇವತ್ತಿಗೂ ಕೂಡ ಮಾಸ್ಟ್ರೇ ಅಂತ ಹೇಳಿಕೊಂಡವರ ಮನೆಗೆ ಬಂದು ಒಂದು ನಮಸ್ಕಾರವನ್ನ ಮಾಡಿಕೊಂಡು ಹೋಗ್ತಾರ ಅಂತ ಹೇಳಿದ್ರೆ ಮಾಸ್ಟ್ರು ಕಳಿಸಿದ ಶಿಕ್ಷಣ ಅಂತದ್ದು. ಈ ನಿಟ್ಟಿನಲ್ಲಿ ಉದಯ ಮಾಸ್ಟ್ರಿಗೆ ಮತ್ತೆ ಮಗದೊಮ್ಮೆ ನಲುಮೆಯ ವಂದನೆಗಳನ್ನು ಸಲ್ಲಿಸ್ತಾ, ನಿಮ್ಮ ಕೈಯಿಂದಲೇ ಒಂದು ಪೋಸ್ಟರ್ ಅನ್ನ ಬಿಡುಗಡೆ ಮಾಡಿ ಆಗಿದೆ. ಆದ್ರೆ ಈ ವೇದಿಕೆಯಲ್ಲಿ ಅದರ ಒಂದು ಆಲ್ಬಮ್ ಸಾಂಗ್ ಕೂಡ ಬಿಡುಗಡೆ ಆಗಿದೆ. ಆದರೂ ಕೂಡ ಈ ವೇದಿಕೆಗೆ ಬಂದು ನಿಮ್ಮ ಕೈಯಿಂದಲೇ ಕೂಡ ನಾವು ಪ್ರಮೋಷನ್ ಅನ್ನ ಮಾಡಬೇಕು ಎನ್ನುವಂತಹ ಆಸೆಯಿಂದ ನಮ್ಮ ತಂಡ ವೇದಿಕೆಗೆ ಬರಬೇಕು. ನಿಖಿಲ್ ಪೂಜಾರಿ ಮತ್ತು ಅವರ ತಂಡ ವೇದಿಕೆಗೆ ಬರಬೇಕು. ಪಿಲಿನಲಿಕೆ ಎನ್ನುವಂತಹ ಆಲ್ಬಮ್ ಸಾಂಗ್ ಅನ್ನ ಮಾಡಿದ್ದಾರೆ. ನಿಮ್ಮ ಕೈಯಿಂದ ಅದನ್ನ ಪ್ರಮೋಷನ್ ಮಾಡಬೇಕು ಎನ್ನುವಂತಹ ಆಸೆಯನ್ನಿಟ್ಟಿದ್ದಾರೆ. ಹಾಗಾಗಿ ಉದಯ ಮಾಸ್ಟರ್ ಅದೇ ರೀತಿ ಎಲ್ಲರೂ ಹಿರಿಯರು ಒಮ್ಮೆ ಜೊತೆ ಸೇರಿ ವೇದಿಕೆಯ ಮುಂಭಾಗಕ್ಕೆ ಬರಬೇಕು. ಅವರ ಒಂದು ಪಿಲಿನಲಿಕೆ ಎನ್ನುವಂತಹ ಶೀರ್ಷಿಕೆಯ ಹೆಸರಿದ್ದರಿಂದ ನಿಮ್ಮ ಕೈಯಲ್ಲೇ ಅದು ಪ್ರಮೋಷನ್ ಆಗಲಿ ಎನ್ನುವಂತಹ ಆಶಯದಿಂದ ಅವರು ಜೊತೆ ಸೇರಿ ಅವರ ತಂಡ ಎಲ್ಲ ವೇದಿಕೆಗೆ ಬರಬೇಕು. ನಿಖಿಲ್ ಪೂಜಾರಿ ಮತ್ತು ಬಳಗ ಅವರಿಗೆ ಆ ಭಗವಂತನ ಅನುಗ್ರಹ ಸದಾಕಾಲ ಇರಲಿ. ಈ ತಂಡ ಇನ್ನಷ್ಟು ಬೆಳಗಲಿ ಎನ್ನುವಂತಹ ಆಶಯದೊಂದಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಸುಮಾರು 12K ವ್ಯೂಸ್ ತನಕ ಆಗಿದೆ ಇಷ್ಟರವರೆಗೆ. ಆದರೆ ನೀವು ಅದನ್ನು ಗೆಲ್ಲಿಸಬೇಕು ಎನ್ನುವಂತಹ ಆಶಯದೊಂದಿಗೆ ಪಿಲಿನಲಿಕೆ ಎನ್ನುವಂತಹ ಹೆಸರನ್ನು ಯೂಟ್ಯೂಬಲ್ಲಿ ಸರ್ಚ್ ಮಾಡಿದರೆ ನಿಮಗೆ ಸಿಗುತ್ತೆ. ಅದನ್ನು ಸರ್ಚ್ ಮಾಡಿ ಅವರಿಗೆ ಒಂದು ಸಪೋರ್ಟನ್ನು ಮಾಡಿ ಎನ್ನುವಂತಹ ಆಶಯವನ್ನು ನೀಡ್ತಾ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಒಂದು ಜೋರಾಗಿರುವಂತಹ ಕೈ ಚಪ್ಪಾಳೆ ಬರಬೇಕು ಪಿಲಿನಲಿಕೆ ಆಲ್ಬಮ್ ಸಾಂಗ್ ತಂಡಕ್ಕೆ. ಧನ್ಯವಾದ. ಆಯ್ತು, ಒಟ್ಟಿಗೆ ಅಕೇರಿದ ಒಂಜಿ ಡಾಕ್ಯುಮೆಂಟ್ರಿನಿ ಅಂಕಲೆ LED ಪ್ಲೇ ಮಲ್ತೊಂದುಲ್ಲ ದಯದಿದ್ದು ನಮ್ಮ ಮಾತೆರ್ಲ ನಮ್ಮ ಮುಳಿಯತ್ಲು ಫ್ರೆಂಡ್ ಸರ್ಕಲ್ ಮಲ್ದಿನಂಚಿನ ಸಾಧನದ ಪೊರ್ಲ ಪೊಳಪನು LED ಸ್ಕ್ರೀನ್ ಜೊತೆ ಆ ತೂಕ ಪನ್ಪುನಂಚಿನ ಆಶ್ರಯ ನದಿ ಒಂದು ನಮ್ಮ ಮಾತನ್ನೆಲ್ಲ ಕಣ್ಣು LED ದಂಚಿ ವಿಟಿ ಪ್ಲೀಸ್. ಕಡಲದಡಿಯ ಮಂಗಳವಿ ಅಮ್ಮನ ಪಾದಕ ದೇವಿ ಅಮ್ಮನ ಪಾದಕಮಲ ಕೆರಗುತ್ತ ತಾಯಿಯೊಬ್ಬಳು ತನ್ನ ಮಗನಿಗೆ ಕೈಕಾಲು ಬರದ ಸಮಯದಲ್ಲಿ ಆ ಮಗುವನ್ನು ಮಂಗಳಾದೇವಿಯ ಅಮ್ಮನ ಅಂಗಳಕ್ಕೆ ಕರೆತಂದು, ನನ್ನ ಮಗುವು ಓಡಾಡುವಂತಾದರೆ ದಸರಾ ಉತ್ಸವದಲ್ಲಿ ಮಗುವಿಗೆ ಹುಲಿವೇಷ ಹಾಕಿಸುತ್ತೇನೆಂದು ಹರಕೆ ಹೊತ್ತಾಗ ಆ ಮಗುವು ಓಡಾಡುವಂತಾಯಿತೆಂಬ ಪ್ರತೀತಿ. ಅಂತೆಯೇ ಕಳೆದ 39 ವರ್ಷಗಳಿಂದ ಶ್ರದ್ಧಾ ಭಕ್ತಿಯಿಂದ ಹುಲಿವೇಷವನ್ನು ಹಾಕುತ್ತಾ ಬರುತ್ತಿರುವ ನಮ್ಮ ತಂಡವೇ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್. 39 ವರ್ಷದ ಚರಿತ್ರೆ. ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ತಂಡವು ಪ್ರಾರಂಭವಾದದ್ದು 1984ನೇ ಇಸವಿಯಲ್ಲಿ. ಗುರುಗಳಾದ ದಿವಂಗತ ಶ್ರೀ ದಾಮೋದರ್ ಬಪ್ಪಾಲ್ ಇವರ ನೇತೃತ್ವದಲ್ಲಿ ಮುಳಿಹಿತ್ಲುವಿನ ಯುವಕರನ್ನು ಒಟ್ಟುಗೂಡಿಸಿ ಜಗದಂಬಾ ಹುಲಿ ಎಂಬ ಹೆಸರಿನಿಂದ ತಂಡವನ್ನು ಪ್ರಾರಂಭ ಮಾಡಿದರು. ಮುಂದಿನ ದಿನಗಳಲ್ಲಿ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬಾ ಹುಲಿ ಎಂಬ ಹೆಸರನ್ನು ಮರುನಾಮಕರಣ ಮಾಡಲಾಯಿತು. ನಂತರ ತಂಡದ ಗುರುಗಳಾಗಿ ಶ್ರೀ ವಿಶ್ವನಾಥ್ ಪಾಂಡೇಶ್ವರ ಮತ್ತು ದಿವಂಗತ ಶ್ರೀ ಬ್ರಹ್ಮಾನಂದ ಶೆಟ್ಟಿ ಎಮ್ಮೆಕೆರೆ ಇವರ ಮಾರ್ಗದರ್ಶನದಲ್ಲಿ ಹುಲಿವೇಷ ತಂಡವನ್ನು ದಿವಂಗತ ಶ್ರೀ ಯೋಗೀಶ್ ಮುಳಿಹಿತ್ಲು ಮತ್ತು ಅವರ ಬಳಗ ಮುನ್ನಡೆಸುತ್ತಾ ಬಂದರು. ಆ ದಿನಗಳಲ್ಲಿ ದಸರಾ ಸಂದರ್ಭದಲ್ಲಿ ನಮ್ಮ ತಂಡವು 3 ದಿವಸಗಳ ರಥೋತ್ಸವಗಳಾದ ಬೋಳಾರ ಶ್ರೀ ಮಾರಿಯಮ್ಮನ ರಥೋತ್ಸವ, ಶ್ರೀ ಮಂಗಳಾದೇವಿ ರಥೋತ್ಸವ ಹಾಗೂ ಮಂಗಳಾದೇವಿಯ ಜಳಕದಲ್ಲೂ ಪಾಲ್ಗೊಂಡು ಹುಲಿವೇಷ ಪ್ರದರ್ಶನ ನೀಡುತ್ತಿತ್ತು. ಮೂವತ್ತೈದು ವರ್ಷ ಕಂಡ ನಮ್ಮ ತಂಡವು ಹಲವಾರು ದೈತ್ಯ ಹುಲಿವೇಷಧಾರಿಗಳನ್ನು ಅಗಲಿದ ನಂತರ ನಮ್ಮ ತಂಡವು 35ನೇ ವರ್ಷಕ್ಕೆ ಜಗದಂಬಾ ಹುಲಿ ಎಂಬ ಅಧ್ಯಾಯಕ್ಕೆ ಪೂರ್ಣ ವಿರಾಮ ನೀಡಲು ತೀರ್ಮಾನಿಸಿದಾಗ ನಮ್ಮ ತಂಡಕ್ಕೆ ಹೆಗಲು ಕೊಟ್ಟು ಮುನ್ನಡೆಸಲು ಮುಂದಾದವರು ನಮ್ಮ ಈಗಿನ ಹೊಸ ಕಿರಿಯ ಸದಸ್ಯರ ತಂಡ. ನಂತರ ನಮ್ಮ ತಂಡ ಯಾವತ್ತೂ ಹಿಂದಿರುಗಿ ನೋಡಲಿಲ್ಲ. ಹಲವು ಹೊಸ ಹಿರಿಯ ಕಿರಿಯ ಸದಸ್ಯರ ಕೊಡುವಿಕೆಯಿಂದ ತಂಡವು ಮುಂದುವರಿಯುತ್ತಾ ಇದೆ. ಪ್ರಸ್ತುತ ನಮ್ಮ ಈ ಪುನರ್ ಸಂಯೋಜಿತ ತಂಡವು ಹಲವಾರು ಕಿರಿಯ ಸದಸ್ಯರು ಮತ್ತು ಹಿರಿಯ ಸದಸ್ಯರನ್ನು ಒಟ್ಟುಗೂಡಿಸಿ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಕೇವಲ ಹುಲಿವೇಷಕ್ಕೆ ಸೀಮಿತವಲ್ಲದೆ ಹಲವಾರು ಸಮಾಜಮುಖಿ ಕಾರ್ಯಕ್ರಮಗಳನ್ನು ಆಯೋಜಿಸುತ್ತಾ ನಮ್ಮ ತಂಡದ ಹೊಸ ಅಧ್ಯಾಯವನ್ನು ಪ್ರಾರಂಭಿಸಿದೆವು. ದಸರಾ ಮಹೋತ್ಸವ ಮಾತ್ರವಲ್ಲದೆ ಕೆಲವು ವರ್ಷಗಳ ಕಾಲ ಮಂಗಳಾದೇವಿ ದೇವಸ್ಥಾನದ ವಾರ್ಷಿಕ ಜಾತ್ರಾ ಮಹೋತ್ಸವದ ಸಂದರ್ಭದಲ್ಲಿಯೂ ಕಲಾ ಸೇವೆಯನ್ನು ಮಾಡಿದ ತಂಡ ನಮ್ಮದು.
ನಮ್ಮ ತಂಡವು ಪ್ರತಿ ವರ್ಷವೂ ಹುಲಿವೇಷ ಹೊರಡುವ ಸಂದರ್ಭದಲ್ಲಿ ಮೊದಲಾಗಿ ಗ್ರಾಮದ ಶ್ರೀ ಅಂಬಾಮಹೇಶ್ವರಿ ಭಜನಾ ಮಂದಿರ, ಭೈರವಕಟ್ಟೆ ಹಾಗೂ ಕಲ್ಲುಟ್ಟಿ ಕಲ್ಕುಡ ದೈವಸ್ಥಾನಕ್ಕೆ ಭೇಟಿ ಕೊಟ್ಟು ನಂತರ ಶ್ರೀ ಮಂಗಳಾದೇವಿ ಅಮ್ಮ ಹಾಗೂ ಶ್ರೀ ಮಾರಿಯಮ್ಮ ದೇವರ ಆಶೀರ್ವಾದ ಪಡೆದು ಪ್ರದರ್ಶನಕ್ಕೆ ಹೊರಡುತ್ತದೆ. ನಮ್ಮ ತಂಡದ ಹಿರಿಯ ಮಾರ್ಗದರ್ಶಕರಾದ ಪ್ರೊಫೆಸರ್ ಶ್ರೀ ಉದಯ ಮಾಸ್ಟರ್ ಮತ್ತು ಸೀತಾರಾಮ ಎ ಇವರ ಮನೆಗಳಿಗೆ ಕಳೆದ 39 ವರ್ಷಗಳಿಂದ ತಪ್ಪದೆ ಪ್ರದರ್ಶನ ನೀಡುತ್ತಾ ಬಂದಿರುವೆವು. ಇವರ ಸಲಹೆ ಮತ್ತು ಮಾರ್ಗದರ್ಶನ ನಮ್ಮ ತಂಡಕ್ಕೆ ಬಹಳ ಮಹತ್ತರವಾದದ್ದು. ಈಗಿನ ಹುಲಿವೇಷ ಸ್ಪರ್ಧೆಯಲ್ಲಿ ನಮ್ಮ ತಂಡಕ್ಕೆ ಕೀರ್ತಿ ತಂದುಕೊಟ್ಟವರು ನಮ್ಮ ಗುರುಗಳಾದ ಶ್ರೀ ತರುಣ್ ಮಾಸ್ಟರ್. ಅವರ ಮಾರ್ಗದರ್ಶನದಲ್ಲಿ ಭಾಗವಹಿಸಿದ ಮೊದಲನೇ ವರ್ಷದಲ್ಲಿಯೇ ಪಿಲಿನಲಿಕೆ 2022ರ ವೇದಿಕೆಯಲ್ಲಿ 3ನೇ ಸ್ಥಾನವನ್ನು ಪಡೆದೆವು. ಕಳೆದ ವರ್ಷ ಅಂದರೆ 2023ರಲ್ಲಿ ಕುಡ್ಲದ ಪಿಲಿಪರ್ಬ, ಪುತ್ತೂರುದ ಪಿಲಿಗೊಬ್ಬು ಮತ್ತು ಪುತ್ತೂರುದ ಪಿಲಿರಂಗ್ ಈ 3 ವೇದಿಕೆಯಲ್ಲಿ ಮೊದಲನೇ ಸ್ಥಾನ ಪಡೆದು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಹುಲಿವೇಷದ ಚರಿತ್ರೆಯಲ್ಲಿ ಒಂದೇ ವರ್ಷ ಹ್ಯಾಟ್ರಿಕ್ ಚಾಂಪಿಯನ್ ಪಟ್ಟ ಪಡೆದ ಏಕೈಕ ತಂಡ ನಮ್ಮ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಎಂದು ಹೇಳಲು ನಮಗೆ ಬಹಳ ಹೆಮ್ಮೆ ಎನಿಸುತ್ತಿದೆ. ಇದಲ್ಲದೆ ನಮ್ಮ ತಂಡವು ಕ್ರಿಕೆಟ್ ಪಂದ್ಯಾಟ, ದಸರಾ ಮಹೋತ್ಸವದ ಸಂದರ್ಭದಲ್ಲಿ ದಾರಿದೀಪ ಅಲಂಕಾರ, ಗೋಶಾಲೆ ನಿರ್ಮಾಣ ಮತ್ತು ಗೋಪೂಜೆ, ಪುಸ್ತಕ ವಿತರಣೆ, ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ಸೇವೆ ಮುಂತಾದ ಸಮಾಜಮುಖಿ ಕೆಲಸಗಳನ್ನು ಮಾಡುತ್ತಾ ಬಂದಿರುತ್ತದೆ. ನಮ್ಮ ತಂಡಕ್ಕಾಗಿ ಹಗಲಿರುಳು ದುಡಿದು ನಮ್ಮನ್ನು ಅಗಲಿದ ನಮ್ಮ ಹಿರಿಯ ಸದಸ್ಯರನ್ನು ನೆನಪಿಸುತ್ತಾ ನಮ್ಮ ತಂಡದ 39 ವರ್ಷದ ಪಯಣಕ್ಕೆ ಸಹಕರಿಸಿದ ಎಲ್ಲ ಸದಸ್ಯರಿಗೂ, ಊರ ಪರವೂರ ದಾನಿಗಳಿಗೂ ಹಾಗೂ ಹಿತೈಷಿ ತಂಡಗಳಿಗೂ ತುಂಬು ಹೃದಯದ ಧನ್ಯವಾದಗಳನ್ನು ಬಯಸುವ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್. ಪುರ್ಲುಡು ಪ್ರಸ್ತುತಪಡಿಸಾಯರೆ. ಆತ್ಮೀಯರೇ, ವೇದಿಕೆದ ಮಿತ್ತ ಚಾವಡಿಗೆ ನನೋರಿ ಬಿನ್ನೆರೆ ಬತ್ತ ಜೊತೆ ಸೇರಿದೇರೆ. ಬಹುಶಃ ನಮ್ಮ ಮಾತೆರೆಗಳ ಗೊತ್ತುಂಡು ಕಾಂತಾರ ಚಲನಚಿತ್ರೋಡು ಏರೆ ಪನೋಲಿಯೇ ಅಂದ ಓ ಪಾತ್ರ ಐತಿನಿ ಕಾಂತಾರದ. ಎಸ್, ಕಾಂತಾರ ಚಲನಚಿತ್ರೋಡು ಗುರುವನ ಪಾತ್ರನ ಪಾಡ್ನಂಚಿನ ಸ್ವರಾಜ್ ಶೆಟ್ರ್ ನಮ್ಮೊಟ್ಟಿಗೆ ಜೊತೆ ಸೇರಿದ್ದಾರೆ. ಅರೇನು ಇನ್ನಿತ ಇನಿ ಪೊರ್ಲ ವೇದಿಕೆಗೆ ನಮ್ಮ ಕೂಟದ ಅಧ್ಯಕ್ಷರು ಮೋಕೆ ಹಿಡಿದುಕೊಂಡು ಪಂದರೇನು ಭಿನ್ನಾಪನ ಮಲ್ತನುವೆ ಐತ ಒಟ್ಟುಗು ಪೊರ್ಲ ಮನೆ ಉಂಡು. ಆ ಮನೆಗೆ ಸ್ವರಾಜ್ ಶೆಟ್ರ್ ಜೊತೆ ಅವಡು ಪಂದ ಭಿನ್ನಾಪನ ಮಲ್ತನುವೆ. ಶಿವದೂತೆಗಳಿಗೆ ಬಂದ್ಪುನಂಚಿನ ನಾಟಕಡೆ ಬಹುಶಃ ಐನುದು ಕಡತದ ದುಮ್ಮು ಸಾಗೊಂದಿ ಪುನಂಚಿನ ಪೊರ್ಲ ನಾಟಕ ಬಂಡಲ ತಪ್ಪ ಬಂದು ಅವೇನೆ ತುಳು ಕನ್ನಡ ಇಂಚ ಬೇತೆ ಬೇತೆ ನಾಟಕಲಾದ ಬೇತೆ ಬೇತೆ ಊರುಲೋಡು ಪ್ರದರ್ಶನ ಕೊರ್ಪುಣಿತ ಮುಖೇನವಾದ ನನ್ನ ದುಂಬುದ ಬೇತೆ ಬೇತೆ ಸಿನಿಮಾಲಿಡೆ ತನ್ನನ್ನು ತಾನು ತೊಡಗಿ ಸೈನಚಿನ ನಟೆಯಾದ ನಿರ್ದೇಶಕ ಆದ ನಮ್ಮ ಮಾತರೆಗಳ ಕನ್ನೆದ್ರು ಪುನಂಚಿನ ರಂಗಭೂಮಿ ಕಲಾವಿದೆ ಆದ ಪುನಂಚಿನ ಆರ್ಲಾಂದ್ ಸ್ವರಾಜ್ ಶೆಟ್ರಿಗೆ ಗೌರವ ಅಭಿಮಾನದ ವಂದನೆಯನ್ನು ಸಲ್ಲಿಸ ಒಂದಿಲ್ಲ. ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್ಡ್ 40ನೇ ವರ್ಷದ ಪುರ್ಲ ಕಾರ್ಯಕ್ರಮ ಊದು ಪೂಜೆದ ಈ ಲೇಸಿಡೆ ಅರೇನೆ ಗಣ್ಯಾತಿ ಗಣ್ಯರನ್ನ ಸಮಾಕ್ಷ ಮಾಡಿ ಅಭಿನಂದಿಸ ಒಂದಿಲ್ಲ. ಪುರ್ಲ ರೀತಿ ಎಕಡೆ ಬತ್ತದಾರೆ ಜೊತೆ ಸೇರಿದ ನಂಡ ಬೇತೆ ಕಾರ್ಯಕ್ರಮ ಇತ್ತಿ ನಡೆದ ಅವರ ಕಾರ್ಯಕ್ರಮ ಬರ್ಪೆ ಒಂದು ಪುಣಂಚಿನ ಆಶ್ರಯ ಎಂದಿದಿ ಲೇಸಕ್ ಜೊತೆ ಆತೇರೆ. ಅರೆಗೆ ಉಡಲರ್ತಿದ ಮೌಕ್ಯದ ಸೋಲ್ ಮೇಲೆ ಸಲ್ಲಿಸ ಒಂದಿಲ್ಲ. ಮಂಗಳಾದೇವಿ ಮಂಗಳ ಅಪ್ಪೆ ಅರೆಗೆ ನನ್ನ ದುಂಬಗ್ಲ ನಿತ್ಯ ನಿರಂತರವಾದ ಮಲ್ಪುನಂಚಿನ ಆರ್ನ ಸೇವೆ ಐಕ್ ಸದಾಕಾಲ ಆಶೀರ್ವಾದನ ಕೊರಡೆ ಮಾರಿಯ ಮನಲ ಆಶೀರ್ವಾದ ಸದಾಕಾಲರನೊಟ್ಟಿಗೆ ಇಪ್ಪಡ ಒಂದು ಪುಣಂಚಿನ ಆಶ್ರಯ ಎಂದಿ ಒಂದು ಕಾರ್ಯಕ್ರಮ ದುಂಬುಕೊನೊಂದಿಲ್ಲ. ಅದೇ ರೀತಿ ಈ ಕಾರ್ಯಕ್ರಮದ ಅಕೇರಿಡೆ ನಮ್ಮಡ ಸಮಯದ ಅಭಾವ ಇತ್ತಿ ನಡೆದ ಅವರ ಧನ್ಯವಾದ ಸಮರ್ಪಣೆನೆ ಮಲ್ಪೊಂದುಲ್ಲ. ಅದಕ್ಕೋಸ್ಕರ ವಂದನಾರ್ಪಣೆನೆ ಸಲ್ಲಿಸಾಯರಿಗೋಸ್ಕರ ವೇದಿಕೆದ ಮಿತ್ತ ಚಾವಡಿಗೆ ದೀಕ್ಷಿತ್ ಮೆರೆನೆ ಭಿನ್ನಾಪುದ ಪೊರ್ಲ ಮನೆತ್ತ ಚಾವಡಿಗೆ ಎದುಕೊನೊಂದುಲ್ಲೆ ಸೇರಿದಿನಂಚಿನ ಮಾತರೆಲ್ಲ ಉದ್ದೇಶಿಸಾದೆ ಒಂಜೇ ಪಾತ್ರ ಡಕ್ಲಿಗೆ ಧನ್ಯವಾದ ಸಮರ್ಪಣೆ ಮಲ್ಪೊಂಡು ಬಂದು ಭಿನ್ನಯ. ಪೂರಕ್ಲ ಸುರುಕು ಮಾಪು ನಟ್ಟುನೆ ದಯಪಂಡ ಸಮಯ ನಮ್ಮ ಎಣ್ಣಿನೇರ್ದು ಮಸ್ತ್ ಮೀರ್ದಂಡು ಅಂಚಾದ ಧನ್ಯವಾದ ಸಮರ್ಪಣೆಗೆ ನಮ್ಮ ಲೀಸ್ಟ್ ಮಸ್ತ್ ಉದ್ದ ಇತ್ತನ ಅಂಚಾದ ಐನ ಓದು ಕಾರ್ಯಕ್ರಮನಾಗ ಐತ ಒಟ್ಟುಗು ನಮ್ಮ ನಡಪವ ಅಂಚಾದ ಇನ್ನಿತ ಕಾರ್ಯಕ್ರಮಕ್ಕೆ ನಮಕ್ ಈತ ಪೊರ್ಲುಡು ಸಹಕಾರ ಮಂತಿನ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಂತಿನ ಪೂರ ಕೊಡುಗೈ ದಾನಿಲೆಗ್ಲ ಅಂಚನೆ ಸಕ್ರಿಯವಾದ ಸಹಕಾರ ಮಂದಿನ ಪೂರಕ್ಲಿಲ್ಲ ಒಂಜೇ ಪಾತ್ರೆಡ್ ಸೊಲ್ಮೆನ ಸಂದಾಯ ಮಂತೊಂದುಲ ಅಂಚನೆ ವೇದಿಕೆ ಡುಪುನ ಮಾತ ಗಣ್ಯಾದಿ ಗಣ್ಯರಿಗಳ ಸೊಲ್ಮೆನ ಸಂದಾಯ ಒಂದು ಇನ್ನಿತ ಕಾರ್ಯಕ್ರಮನ ನಮ್ಮ ಈ ವೇದಿಕೆದ ಸಭಾ ಕಾರ್ಯಕ್ರಮನ ಮುಕ್ತಾಯ ಮಂತಂದಿಲ್ಲ. ನನ್ನ ದಂಬುಗು ನಮ್ಮ ಊದು ಕಾರ್ಯಕ್ರಮ ಮನ್ಪೆರೋಲ್ಲ ಐದ ಬೊಕ್ಕ ಪೂರ ನಮ್ಮ
ಊರದ ತಂಡಲಿಗೆ ಒಂಜಿ ಸ್ಮರಣಿಕೆ ಕೊರ್ಪುನ ಕಾರ್ಯಕ್ರಮ ಉಂಡು ಅವು ಊದು ಕಾರ್ಯಕ್ರಮನಾಗ ಐತ ಒಟ್ಟುಗೂ ಮನ್ಪೊಂದುಲ್ಲ ದಯಪಂಡ ಸಮಯದ ಕಾಲಾವಕಾಶ ಮಸ್ತ್ ಕಮ್ಮಿ ಉಂಡು ನಮ್ಮಡು ಅಂಚಾದ ಪೂರಕ್ಲೆಲ್ಲ ಒಂಜಿ ಮಾಪು ನಟ್ಟೊಂದು ಈ ಕಾರ್ಯಕ್ರಮದ ಊದು ಕಾರ್ಯಕ್ರಮಕ್ಕೆ ಅನುಮನ್ ತೊಡೊಂದು ಕೇನೊಂದಿಲ್ಲ. ಮಾತಿರ್ಲ ತೀರ್ಥವರ್ಗಡ್ಡೆ ಜೊತೆ ಆದ ನಮ್ಮ ಕಾರಣೀಭೂತರು ಏರಪ್ಪ ಅಂದ ಕೇಂಡ ಒಂಜಿ ನಮಕ್ ನುಪ್ಪುನು ಕೊರುಪು ನಂಚಿನ ರೈತರು ಬಕ್ಕೊಂಜಿ ಏರಪ್ಪ ಅಂದ ಕೇಂಡ ನಮ್ಮ ಗಡಿನ ಕಾಪು ನಂಚಿನ ಸೈನಿಕರು ಅಕ್ಲಿ ಇರುವೆರೆಗ್ಲ ಬಲದಿಂಜೋಡ ಬಂದಾಂಡ ನಮ್ಮ ದಾಲ ಮಲ್ಪುಡಂದಿಜ್ಜಿ ಕಾಣ ಮನ್ಪುನಂಜಿ ಪ್ರಾರ್ಥನೆ ಅಕ್ಲೆಗ್ಲ ಒಂಜಿ ನಮ್ಮ ಒಟ್ಟು ಸೇರಾದ ಒಂಜಿ ಪ್ರಾರ್ಥನೆ ಮನ್ಪುಗ ನಮಕ್ ನುಪ್ಪು ಕೊರುಪು ನಂಚಿನ ರೈತರಿಗೆ ಆ ಭಗವಂತನ ಅನುಗ್ರಹ ಅಂಚನೆ ಗಡಿನ ಕಾಪು ನಂಚಿನ ಸೈನಿಕರೆಗ್ಲ ಆ ಭಗವಂತನ ಅನುಗ್ರಹ ಇಪ್ಪಡ ಪನ್ಪುನಂಚಿನ ಆಶ್ರಯಡ್ ಭಾರತ ಮಾತೆನ ಸುಪುತ್ರೇರು ಅಕ್ಲೆಗೆ ಭಾರತ್ ಮಾತಾ ಕಿ ಜೈ ಪನ್ಪುನಂಚಿನ ಘೋಷಣೆಯನ್ನು ಪಾಡ್ದೆ ಮುಲ್ತುಡ್ದೆ ಅಕ್ಲೆಗೆ ಬಲನ ದಿಂಜಾಗ ಪನ್ಪುನಂಚಿನ ಆಶ್ರಯಡ್ ನಿಖಲ್ನ ಕೈನ್ ಮಿತ್ತದಿರ್ತದೆ ಕೈಟಿತ್ತಿನಂಚಿನ ಸುತ್ತಲಿನ ಮಾತವರ ಬರಿಕದಿ ಇದೆ ಭಾರತ್ ಮಾತಾ ಕಿ ಜೈ ಪನ್ಪುನಂಚಿನ ಘೋಷಣೆಯನ್ನು ಪಾಡ್ದು ನಮ್ಮ ಕಾರ್ಯಕ್ರಮ ದುಮ್ಮಕೊನಕ ದಾದಂಡಲ ಸುತ್ತಲಿತ್ತಿನ ದೈದಿ ಐನೂರ ಬರಿಕದಿಯೋಡು ರಡ್ಡು ಕೈಲ ಮಿತ್ತದಿರ್ತದೆ ಭಾರತ್ ಮಾತಾ ಕಿ ಜೈ ಪನ್ಪುನಂಚಿನ ಘೋಷಣೆಯನ್ನು ಪಾಡ್ದು ನಮ್ಮ ಕಾರ್ಯಕ್ರಮ ದುಮ್ಮಕೊನಕ ಒಟ್ಟು ಸೇರದೆ ನಮ್ಮ ಭಾರತದ ಸೇವನ ಮಲ್ಪುನಂಚಿನ ರೈತ ಬೊಕ್ಕ ಸೈನಿಕರಿಗೋಸ್ಕರ ಒಟ್ಟು ಸೇರಾದ ನಮ್ಮ ಕೈನದಿರ್ತದೆ ಭಾರತ್ ಮಾತಾ ಕಿ ಜೈ ಭಾರತ್ ಮಾತಾ ಕಿ ಜೈ ಭಾರತ್ ಮಾತಾ ಕಿ ಜೈ ವಂದೇ ಮಾತರಂ ವಂದೇ ಮಾತರಂ ವಂದೇ ಧನ್ಯವಾದ. ಕಾರ್ಯಕ್ರಮನು ದುಮ್ಮಕೊನೊಂದು ಹಲೋ ಹಲೋ ದಯಮಂತ ನಮ್ಮ ಅಧ್ಯಕ್ಷರ ವಿನಂತಿ ನಮ್ಮ ಕಾರ್ಯಕ್ರಮಕ್ಕೆ ಇತ್ತದ ಉಪಮೇಯರ್ ಐನ ಭಾನುಮತಿ ಮೇರೆ ಅರೆಗೆ ನಮ್ಮ ಅಧ್ಯಕ್ಷರು ಒಂದು ಸ್ಮರಣಕ್ಕೆ ಕೊರದು ಸ್ವಾಗತ ಕೊರಡು ನಾವು ಬಯಸಂದಿಲ್ಲ ದಯಮಂತದ ನಮ್ಮ ಕಾರ್ಪೊರೇಟರ್ ಅಂಚನೆ ಇತ್ತದ ಉಪಮೇಯರ್ ಐನ ಭಾನುಮತಿ ಸಿಕರ್ಕೆರ ದಯಮಂತದ ಮೇರೆಗೆ ಮೊಮೆಂಟು ಹಲೋ KL 14 AB 1974 ದಯಮಂತದ ಅಲ್ಪ ಗಾಡಿ ರಸ್ತೆಗೆ ತಡೆಯಾದೊಂಡು ಆಯ್ನಾತ್ ಬೇಗ ತೆರವು ಮನ್ಪಡೋದಕ್ಕೇನಂದಿಲ್ಲ. ಐದು ಒಟ್ಟಿಗೆ ಒಂಜಿ ಮಲ್ಲ ವಿನಂತಿ ಏರ್ಲ ವೇದಿಕೆದ ಮಿತ್ತ ಬತ್ತದ ಅಂಗಿ ಪಾಡ್ದ ನಲಿಪೆರೆಜ್ಜಿ ಐತೊಟ್ಟಿಗೆ ಏರ್ನಲ್ಲ ಕಾರಡೆ ಚಪ್ಪಲಿ ಪೆರವಲ್ಲಿ ವಿನಂತಿನ ಮಲ್ತೊಂದುಲ್ಲ ದೈದಿದ ಜೋಕುಲ್ನ ಕಾರಡೆ ಚಪ್ಪಲ್ ಮಿನಿ ತಂಡ ಅಗ್ಲ ಮಿತ್ತ ಗಡಪುಡೋಡಿಸಿ ಐತೊಟ್ಟಿಗೆ ಮಾತೆಲ್ಲ ಅಂಗಿನ ದಿತ್ತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋಡು ಬಂದು ಭಿನ್ನ ಮಲ್ತೊಂದುಲ್ಲ ಮಾತ ಚವನೇರು ಅಂಗಿನ ದಿತ್ತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋಡು ಊದುಗು ಈ ಲೇಸಿಗೆ ನಮ್ಮ ಮಾತೆರ್ಲ ಒಂಜಿ ಗೌರವನ ಕೊರ್ಪುನೆತ ನಿಡೆಟ್ ಈ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರಡು ಓದು ಪೂಜದ ಪೊರ್ತು ಜೊತೆ ಸೇರ್ನಂಚಿನ ಕ್ಷಣ ನಿಗಲ್ ಮಾತೆರ್ಲ ಒಟ್ಟಾಪುನಂಚಿನ ಪೊರ್ಲ ತಿರ್ಲದ ಕ್ಷಣಟ್ ತಾಸೆ ವಾದ್ಯ ಬ್ಯಾಂಡದ ಉರುವಾದ ನಮ್ಮ ಕಾರ್ಯಕ್ರಮ ಒಂಜಿ ಚಾಲನೆ ಕೊರಕ ಐತ ಒಟ್ಟುಗು ಒಂಜೋರ ಕೈ ಶಬ್ಬಾಳದ ಸ್ವರಟ್ ಬರಡಿ ತಾಸದ ಬೆಟ್ಟೆ ದಯಮಂತದ ನಮ್ಮ ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ ತಂಡದ ಮಾಲಪಾಡ್ನ ಪೂರ ಸದಸ್ಯರ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋದಕ್ಕೇನೊಂದಲ್ಲ.
ದಯಮಂತದ ಪಮ್ಮಿ ಕೊಡಿಯಲ್ ಬೈಲ್ ಮೇರೆ ದಯಮಂತದ ವೇದಿಕೆದ ಮಿತ್ತು ಬರೋದಕ್ಕೆ ಏನಂದಿಲ್ಲ ಪಮ್ಮಿ ಕೊಡಿಯಲ್ ಬೈಲ್. ದಯಮಂತದ ನಮ್ಮ ಅಧ್ಯಕ್ಷರು ಪಮ್ಮಿ ಕೊಡಿಯಲ್ ಮೇರೆಗೆ ಸ್ಮರಣಿಕೆ ಕೊಡ್ದು ಗೌರವ ಸಂದಾಯ ಮಾಡ್ಪಡೋದಕ್ಕೆ ಏನಂದಿಲ್ಲ. ಅದೇ ರೀತಿ ನಮ್ಮ ಕಾರ್ಯಕ್ರಮಡು ಜೊತೆ ಆತೇರೆ ವಿಜಯ್ ಮಧುರಾಜ್ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋಡು ಬೇತೆ ಬೇತೆ ಮಲಮಲ್ಲ ಕಾರ್ಯಕ್ರಮಗಳೆಡೆ ನಿರೂಪಣೆ ಮಲ್ಪುನೆತ ಮುಖೇನವಾದ ಪ್ರಸಿದ್ಧಿನ ಪಡೆಯನಂಚಿನ ಮಧುರಾಜ್ ಗುರುಪುರದ ವೇದಿಕೆದ ಮಿತ್ತ ಚಾವಡಿಗರನೆ ಮೌಕೆಡಿದುಕೊಂದೊಂದುಲ್ಲೆ ಬೆರೆಗೆ ನಿತಿನನ್ನೇ ಸ್ಮರಣಿಕೆಯನ್ನು ಕೊರ್ದು ಅಭಿನಂದನೆ ಸಲ್ಲಿಸವಡು ಬಂದ ಭಿನ್ನ ಅಧ್ಯಕ್ಷರು ನಿತಿನ್ ಶೆಟ್ಟಿ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬಂದದ್ದು ಖ್ಯಾತ ನಿರೂಪಣೆ ಕಾರಾಯನ ಮಧುರಾಜ್ ಗುರುಪುರ ಮೇರೆಗೆ ಸ್ಮರಣಕ್ಕೆ ಕೊರ್ದು ಗೌರವ ಅರ್ಪಣೆ ಮಾಡ್ಪಡೋದಕ್ಕೆ ಏನಂದಲ್ಲ ಜೋರಾಯನಂಚಿನ ಕೈ ತಾಟಿ ಬರೋಡು ವಿಜಯ್ ಮಧುರಾಜ್ ಗುರುಪುರ ಮೇರೆಗೆ ಅದೇ ರೀತಿ ಬಿಲಿ ಅಜನೆ ನಮ್ಮ ಮಾತರೆಗಳು ಗೊತ್ತಿಪ್ಪುಂಡು ನೆತ್ತ ಆರ್ಗನೈಸರ್ ಆದಿ ಪುನಂಚಿನ ಪ್ರಮೋದ್ ಕರ್ಕೆರ ನಮ್ಮೊಟ್ಟಿಗುಲ್ಲೇರೆ ಅರಣ ವೇದಿಕೆದ ಮಿತ್ತ ಚಾವಡಿಗೆ ಮೊಕ್ಕಿಡಿದು ಕೊನೊಂದುಲ್ಲೆ ಜೋರಾಯನಂಚಿನ ಕೈ ತಾಟಿದ ಉರುಟು ವೇದಿಕೆದ ಮಿತ್ತ ಚಾವಡಿಗೆ ಪ್ರಮೋದ್ ಕರ್ಕೆರ KA19 ವರುಣನ್ನೇ ವರುಣ್ ಸಲ್ಯಬಕ ಸ್ಮರಣಿಗೆಯನ್ನು ಕೊಡ್ದಾರೇನೆ ಮೋಕೆಡಿ ಚಾವಡಿಗೆ ಎದುಕೊಂಡು ಬಂದ KA19 MN 4335 ಸ್ವಿಫ್ಟ್ ಗಾಡಿ ದಯಮಂತದ ರಸ್ತೆದ ನಡುಟುಂಡಿಗೆ ದಯಮಂತದ ಆಯ್ನಾತ್ ಬೇಗ ಬರಿಕ್ ಪಾಡೋಡಕ್ಕೆ ಏನಂದಿಲ್ಲ
ಹಲೋ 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 ನಿತಿನ್ ದಯಮಂತದ ತಂಡದ ಅಧ್ಯಕ್ಷರಾದ ನಿತಿನ್ ಶೆಟ್ಟಿ ದಯಮಂತದ ಬರೀತಾ ಚಾವಡಿಗೆ ಬೋರ್ಡ್ ಏನಂದಲ್ಲ फोटोग्राफ
ನಿತಿನ್ ಇನ್ನಿತ ಕಾರ್ಯಕ್ರಮನ ಪೊರ್ಲುಡು ನಿರೂಪಣೆ ಮಂತಿನ ನಮ್ಮ ಪುಗಾರ್ತದ ಕುಡ್ಲದ ಪುಗಾರ್ತದ ನಿರೂಪಣೆಗಾರನ ಮನೋಜ್ ವಾಮಂಜೂರು ಮೇರೆಗೆ ನಮ್ಮ ತಂಡದ ಸ್ಮರಣಿಕೆ ಕುರಿತು ಗೌರವ ಸಂದಾಯ ಮಂತ್ರೋಡಕ್ಕೆ ಏನದಿಲ್ಲ ನಮ್ಮ ಅಧ್ಯಕ್ಷರು ಏನಿತ ನಮ್ಮ ಒಂಜಿ ತಂಡದ ಸ್ಮರಣಿಕೆನ ಕುರಿತು ಅವರಿಗೆ ಧನ್ಯವಾದ ಸಮರ್ಪಣೆ ಮಂತ್ರೋಡಕ್ಕೆ ಏನದಿಲ್ಲ ಅಂಚನೆ ನಾನು ದುಂಬುಗು ಮಿತ್ತ ಚಾವಡಿಗೆ ಓದಿದ ಕಾರ್ಯಕ್ರಮಕ್ಕೆ ನಮ್ಮ ಕೈತಲ್ದ ಪೂರ ತಂಡಲು ವೇದಿಕೆದ ಮಿತ್ತು ಬರಡೋದಕ್ಕೆ ಏನದಿಲ್ಲ ದಯಮಂತದ ಸಮಯದ ಅಭಾವ ಮಸ್ತ್ ಕಮ್ಮಿ ತಿನ್ನಿರ್ದವರ ಆಯ್ನಾತು ಬೇಗ ಪೂರ ತಂಡಲು ವೇದಿಕೆದ ಮಿತ್ತು ಬರಡೋದಕ್ಕೆ ಏನದಿಲ್ಲ ದಯಮಂತದ ಬುರ್ದಕರೋಡು ಬೈದಿನ ತಂಡಲು ಬರ್ತದೆ ನಲಿಪರುಂಡು ಅಂಚಾದ ದಯವಂತದ ನಿಕುಲು ಹಾಕ್ಲಿಕ್ಕೆ ಒಂಜಿ ಅನುಮಂತು ಕೊಡೋದಕ್ಕೆ ಏನಂದಿಲ್ಲ ಬಂದಲ ಅಲ್ಪ ಬೈದಿನ ಬೇತೆ ತಂಡಲಿಗೆ ವೇದಿಕೆದ ಮಿತ್ತೆ ಬರ್ತದೆ ಓದುಗು ನೀರ ಅನುಮಂತು ಕೊರಡು ಕಾರ್ತಿಕ್ ನಿತಿನ್ ದಯವಂತದ ಅಧ್ಯಕ್ಷರ ದಯವಂತದ ವೇದಿಕೆದ ಮಿತ್ತು ಬರೋಡು ನಮ್ಮ ಬಂದಲ ಏನಿತ ನಮ್ಮ ಟೀಮ್ದ ಓಲೋಲು ಫ್ಲೆಕ್ಸ್ ಬರ್ ಆಯ್ತಾ ಮುಖ್ಯ ಡಿಸೈನರ್ ಪ್ರಸಾದ್ ನಿರಂತರ ಡಿಜಿಟಲ್ಸ್ ನೆತ್ತ ಮಾಲಕರೈನ ಪ್ರಸಾದ್ ಅನ್ನಗೆ ನಮ್ಮ ತಂಡದ ಸ್ಮರಣೆಗೆ ಕೊಡ್ದು ಗೌರವ ಸಂದಾಯ ಮಾಡ್ಕೊಳ್ಳೋದಕ್ಕೆ ಏನೋದಿಲ್ಲ ದಯಮಂತದ ABC ತೊಕ್ಕೊಟ್ಟು ನೆತ್ತ ಸದಸ್ಯರ ವೇದಿಕೆದ ಮಿತ್ತು ಬರೋಡು ನಮ್ಮ ತಂಡದ ಸ್ಮರಣಿಕೆನ ಸ್ವೀಕಾರವನ್ನು ಬರ ಮಿತ್ತ ಚಾವಡಿ ಬರೋದಕ್ಕೆ ಏನೋದಿಲ್ಲ ABC ತೊಕ್ಕೊಟ್ಟು ABC ತೊಕ್ಕೊಟ್ಟು ನೇತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರ್ತದೆ ನಮ್ಮ ತಂಡದ ಸ್ಮರಣಿಕೆನ ಸ್ವೀಕಾರವನ್ನು ಪಡೋದಕ್ಕೆ ಏನೋದಿಲ್ಲ
ಫೋಟೋಗ್ರಾಫರ್ ಅಂಚನೆ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಎಮ್ಮೆಕೆರೆ ನೆತ್ತ ಈ ತಂಡದ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋದಕ್ಕೆ ಏನಂದಲ್ಲ ದಯಮಂತದ ನಮ್ಮ ತಂಡದ ಅಧ್ಯಕ್ಷರು ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಸ್ಮರಣಿಕೆಯನ್ನು ಕೊರೆದು ಗೌರವ ಸಂದಾಯಮನ್ ಪಡೋಕೆ ಏನಂದಲ್ಲ ಅಂಚನೆ ನಿಸರ್ಗ ನಿರ್ವಹಣಾ ಕೂಳೂರು ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋದಕ್ಕೆ ಏನಂದಲ್ಲ ನಮ್ಮ ತಂಡದ ಪರವಾದ ಸ್ಮರಣಿಕೆಯನ್ನು ಕೊರೆದು ಕೌಶಿಕ್ ಬಾಯ್ ದಯಮಂತದ ಶಾಲ್ ನ ನೇಮೆ ಕಡಪರ್ಲೆ ಕೌಶಿಕ್ ಬಂದಿಲ್ಲ ಮಂಗಳೂರು ದಸರಾ ಸಂಭ್ರಮಾಚರಣೆಯ ಪ್ರಯುಕ್ತ ತುಳುನಾಡು ಸಾಂಪ್ರದಾಯಿಕ ಕಲೆಯ ಒತ್ತಿನ ಪ್ರದರ್ಶನ ಟೀಮ್ ಏಕದಂತ ಇವರ ನೇತೃತ್ವದಲ್ಲಿ ಹುಲಿ ಏಸದ ನಲಿಕೆ ಈ ಕಾರ್ಯಕ್ರಮವನ್ನು 40ನೇ ವರ್ಷ ಇತಿಹಾಸವುಳ್ಳ ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಾಂಬ ಹುಲಿ ಇವರನ್ನು ಕುಣಿಸ್ಲಿಕ್ಕಿದ್ದಾರೆ. ಟೀಮ್ ಏಕದಂತ ನಿಸರ್ಗ ಜವನೇರು ಮಂಗಳೂರು, ನಿಸರ್ಗ ನಿರ್ವಹಣಾ ರಿವರ್ ಹೌಸ್ ಕೂಳೂರು. 12 ತಾರೀಕು ತುಂಬ ಹೃದಯದ ಧನ್ಯವಾದಗಳು ಟೀಮ್ ಏಕದಂತ ನಿಖಿಲ ಸಪೋರ್ಟ್ ಏಪಲ ನಮ್ಮ ತಂಡದ ಮಿತ ಇಂಚನೆ ಒಪ್ಪೋಡು ಬಂದು ನಮ್ಮ ವಿನಂತಿ ಮಂತಂದುಲ್ಲ ಅಧ್ಯಕ್ಷರ ದಯಮಂತದ ಅಧ್ಯಕ್ಷರ ಇರೋ ಮಿತ್ತ ಚಾವಡಿ ಅಂತ ಹೊಡೋದಕ್ಕೆ ಏನದಲ್ಲ ಎಮ್ಮೆ ಕೆಲಸ ಅಮಿತನ್ನೇ ದಯಮಂತದ ಮಿತ್ತ ಚಾವಡಿ ಬರುವ ಅಂಚನೆ ಬಲೆ ಒಂಚೂರು ಬಲೆ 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 ಸರ ಹಲೋ ಹಲೇ ತೂಲೆ ನಮ್ಮ ಅಧ್ಯಕ್ಷರೈನ ವಿಶ್ವನಾಥ್ ಪಾಂಡೇಶ್ವರ ಪ್ರಾಯ ಖಾಲಿ ನಂಬರ್ ಮಾತ್ರ ಮೆರಳುತ್ತದೆ ನಮ್ಮ ಕಲ್ಪಡು ಪ್ರಾಯ ಖಾಲಿ ನಂಬರ್ ಮಾತ್ರ ಮಿರ್ನ ಉತ್ಸಾಹ ನಮ್ಮ ಏಪಲ ತರೆಬಗ್ಗವಾಡು ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಅಂಚನೆ ನಮ್ಮ ತಂಡದ ಗುರುಕುಲ ಐನ ವಿಶ್ವನಾಥ್ ಪಾಂಡೇಶ್ವರ ಅರ್ನ ಹುಲ್ಲೆಲ್ಲೊಟ್ಟಿಗೆ ನಲ್ತೊಂದಿಲ್ಲೇರು ಯುವ ಸಂಗಮ್ ಕುದ್ರೋಳಿ ಅಂಚನೆ ಈ ಸತಿ ಬೆಸ್ಟ್ ಫೋಟೋಗ್ರಫಿ ವಿನ್ ಐನ ಅಂಕಿತ ಮೇರೆ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಲ್ಲ ಅಂಚನೆ ಅವರಿಗೆ ನಮ್ಮ ತಂಡದ ಪರವಾದ ಸ್ಮರಣೆಗೆ ಬೇಕಾ ಶಾಲ್ ಕೊಡ್ದು ದಯಮಂತದ
ನೀತನ ಹಲೋ KFC ನಾಸಿಕ್ ಬ್ಯಾಂಡ್ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುವುದಕ್ಕೆ ಕೇಳೋದಿಲ್ಲ. KFC ನಾಸಿಕ್ ಬ್ಯಾಂಡ್ ಮಿತ್ತ ಈ ತಂಡದ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುವುದಕ್ಕೆ ಕೇಳೋದಿಲ್ಲ. KFC ನಾಸಿಕ್ ಬ್ಯಾಂಡ್. ಧನ್ಯವಾದಗಳು. MAK ಫ್ರೆಂಡ್ ಸರ್ಕಲ್. ಹಲೋ ದಯಮಂತದ ಕ್ರೇಜಿ ಗೈಸ್ ಮಂಕಿ ಸ್ಟ್ಯಾಂಡ್ ನೆತ್ತ ತಂಡದ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರುವುದಕ್ಕೆ ಕೇಳೋದಿಲ್ಲ. ಕ್ರೇಜಿ ಗೈಸ್ ಮಂಕಿ ಸ್ಟ್ಯಾಂಡ್ ನೆತ್ತ ತಂಡದ ಸದಸ್ಯರು ಸರ್ವ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುವುದನ್ನು ಕೇಳೋದಿಲ್ಲ. ಬಂದಿಲ್ಲ ನಮ್ಮ ಒಂಜಿ ಸ್ಕ್ರಿಪ್ಟ್ ಒಂಜಿ ಬಂದಿತ್ತ ಬಾರಿ ಪುಗಾರ್ತು ಪಡಿನ ಒಂಜಿ 1.5 ಲಕ್ಷ ವ್ಯೂಸ್ ಆಯ್ನ ಇನ್ಸ್ಟಾಗ್ರಾಮ್ ಆಯ್ತಾ ಐಕೆ ಸಹಕಾರ ಕೊರ್ನ ನಮ್ಮ ಮನೋಜ್ ರವೀಂದ್ರ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನೊಂದಲ್ಲ. ಹಲೋ ಮನೋಜ್ ಬೊಕ್ಕ ರವೀಂದ್ರ ನಮ್ಮ ಸ್ಕ್ರಿಪ್ಟ್ಗೆ ಸಹಕಾರ ಕೊರ್ನ ಮನೋಜ್ ಬೊಕ್ಕ ರವೀಂದ್ರ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋಡು ನಮ್ಮ ಅಧ್ಯಕ್ಷರು ಇನ್ನಿತ ಕಾರ್ಯಕ್ರಮದ ಸ್ಮರಣಿಕೆ ಬೊಕ್ಕ ಶಾಲ್ ಕೊಡ್ದು ಹಾಕ್ಲಿಕ್ಕೆ ಗೌರವ ಸಂದಾಯ ಮನ್ಪಡೋಕೆ ಏನಂದಲ್ಲ. ಫೋಟೋಗ್ರಾಫರ್ ದಯಮಂತದ ಅಲ್ಪ ವೇದಿಕೆ ರೂಪನ ಜೋಕುಲು ದಯಮಂತದ ಐತೆ ಮಲ್ಲಕುಲ್ ನಲಿಪೇರು ದಯಮಂತದ ಅಲ್ಪ ಕಾರ್ ದಾಡಿಯಕ್ಕೆ ನಲಿಪನಾಗ ಗೊತ್ತಾಪಜಿ ದಯಮಂತದ ಪೂರಕಲ್ಲ ಪೇರೆಂಟ್ಸ್ ವಿನಂತಿ ಜೋಕ್ಲಿನ ಮಿತ್ತ ಕಡಪನ ಕೊಂಚೂರು ತೂಲೆ. ಶ್ರೀದುರ್ಗ ಫ್ಲವರ್ಸ್ ಅಂಡ್ ಡೆಕೋರ್ಸ್ ಆಯ್ತಾ ಮಾಲಕರಿನ ವಿಕಾಸ್ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋಕೆ ಏನಿಲ್ಲ. ಶ್ರೀದುರ್ಗ ಡೆಕೋರ್ಸ್ ಅಂಡ್ ಫ್ಲವರ್ಸ್ ಆಯ್ತಾ. ಶಿವ ಫ್ರೆಂಡ್ಸ್ ಕೊಡೆಕಲ್ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರಡು. ಶಿವ ಫ್ರೆಂಡ್ಸ್ ಕೊಡೆಕಲ್ ನೆತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರಡು ಕೇಳೋದಿಲ್ಲ. ಅಂಚನೆ ಭರತ್ ಬಲ್ಲಾಲ್ ಬಾಗ್ ಮೇರೆ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರಡು ಕೇಳೋದಿಲ್ಲ. ಅಂಚನೆ ಸಂದೀಪ್ ಬಾಬುಗುಡ್ಡೆ ಮೇರೆ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನೊಂದಿಲ್ಲ. ಇಂಕಲ ತಂಡದ ಪರವಾದ ಸ್ಮರಣಿಕೆ ಸ್ವೀಕಾರ ಮನ್ಪೋಡು.
ಶಿವ ಫ್ರೆಂಡ್ಸ್ ಕೊಡೆಕಲ್ ದಯಮಂತದ ಮೇರೆ ಮಕ್ಕಳು ಮಿತ್ತ ಚಾವಡಿ ಬರಡು ಅಂಚನೆ ಸಂದೀಪ್ ಬಾಬುಗುಡ್ಡ ಅದು ಅವು ಇಜ್ಜಿ ಆರ್ಡರ್ ಸುಬೋಧ್ ಶೆಟ್ಟಿ ಭರತ್ ರೈಕರ್ಸ್ ಸುಬೋಧ್ ಶೆಟ್ಟಿ ಭರತ್ ರೈಕರ್ಸ್ ನೆತ್ತ ಸದಸ್ಯರು ದಯಮಂತದ ವೇದಿಕದ ಮಿತ್ತ ಚಾವಡಿ ಬರೋದನ್ನು ಕೇಳೋದಿಲ್ಲ ಸುಬೋಧ್ ಶೆಟ್ಟಿ ಭರತ್ ಟೈಗರ್ಸ್ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆ ಒಂಜಿ ಮರಕಾಲು ಕುಣಿತ ಒಂಜಿ ಎಲ್ಲಿಯ ಬಾಲ್ಯದ ಪ್ರದರ್ಶನ ಯಾರುಂಡು ದಯಮಂತದ MFT ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರಲು ಕೇಳೊಂದಿಲ್ಲ MFT ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆ ನಲಿಪುನಕಲ ವಿನಂತಿ ಒಂಜಿ ಎಲ್ಯ ಬಾಲ ಮರಕಾಲು ಐಟ್ ನಲಿಪೆರುಂಡು ದಯಮಂತದ ಅರೆಗೊಂಜಿ ನಲಿಪೆರ ಅವಕಾಶ ಮಂತ ಕೊಡೊಂದು ಕೇನೊಂದಿಲ್ಲ ದಯಮಂತದ ಆದ್ಯ ಪಂಪನ ಒಂಜಿ ಪೊಣ್ಣು ಬಾಲ ಮರಕಾಲು ಪಾರ್ದು ನಲಿಪೆರುಲೇರು ದಯಮಂತದ ಅರೆಗೆ ಚಪ್ಪಾಳೆ ಮುಖಾಂತರ ನಿಖರ ಪ್ರೋತ್ಸಾಹ ಕೊಡೋದಕ್ಕೆ ಏನೊಂದಿಲ್ಲ ದಯಮಂತದ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್ ಫಾರ್ ಆದ್ಯ ದಯಮಂತದ ಬಂದಲ ಫ್ರೆಂಡ್ಸ್ ಪಚ್ಚನಾಡಿ ಮಕ್ಕಳು ವೇದಿಕೆದ ಮಿತ್ತ ಚಾವಡಿ ಬರಡು ಕೇನೊಂದಿಲ್ಲ ಬಂದಲ ಫ್ರೆಂಡ್ಸ್ ಪಚ್ಚನಾಡಿ ಎತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರಡು ಕೇನೋದಿಲ್ಲ ಸುಬೋಧ್ ಶೆಟ್ಟಿ ಕೇರ್ ಆಫ್ ಭರತ್ ಟೈಗರ್ಸ್ ದಯಮಂತದ ಮೇರೆಗೆ ನಮ್ಮ ಅಧ್ಯಕ್ಷರು ಸ್ಮರಣಿಕೆ ಬೊಕ್ಕ ಶಾಲ್ ಕೊಡ್ದು ಗೌರವ ಸಂದಾಯ ಮನ್ಪಡೋದಕ್ಕೆ ಏನೋದಿಲ್ಲ ಅರಕೆರೆ ಫ್ರೆಂಡ್ಸ್ ಗೆಳೆಯರ ಬಳಗ ಅರಕೆರೆ ಫ್ರೆಂಡ್ಸ್ AFC ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರಲು ಕೇನೊಂದಿಲ್ಲ ಅರಕೆರೆ ಫ್ರೆಂಡ್ಸ್ ಹಲೋ ಅರಕೆರೆ ಫ್ರೆಂಡ್ಸ್ ದಯಮಂತದ ಜವನಿಯರು ವೇದಿಕೆದ ಮಿತ್ತ ಚಾವಡಿ ಬರಲು ಕೇನೊಂದಿಲ್ಲ ದಯಮಂತದ ನಮ್ಮ ತಂಡದ ಸದಸ್ಯರು ವಿನಂತಿ ಅಲ್ಪ ಬೈದಿನ ಬಿನ್ನೆರೆಗೆ ನಲಿಪೆರ ಅವಕಾಶ ಮಂತ ಕೊರಡು ಅಂಚನೆ ನಮ್ಮ ಊರ್ದ ಬಿರುಂಜ ತಂಡನ ಯಂಗ್ ಬಾಯ್ಸ್ ಮುಳಿಯತ್ಲು ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರಡು ಬಂದು ಕೇನೊಂದಿಲ್ಲ ಯಂಗ್ ಬಾಯ್ಸ್ ಮುಳಿಯತ್ಲು ಅಂಚನೆ ಹರಕೆರ ಫ್ರೆಂಡ್ಸ್ ಫೋಟೋಗ್ರಾಫರ್ ಮಹೇಶ್ ಲೈಟ್
ಹಲೋ ಹಲೋ ಗೋರಕ್ಷನಾಥ ಟೈಗರ್ಸ್ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುವುದಕ್ಕೆ ಏನೊಂದಿಲ್ಲ. ಗೋರಕ್ಷನಾಥ ಟೈಗರ್ಸ್ ಅಂಚನೆ ಅರಕೆರೆ ಫ್ರೆಂಡ್ಸ್ AFC ಗೆಳೆಯರ ಬಳಗ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುಡು. ಅಂಚನೆ ಟೀಮ್ ಮುಳಿತ್ಲು ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುಡು. ದಯಮಂತದ ನಮ್ಮ ತಂಡದ 40ನೇ ವರ್ಷದ ಸ್ಮರಣಿಕೆ ಸ್ವೀಕಾರ ಮನ್ಪಡೋದಕ್ಕೆ ಏನೊಂದಿಲ್ಲ. ಅಂಚನೆ ಇತ್ತೆ ವೇದಿಕೆಗೆ ಬರಪುನ ತಂಡ ಗೋರಕ್ಷನಾಥ ಟೈಗರ್ಸ್ ಅಂಚನೆ ಅರಕೆರೆ ಫ್ರೆಂಡ್ಸ್ ಬಲೆ ಮಿತ್ತು ಬಲೆ ಅರಕೆರೆ ಫ್ರೆಂಡ್ಸ್ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನೊಂದಿಲ್ಲ. ಅರಕೆರೆ ಫ್ರೆಂಡ್ಸ್ ಫೋಟೋಗ್ರಾಫರ್ ಎಸ್ ಅಲ್ಪ ದಯಮಂತದ ಅಲ್ಪ ಒಂಜಿ ಲೈಟ್ ಒಂಜಿ ತಿಕ್ಕಾರ ಅವಕಾಶ ಮಂತು ಕೊರ್ಲೆ. ಗೋರಕ್ಷನಾಥ ಟೈಗರ್ಸ್ ಗೋರಕ್ಷನಾಥ ದಯಮಂತದ ನೆತ್ತ ಸದಸ್ಯರು ದಯಮಂತ ವೇದಿಕೆದ ಮಿತ್ತ ಚಾವಡಿ ಬರುಡು. ಅಂಚನೆ ನಮ್ಮ MFC ತಂಡದ ಸದಸ್ಯರ ವಿನಂತಿ ನಿಕ್ಲಿಗೆ ಪರಿಚಯ ಇತ್ತಿನ ತಂಡದ ಸದಸ್ಯರ ತಂಡ ಬತ್ತಿನ ದಯಮಂತದ ಎಂಗ್ಲಿಗೆ ಒಂಜಿ ತೆರಿಪಾವಡಕ್ಕೆ ಏನೊಂದಿಲ್ಲ. ದಯಮಂತದ ಎಂಗ್ಲಿ ವೇದಿಕೆ ಇತ್ತಿನ ಗೊತ್ತಾಪಜಿ ಏರು ಬೈದರ್ ಏರು ಬೈಜೇರಿಂದ ಅಂಚನೆ ಅಂಚನೆ ಟೀಮ್ ಕುಡ್ಪಾಡಿ ಕಂಡ ಗಾಯ್ಸ್ ದಯಮಂತದ ಮಕ್ಕಳಿಗೆ ಒಟ್ಟಿಗೆ ಅಧ್ಯಕ್ಷರ ವಿನಂತಿ ಮೂಜಿ ಸ್ಮರಣಿಕೆ ಕೊಡು. ಅಧ್ಯಕ್ಷರೇ ನಮ್ಮ ಟೀಮ್ ಕುಡ್ಪಾಡಿ ಮಕ್ಕಳ ಸದಸ್ಯರ ನೆತ್ತೊಟ್ಟಿಗುಳ್ಳರು ಅಕ್ಲೆಗ್ಲ ಸ್ಮರಣಿಕೆ ಕೊಡು. ಅಂಚನೆ ಕಂಡ ಗಾಯ್ಸ್ ಸದಸ್ಯರ್ಲ ನೆತ್ತೊಟ್ಟಿಗುಳ್ಳರು ದಯಮಂತದ ಅಕ್ಲೆಗೆ ಒಟ್ಟಿಗೆ ಸ್ಮರಣಿಕೆ ಕೊಡ್ದು ಗೌರವ ಸಂದಾಯ ಮನ್ಪಡೋದಕ್ಕೆ ಏನೊಂದಿಲ್ಲ. ಕಂಡ ಗಾಯ್ಸ್ ಬರವಾದ ಒಂಜಿ ಸದಸ್ಯರಿಗೆ ಸಂದಾಯ ಮನ್ಪ್ಲೆ. ಅಂಚನೆ ಟೀಮ್ ಕುಡ್ಪಾಡಿ ನೆತ್ತ ಒಂಜಿ ಸದಸ್ಯರಿಗಳ ಸ್ಮರಣಿಕೆ ಕೊಡ್ದು ಗೌರವ ಸಂದಾಯ ಮನ್ಪಡೋದಕ್ಕೆ ಏನೊಂದಿಲ್ಲ. ಹಲೋ ಅಂಚನೆ ಟೀಮ್ ಮುಳಿತ್ಲು ನೆತ್ತ ಸದಸ್ಯರ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಕೆಲವೊಂದಿಲ್ಲ. ಹಲೋ ಬ್ರಾಹ್ಮರಿ ಈವೆಂಟ್ಸ್ ಆಯ್ತಾ ಪ್ರೀತೇಶ್ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುವುದಕ್ಕೆ ಏನೊಂದಿಲ್ಲ. ದಯಮಂತದ ಬೈದಿನ ಪೂರ ಟೀಮ್ ಕಲಕಳಿದ ವಿನಂತಿ ತಾದ ಬಂಡ ಒಂಚೂರು ಸ್ಟೇಜ್ ರಶ್ ಆತನು ಒಂಚೂರು ಉನಿಗಳು ಒಂಜಿ 10 ನಿಮಿಷ ವೇಟ್ ಮಾಡ್ಕೊಡು. ದಯಮಂತದ ಪೂರ ತಂಡಲ ಬತ್ತದ ವೇದಿಕೆದ ಮಿತ್ತ ನಲಿಪಡು ಬಂದು ನಮ್ಮೊಂಜಿ ಆಶಯ. ಅಂಚನೆ ನಿಕುಲ್ಲ ಒಂಜಿ ನಮ್ಮೊಟ್ಟಿಗೆ ಸಾಕಾರ ಕೊಡೊಂದು ಕೇನೊಂದಿಲ್ಲ. ಪೂರ ಕುಲ್ಲ ಬತ್ತದ ಏನಿತ ಕಾರ್ಯಕ್ರಮ ನಲ್ತದ ಒಂಜಿ ಕಾರ್ಯಕ್ರಮದ ಮೆರುಗು ಕೊರಡೊಂದು ಕೇನೊಂದಿಲ್ಲ. ಅಂಚನೆ ದಯಮಂತದ ದಯಮಂತದ ಹೊರ ನಲ್ತಿನ ಕುಲು ಬೇತೆಗ್ಲಿ ನಲಿಪೆರ ಅವಕಾಶ ಮಂತ ಕೊರಡು ಪೂರ ನಮ್ಮ ಕುಲೆ ಅರೊಂದು ಅಂತ ಹನುಮಾನ್ ಟೈಗರ್ಸ್ ಉಪ್ಪಳ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋದಕ್ಕೆ ಏನೊಂದಿಲ್ಲ. ಹನುಮಾನ್ ಟೈಗರ್ಸ್ ಉಪ್ಪಳ ಹನುಮಾನ್ ಟೈಗರ್ಸ್ ಉಪ್ಪಳ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋಡು.
ಅಂಚನೆ ನಮ್ಮ ಸದಸ್ಯರಲ್ಲಿ ವಿನಂತಿ ಒಂಚೂರು 10 ನಿಮಿಷ ಅಂತ ಅಲ್ಪ ಬತ್ತಿನಕರು ನಲ್ತದೆ ಜತದ ಪೋಡ್ ಪೂರಕ್ಲೆಲ್ಲ ನಲಿಪೇರೆ ಅವಕಾಶ ಮಂತ ಕೊರ್ಕ ಅಂಚಾದ ಒಂಚೂರು ಅಲ್ಲ ಹನುಮಾನ್ ಟೈಗರ್ಸ್ ಉಪ್ಪಳ ಎತ್ತ ಸರ್ವ ಸದಸ್ಯರ ಪರವಾದ ನಮ್ಮ ತಂಡದ 40ನೇ ವರ್ಷದ ಸ್ಮರಣಿಕೆ ಸ್ವೀಕಾರ ಮಾಡ್ಬಿಡು. ಅಂಚನೆ ನನ್ನ ದೊಮ್ಮಗು ಟೀಮ್ ಮುಳಿಯಿತ್ಲು ನೆತ್ತ ಸದಸ್ಯರ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನೋದಿಲ್ಲ ಟೀಮ್ ಮುಳಿಯಿತ್ಲು ಹಲೋ ಟೀಮ್ ಮುಳಿಯಿತ್ಲು ನೆತ್ತ ಸದಸ್ಯರ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕಿಲ್ಲ ಟೀಮ್ ಮುಳಿಯಿತ್ಲು ಅಂಚನೆ ನಮ್ಮ ಬರಿತ್ತ ನೆರಕರದ ಟೀಮ್ ಐನ ಮುಳಿಯಿತ್ಲು ಗೇಮ್ಸ್ ಟೀಮ್ ನೆತ್ತ ಸದಸ್ಯರ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರಡು ಬಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಕೌಶಿಕ್ ಮೇರೆ ದಯಮಂತದವರ ವೇದಿಕೆ ಮುಳಿಯಿತ್ಲು ಗೇಮ್ಸ್ ಟೀಮ್ ನೆತ್ತ ಸದಸ್ಯರ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋದಕ್ಕೆ ಏನೋದಿಲ್ಲ ಮುಳಿಯಿತ್ಲು ಗೇಮ್ಸ್ ಟೀಮ್ ಹಲೋ SMGT ಬೋಳಾರ ನೆತ್ತ ಸದಸ್ಯರ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರಡು SMG ಟೀಮ್ ಬೋಳಾರ ನೆತ್ತ ಸದಸ್ಯರ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರಡು ಏನೊಂದಿಲ್ಲ ಹಲೋ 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 ಡ್ರಾಮರ್ ಈವೆಂಟ್ಸ್ ಪ್ರೀತೇಶ್ ಭಾಯ್ ದಯಮಂತದ ನಮ್ಮ ವೇದಿಕೆದ ಮಿತ್ತ ಮನೆಟು ಕುಲ್ಲೋಡು ಏನಂದ್ರೆ ಎಕಡೆ ಇರಲಿ ಪುನಃ ಇತ್ತೀಚರ್ ಅಂಚಾದ ದಯಮಂತದ ನಮ್ಮ ತಂಡದ ಪರವಾದ ಹಿರಿಯ ಕೊರ್ಪುನ ಒಂಜಿ ಎಲ್ಲಿಯ ಮಾನಾದಿಗೆ ಸ್ವೀಕಾರ ಮನ್ಕೊಡೋದಕ್ಕೆ ಏನೋದಿಲ್ಲ ಡ್ರಾಮರ್ ಈವೆಂಟ್ಸ್ ಪ್ರೀತೇಶ್ ಭಾಯ್ ಪೇಟ ಕ್ಯಾರೆಕ್ಟ್ ಅಂಚನೆ SMGT ಬೋಳಾರ ನೆತ್ತ ಸದಸ್ಯರ ವೇದಿಕೆದ ಮಿತ್ತ ಬೈದರೆ ದಯಮಂತದ ಮೆಕ್ಲಿಗೆ ನಮ್ಮ ಅಧ್ಯಕ್ಷರು ನಮ್ಮ 40ನೇ ವರ್ಷದ ಸ್ಮರಣಿಕೆನ ಕೊರದು ಗೌರವ ಸಂದಾಯವನ್ನು ಕೊಡು ಬಂದಕ್ಕೆ ಏನೊಂದಿಲ್ಲ ಕೌಶಿಕ್ ಬೇಡ ಕಂಡ್ರೆ ಬಂಡೆ
ನ್ಯೂ ಯುವಕ ಮಂಡಲ ಕುಡ್ಪಾಡಿ ದಯಮಂತದ ನೆತ್ತ ಸದಸ್ಯರ ವೇದಿಕೆದ ಮಿತ್ತ ಚಾವಡಿಗೆ ಬರುವುದಕ್ಕೆ ಏನೊಂದಿಲ್ಲ ಅಂಚನೆ ಮುಳಿತ್ಲು ಗೇಮ್ಸ್ ಟೀಮ್ ದಯಮಂತದೆ ನಮ್ಮೊಟ್ಟಿಗೆ ಶ್ರೀ ಪ್ರಾಣೇಶ್ ಮೇರೂಲೇರ್ ಅರೆಗೆ ನಮ್ಮ ತಂಡದ ಪರವಾದ ಸ್ಮರಣೆಗೆ ಕೊರೊಂದಿಲ್ಲ ಅಂಚನೆ ಫಲಪುಷ್ಪ ಕೊರದ ನಮ್ಮ ವೇದಿಕೆ ಗೌರವ ಸಂದಾಯವನ್ನು ಪಡೋಕೆ ಏನಂದಿಲ್ಲ ಮುಳಿತ್ಲು ಗೇಮ್ಸ್ ಟೀಮ್ ದ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ ಮುಳಿತ್ಲು ಗೇಮ್ಸ್ ಟೀಮ್ ಅಂಚನೆ ಯುವಕ ಮಂಡಲ ಕುಡ್ಪಾಡಿ NFC ಬಾಬುಗುಡ್ಡ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರಡು NFC ಬಾಬುಗುಡ್ಡ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರಡು ಏನೊಂದಿಲ್ಲ ಟೀಮ್ ಮುಳಿತ್ಲು ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ ಟೀಮ್ ಮುಳಿತ್ಲು ನೆತ್ತ ಸದಸ್ಯರು ಟೀಮ್ ದೋಸ್ತಿಲು ನೆತ್ತ ಸದಸ್ಯರು ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ ಟೀಮ್ ದೋಸ್ತಿಲು ಟೀಮ್ ಗುಂಡಲಿಕೆ ನೆತ್ತ ಸದಸ್ಯರ ವೇದಿಕೆದ ಮಿತ್ತ ಚಾವಡಿ ಬರ್ತದೆ ನಮ್ಮ 40ನೇ ವರ್ಷದ ಸ್ಮರಣಿಕೆ ಸ್ವೀಕಾರ ಮನ್ಪಡೋದಕ್ಕೆ ಏನಂದಿಲ್ಲ ಟೀಮ್ ಗುಂಡಲಿಕೆ ಅಂಚನೆ ನ್ಯೂ ಯುವಕ ಮಂಡಲ ಕುಡುಪಾಡಿ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುವುದಕ್ಕೆ ಏನಂದಿಲ್ಲ ನ್ಯೂ ಯುವಕ ಮಂಡಲ ಕುಡುಪಾಡಿ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುವುದಕ್ಕೆ ಏನಂದಿಲ್ಲ ನ್ಯೂ ಯುವಕ ಮಂಡಲ ಮಾರ್ನಮಿಕಟ್ಟೆ ನೆತ್ತ ಸದಸ್ಯರೇ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರಡು ಅಂಚನೆ ನಮ್ಮ ತಂಡದ 40ನೇ ವರ್ಷದ ಸ್ಮರಣಿಕೆ ಸ್ವೀಕಾರ ಮನ್ಪಡೋದಕ್ಕೆ ಏನಂದಿಲ್ಲ ವಿಜಯ ಗೇಮ್ಸ್ ಟೀಮ್ ಬೋಳಾರ ನಮ್ಮೊಟ್ಟಿಗೆ ಮಾರುತಿ ಉಳ್ಳಾಲ ಅಂತ ಸದಸ್ಯರು ಮೇರೆಗೆ ನಮ್ಮ ತಂಡದ 40ನೇ ವರ್ಷದ ಕಿರು ಕಾಣಿಕೆ ರಾಜ್ಯಲಕ್ಷ್ಮಿ ಹೊಯ್ಗೆ ಬಜಾರ್ ನೆತ್ತ ತಂಡದ ಸದಸ್ಯರೇ
ರಾಜ್ಯಲಕ್ಷ್ಮಿ ಹೊಯ್ಗೆ ಬಜಾರ್ ನೆತ್ತ ತಂಡದ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋದಕ್ಕೆ ಏನಂದಿಲ್ಲ. ಅಂಚನೆ ನಮ್ಮ ಮಾಜಿ ಫಿಲಿ ಸಾಜು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ. ನಮ್ಮ ದುಂಬುದ ತಂಡದ ದುಂಬುದ ಪಿಲಿ ಸಾಜು ಅಂಚನೆ ಕುಡ್ಲಾ ಬ್ರದರ್ಸ್ ನೆತ್ತ ತಂಡದ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ. ಕುಡ್ಲಾ ಬ್ರದರ್ಸ್ ತಂಡದ ಸದಸ್ಯರು ಮುಳಿತ್ಲು ಗೇಮ್ಸ್ ಟೀಮ್ ನೆತ್ತ ಸದಸ್ಯರು ದಯಮಂತದ ಏರಾಣ ಎತ್ತಿನ ವೇದಿಕೆದ ಮಿತ್ತ ಬರೋಣ. ಟೀಮ್ ಬೋಲಾರ್ ನೆತ್ತ ಸದಸ್ಯರ ಎತ್ತಿನ ದಯಮಂತದ ವೇದಿಕೆದ ಮಿತ್ತ ಬರೋಣ. ನಮ್ಮ ತಂಡದ ಹಿರಿಯ ಸದಸ್ಯರೇನ ನಮ್ಮ ತಂಡದ ಟ್ಯಾಬ್ಲಗು ಚೇಸ್ ಕಟ್ಟದಿನಾರು ದುಂಬದ ಕಾಲದ ಚೇಸ್ ಕಟ್ಟದಿನ ಸದಸ್ಯರು ನವೀನ್ ಮುಳಿತ್ಲು ಮೇರೆಗೆ ನಮ್ಮ ತಂಡದ ಒಂಜಿ ಸ್ಮರಣಿಕೆ ವಿಜಯ ಗೇಮ್ಸ್ ಟೀಮ್ ಬೋಲಾರ ನೆತ್ತ ಸದಸ್ಯರಿಗೆ ನಮ್ಮ 40ನೇ ವರ್ಷದ ಸ್ಮರಣಿಕೆ ಕೊಡ್ದು ಗೌರವ ಸಂದಾಯ ಮನ್ಪಡೋದಕ್ಕೆ ಏನೊಂದಿಲ್ಲ. ಅಂಚನೆ ಕುಡ್ಲಾ ಬ್ರದರ್ಸ್ ತಂಡದ ಸದಸ್ಯರು ದಯಮಂತದ ಕುಡ್ಲಾ ಬ್ರದರ್ಸ್ ರಾಜ್ಯಲಕ್ಷ್ಮಿ ಹೊಯ್ಗೆ ಬಜಾರ್ ಈ ತಂಡದ ಸದಸ್ಯರ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರಡು ನಮ್ಮ MFC ತಂಡದ 40ನೇ ವರ್ಷದ ಸ್ಮರಣಿಕೆನ ಸ್ವೀಕಾರ ಮನ್ಪಡೋದಕ್ಕೆ ಏನೊಂದಿಲ್ಲ. ಬಂದಲೆ ರಾಜ್ಯಲಕ್ಷ್ಮಿ ಹೊಯ್ಗೆ ಬಜಾರ್ ಟೀಮ್ ಬೋಲಾರ್ ಅಂಚನೆ ಆದಿಮಹೇಶ್ವರಿ ಮಾಕಾಳಿ ಪಡ್ಪು ನೆತ್ತ ಸದಸ್ಯರ ಏರಾಣೆತ್ತಿನ ವೇದಿಕೆ ಮಿತ್ತ ಬರಡು. ಆದಿಮಹೇಶ್ವರಿ ತಂಡದ ದಿನ್ನವನ್ನ ದಯಮಂತದ ವೇದಿಕೆದ ಮಿತ್ತ ಬೆಲೆ ಆದಿಮಹೇಶ್ವರಿ ತಂಡದ ಪರವಾದ ನಮ್ಮ ತಂಡದ ಸ್ಮರಣಿಕೆನ ಸ್ವೀಕಾರ ಮನ್ಪಡೋದಕ್ಕೆ ಏನೊಂದಿಲ್ಲ. ಅಂಚನೆ ಕರಾವಳಿ ಬಾಬುಗುಡ್ಡ ನೆತ್ತ ತಂಡದ ಸದಸ್ಯರ ಏರಾಣೆತ್ತಿನ ದಯಮಂತದ ಮಿತ್ತ ಚಾವಡಿ ಬರಡು. ಕರಾವಳಿ ಬಾಬುಗುಡ್ಡ ಹಲೋ ಎಸ್ MGT ಮುಳಿತ್ಲು ಗೇಮ್ಸ್ ಟೀಮ್ ನೆತ್ತ ಸದಸ್ಯರ ಏರಾಣ ಇತನ ದಯವಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ. ಅಂಚನೆ ಟೀಮ್ ಬೋಲಾರ್ ನೆತ್ತ ಸದಸ್ಯರು ದಯವಂತದ ವೇದಿಕೆದ ಮಿತ್ತ ಬರೋದಕ್ಕೆ ಏನಂದಿಲ್ಲ. ಕೇಸರಿ ಫ್ರೆಂಡ್ಸ್ ಅತ್ತಾವರ ನೆತ್ತ ಸದಸ್ಯರು ದಯವಂತದ ವೇದಿಕೆದ ಮಿತ್ತ ಬರಡು.
ಹಾ ಅಧ್ಯಕ್ಷರ ಟೀಮ್ ಬೌಲರ್ ಕರಾವಳಿ ಬಾಬುಗುಡ್ಡ ಅಂಚನೆ ಕೇಸರಿ ಅತ್ತಾವರ ನೆತ್ತ ಸದಸ್ಯರು ಏರಾಣಿತನ ದೈಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುವುದಕ್ಕೆ ಏನೊಂದಿಲ್ಲ ಸನ್ನಿಧಿ ಬಾಯ್ಸ್ ಟೀಮ್ ಶರ್ವ ಓಸಿ ಫ್ರೆಂಡ್ಸ್ ಬಿಗ್ ಬಾಸ್ ಬೋಲಾರ್ ಯಂಗ್ ಬ್ರದರ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ಪಾಂಡೇಶ್ವರ ಯುವಶಕ್ತಿ ಗೂಡ್ಶೆಡ್ HFC ಹೊಯ್ಗೆ ಬಜಾರ್ ಕೇಸರಿ ಅತ್ತಾವರ ಗೆಳೆಯರ ಬಳಗ ಅತ್ತಾವರ ಕ್ಯಾರಮ್ ಗೈಸ್ ಮಾರಮಿಕಟ್ಟ ಶಾರ್ಪ್ ಗೈಸ್ ಕುಲಶೇಖರ್ ಯುವ ಸಂಗಮ್ ಕುದ್ರೋಳಿ ಬ್ರದರ್ಸ್ ಉರ್ವ ಶಕ್ತಿ ಟೀಮ್ ಶಕ್ತಿ ಅಶೋಕ್ ನಗರ ಯಂಗ್ ಫ್ರೆಂಡ್ಸ್ ಮಂಗಳಾದೇವಿ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುವುದಕ್ಕೆ ಏನೊಂದಿಲ್ಲ ಯಂಗ್ ಫ್ರೆಂಡ್ಸ್ ಮಂಗಳಾದೇವಿದ ನಿತ್ತ ಸದಸ್ಯರು ಏರಾಣಿತರ ದಯಮಂತದ ವೇದಿಕೆದ ಮಿತ್ತ SFC ಸೋಮೇಶ್ವರ ವಾಸುಕಿ ಕುಂಪಲ ನಿತ್ತ ಸದಸ್ಯರು ಏರಾಣಿತರ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುವುದಕ್ಕೆ ಏನೊಂದಿಲ್ಲ ಅಂಚನೆ ಈವ್ನಿಂಗ್ ಫ್ರೆಂಡ್ಸ್ ಅತ್ತಾವರ ಎಸ್ ಯಂಗ್ ಫ್ರೆಂಡ್ಸ್ ಮಂಗಳಾದೇವಿ ನೆತ್ತ ತಂಡದ ಸದಸ್ಯರ ವೇದಿಕೆದ ಮಿತ್ತ ಚಾವಡಿ ಬೇದಿರೆ ಮೇಲೆಗೆ ನಮ್ಮ ತಂಡದ 4ನೇ ವರ್ಷದ ಸ್ಮರಣಿಕೆನೆ ಕೊಡ್ದು ಗೌರವ ಸಂದಾಯ ಮನ್ಪಡೋದಕ್ಕೆ ಏನೊಂದಲ್ಲ ಬಂದಲೆ ನಮ್ಮ ವೇದಿಕೆ ನನ್ನ ದೊಂಬಗು ಎನ್ಮ ವರ್ಷದ ಆದ್ಯ ಪನ್ಪುನ ಒಂಜಿ ಪೊಣ್ಣು ಬಾಲ ಎನ್ಮ ವರ್ಷದ ಪೊಣ್ಣು ಬಾಲ ಎನ್ಮ ಕೇಜಿದ ಮುಡಿನ ಆಕೆರಂಡು ದಯಮಂತದ ಈ ಎಲ್ಯ ಕಿನ್ಯ ಪೊಣ್ಣು ಬಾಲೆಗೆ ಚಪ್ಪಾಳೆ ಮುಖೇನ ನಿಖಲು ಪ್ರೋತ್ಸಾಹ ಮನ್ಪಡೋದಕ್ಕೆ ಏನೊಂದಿಲ್ಲ ಬಂದಲೆ ನಿಖಲ ದೊಂಬಗು ಆದ್ಯ ಪನ್ಪುನ ಎನ್ಮ ವರ್ಷದ ಪೊಣ್ಣು ಬಾಲೆ ಅಲ್ಪ ಟ್ರಂಪೆಟ್ ದಗಲು ದಯಮಂತದ ಟ್ರಂಪೆಟ್ ದಗಲು ಒಂಜಿ ಈ ಪೊಣ್ಣು ಬಾಲೆಗೆ ನಿಖಲ ವಾದ್ಯ ಮುಖೇನ ಪ್ರೋತ್ಸಾಹ ಮನ್ಪಡೋದಕ್ಕೆ ಏನೊಂದಿಲ್ಲ ಆದ್ಯ ಉಡುಪಿ ಎನ್ಮ ವರ್ಷದ ಪೊಣ್ಣು ಬಾಲ ಎನ್ಮ ಕೇಜಿದ ಮುಡಿ ಹಾಕಿರುಂಡು ಬಂದಲೆ ಅಲ್ಪ ಒಂಜಿ ಪೊಣ್ಣು ಬಾಲೆಗೆ ಮುಡಿ ಹಾಕ್ಯಾರೆ ಅಣು ಮಂತು ಕೊಡೋದಕ್ಕೆ ಏನೋದಿಲ್ಲ ವೇದಿಕೆ ನಲಿಪುನ ಒಂಜಿ ಸದಸ್ಯರ ವಿನಂತಿ ಒಂಜಿ ಇಲ್ಯ ಎನ್ಮ ವರ್ಷದ ಆದ್ಯ ಉಡುಪಿ ಪನ್ಪುನ ಒಂಜಿ ಪೊಣ್ಣು ಬಾಲ ಎನ್ಮ ಕೇಜಿದ ಮುಡಿ ಹಾಕ್ಯಾರುಂಡು ದಯಮಂತದ ವೇದಿಕೆದ ಎದುರುಡುಪುನ ಪೂರಕುಲ್ಲ ಚಪ್ಪಾಳೆ ಮುಖೇನ ಈ ಇಲ್ಯ ಬಾಲೆಗೆ ಪ್ರೋತ್ಸಾಹ ಮನ್ಪಡೋದಕ್ಕೆ ಏನೊಂದಿಲ್ಲ ದಯಮಂತದ ನಿಖಲ ಚಪ್ಪಾಳೆ ವಿಸಿಲೆ ತಾಟೆ ಪೂರ ಜೋರಾದ ಬಂದಲೆ ನವೀನ್ ಬಪ್ಪಲ್ ಮೇರೆ ಅರೆಗೆ ನಮ್ಮ ತಂಡದ ಪರವಾದ ಸ್ಮರಣಿಕೆ ಬೊಕ್ಕ ಶಾಲು ಕೊಡ್ದು ಗೌರವ ಸಂದಾಯ ಮನ್ಪಡೋದಕ್ಕೆ ಏನೋದಿಲ್ಲ
ಬಂದಿಲ್ಲ ಜೋರಾಯ್ನ ಕೈ ತಾಟಿ ಈ ಎಲ್ಯ ಕಿನ್ನಿ ಬಾಲಿಗೆ ದಯಮಂತದ ವಿಶಿಲ ಕೈ ತಾಟಿ ತೊರೆದು ಪ್ರೋತ್ಸಾಹ ಮನ್ಪಡೋದಕ್ಕೆ ಏನೊಂದಿಲ್ಲ. ಜೋರಾಯ್ನ ಕೈ ತಾಟಿ ಕಿನ್ನಿ ಬಾಲಿಗೆ ಸನ್ನಿಧಿ ಬಾಯ್ಸ್ ಬೋಳಾರ, ಟೀಮ್ ಶರ್ವ, ಓಸಿ ಫ್ರೆಂಡ್ಸ್ ಬೋಳಾರ, ಬಿಗ್ ಬಾಸ್ ಬೋಳಾರ, ಯಂಗ್ ಬ್ರದರ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ಪಾಂಡೇಶ್ವರ, ಯುವಶಕ್ತಿ ಗೂಡ್ಶೆಡ್, HFC ಹೊಯ್ಗೆ ಬಜಾರ್ ಬಂದಿಲ್ಲ. SKB ಟೈಗರ್ಸ್ ಕುಂಪಲ ನೆತ್ತ ಸದಸ್ಯರ ವೇದಿಕೆದ ಮಿತ್ತು ಬರಡೊಂದಕ್ಕೆ ಏನೊಂದಿಲ್ಲ. SKB ಟೈಗರ್ಸ್ ಅಧ್ಯಕ್ಷರೇ, ನಮ್ಮ ಈ ಕಿನ್ನಿ ಬೆಲೆಕ್ ಸುರುಕು ಒಂಜಿ ಗೌರವ ಮಾನಾದಿಗೆ ಮನ್ಪಡೋದಕ್ಕೆ ಏನಂದಿಲ್ಲ. ಆದ್ಯ ಉಡುಪಿ ಎನ್ಮ ವರ್ಷದ ಪೊಣ್ಣುಬಾಲೆ ಎನ್ಮ ಕೆಜಿದ ಮುಡಿ ಹಾಕದೆ ನಮ್ಮ ಕಾರ್ಯಕ್ರಮದ ಸೊಬಗನ ನನಲಾತ್ ಬಂದಿಲ್ಲ. ನನ್ನ ತುಂಬಗು MG ಟೀಮ್ ನಮ್ಮ ನೆರೆಕರದ ಟೀಮ್ ಬಾರಿ ಬನ್ನಾಗ ಬಾರಿ ಲೇಟ್ ಅನ್ನಕಲು ಧನ್ಯವಾದಗಳು. ಆದ್ಯ ಉಡುಪಿ ಮೇರೆಗೆ ಇರೆಗೆ ದೇವರ ನನಲಾತ್ ತಿಳಿದು ಹೆಚ್ಚಿನ ಪುಗಾರ್ತೆ ಪರಡು ನಮ್ಮ ದೇವರ ಪ್ರಾರ್ಥನೆ ಮನ್ಪ ಅಂಚನೆ ನನ್ನ ತುಂಬಗು ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ ಮುಳಿತ್ಲು ಗೇಮ್ಸ್ ಟೀಮ್ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ. ಬಂದಿಲ್ಲ ಅಲ್ಪ ನಲ್ತಿನಕ್ಲೆಗ್ ಹೊರ ಬತ್ತಿನಕ್ಲೆಗ್ ಅವಕಾಶ ಮಂತ್ ಕೊರ್ಲೆ ಪೂರ ವೇದಿಕೆ ಪೂರ ಸದಸ್ಯರ ವಿನಂತಿ ಅಲ್ಪ ಬತ್ತಿನ ಬಿನ್ನೆರೆಗೆ ಸುರತ ಅವಕಾಶ ಮಂತ್ ಕೊರಡು ಬತ್ತಿನ ಬಿನ್ನೆರೆಗೆ ಅವಕಾಶ ಮಂತ್ ಕೊರಡು ನಮಕ್ ನಲಿಪೆರೆ ನಲಲಾತ್ ಟೈಮ್ ಉಂಡು ದಯವಂತ ಬತ್ತಿನ ಬಿನ್ನೆರೆಗೆ ಒಂದು ಅವಕಾಶ ಮಂತ್ ಕೊರ್ಲೆ ನಲಿಪೆರೆ ಧನ್ಯವಾದಗಳು. MGT ಅಂಚನೆ ನಮಕ್ ಸೋಷಿಯಲ್ ಮೀಡಿಯಾ ಸಪೋರ್ಟರ್ ಕೌಶಿಕ್ ಮುಳಿತ್ಲು ಬಂದಿಲ್ಲ. ನಮಕ್ ಸೋಷಿಯಲ್ ಮೀಡಿಯಾ ಪ್ರಮೋಷನ್ ಕೊರ್ನ ಮ್ಯಾಂಗ್ಳೂರ್ ರಿಥಮ್ಸ್ ಪೇಜ್ ದ ನಾಗರಾಜ್ ಮೇರೆಗೆ ನಮ್ಮ ತಂಡದ ಅಧ್ಯಕ್ಷರು ಸ್ಮರಣಿಕೆ ಬೊಕ್ಕ ಶಾಲು ಪಾರ್ದು ಗೌರವ ಸಂದಾಯಿತ ಮನ್ಪಡೋದಕ್ಕೆ ಏನಂದಿಲ್ಲ. ಮ್ಯಾಂಗ್ಳೂರ್ ರಿಥಮ್ಸ್ ಪೇಜ್ ದ ನಾಗರಾಜ್ ಮೇರೆಗೆ ಈವ್ನಿಂಗ್ ಫ್ರೆಂಡ್ಸ್ ಕುತ್ತಾರ್ ನೆತ್ತ ತಂಡದ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋದಕ್ಕೆ ಏನಂದಿಲ್ಲ. ಈವ್ನಿಂಗ್ ಫ್ರೆಂಡ್ಸ್ ಕುತ್ತಾರ್ SKB ಟೈಗರ್ಸ್ ಕುಂಪಲ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನದಿಲ್ಲ. SKB ಟೈಗರ್ಸ್ ಕುಂಪಲ ದಯಮಂತದ ನಮಕ ಇನ್ನಿತ ವೇದಿಕೆಗೆ ಫ್ಲೆಕ್ಸ್ ಪುರ ಸೆಟ್ಟಿಂಗ್ ಮಂತು ಕೊರ್ನ ಗುರು ಅಣ್ಣೆ ಮೇರೆಗೆ
ಬೊಕ್ಕ ನಮ್ಮ ಈ ಕಾರ್ಯಕ್ರಮದ ಓಲು ಪೂರ ಫ್ಲೆಕ್ಸ್ ಪಾರ್ದನ ಪೂರ ಫ್ಲೆಕ್ಸ್ ಪಾರ್ದ ನಮಗೆ ಸಹಕಾರ ಮಂತ್ರಿನ ಗುರುವಣ್ಣಗೆ SKB ಟೈಗರ್ಸ್ ಕುಂಪಲ ದಯಮಂತದೆ ಹಲೋ ಅಲ್ಪ ವಾಕಿ ಟಾಕಿ ಪತ್ತದಿನಕ್ಕೂ ದಯಮಂತದ ಹೊರ ವೇದಿಕೆ ಬತ್ತದ ಕೊರಡೋದಕ್ಕೆ ಏನಿಲ್ಲ ವಾಕಿ ಟಾಕಿ ಧನುಷ್ ಬೊಕ್ಕ ಮೋಹಿತ್ ಟೀಮ್ ಬಿಗ್ ಬಾಸ್ ಬೋಲಾರ್ ನೆತ್ತ ಸದಸ್ಯರ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುವಂದಕ್ಕೆ ಏನಿಲ್ಲ ಟೀಮ್ ಬಿಗ್ ಬಾಸ್ ನಮ್ಮ ಅಧ್ಯಕ್ಷರೇ ದಯಮಂತದ ವೇದಿಕೆದ ಅಂಚನೆ ವಾಕಿ ಟಾಕಿ ಪತ್ತೊಂದಿನ ದಯಮಂತದ ಜವನಿಯರ ದಯಮಂತದ ಐನ ಹ್ಯಾಂಡ್ ಓವರ್ ಮಾಡ್ಕೊಡು ವಾಕಿ ಟಾಕಿ ಪತ್ತೊಂದಿನ ಜವನಿಯರು ದಯಮಂತದ ವಾಕಿ ಟಾಕಿ ಟೀಮ್ ಸನ್ನಿಧಿ ಬಾಯ್ಸ್ ಬೋಳಾರ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ ಟೀಮ್ ಸನ್ನಿಧಿ ಬಾಯ್ಸ್ ಬೋಳಾರ ಟೀಮ್ ಅಸ್ತ್ರ ಮ್ಯಾಂಗ್ಳೂರು ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ ಟೀಮ್ ಅಸ್ತ್ರ ಅಧ್ಯಕ್ಷರೇ ಟೀಮ್ ಅಸ್ತ್ರ ಮ್ಯಾಂಗ್ಳೂರ್ ನೆತ್ತ ಸದಸ್ಯರ ವೇದಿಕೆದ ಮಿತ್ತುಲ್ಲರೆ ಮಕ್ಕಳಿಗೆ ನಮ್ಮ ತಂಡದ 40ನೇ ವರ್ಷದ ಸ್ಮರಣೆಗೆ ఒక ಶಾಲ್ ಪಾರ್ದು ಗೌರವ ಸಂದಾಯಿತ ಮನ್ಪಡೋದಕ್ಕೆ ಏನಂದಲ್ಲ ಅಂಚನೆ ಟೀಮ್ ಮಹಾಕಾಲ್ ಎಕ್ಕೂರು ಸೌರಭ್ ಹಲೋ ಟೀಮ್ ಮಹಾಕಾಲ್ ಎಕ್ಕೂರು ನೆತ್ತ ಸದಸ್ಯರ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ ಟೀಮ್ ಮಹಾಕಾಲ್ ಎಕ್ಕೂರು ಟೀಮ್ ಸರ್ವ ಬೋಳಾರ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುವುದಕ್ಕೆ ಏನಂದಿಲ್ಲ HFC ಹೊಯ್ಗೆ ಬಜಾರ್ ಅಧ್ಯಕ್ಷರೇ ದಯಮಂತದ ನಮ್ಮ ತಂಡದ ಸ್ಮರಣೆಗೆ HFC ಬೋಳಾರ್ ಮಕ್ಕಳ ಸದಸ್ಯರಿಗೆ ಕೊರಡುವುದಕ್ಕೆ ಏನಂದಿಲ್ಲ
ಅಕ್ಷಯ್ ಜಪ್ಪು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನದಿಲ್ಲ. ಅಕ್ಷಯ್ ಜಪ್ಪು ನಮ್ಮ ತಂಡದ ಶ್ರೇಷ್ಠ ಪೈಂಟರ್ ನರೇಶ್ ಶೆಟ್ಟಿ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ. ಅವರಿಗೆ ನಮ್ಮ ತಂಡದ ಪರವಾದ ಸ್ಮರಣಿಕೆನ ಕೊಡ್ದು ಗೌರವ ಸಂದಾಯ ಮಾಡ್ಕೊಡೋದಕ್ಕೆ ಏನಿಲ್ಲ. ನರೇಶ್ ಹಲೋ ಹಲೋ ಡಿಜೆ ಫ್ರೆಂಡ್ಸ್ ಸುಳ್ಯ ನೇತ ಸದಸ್ಯರು ನಮ್ಮ ವೇದಿಕೆದ ಮಿತ್ತುಲ್ಯರು ಅಕ್ಲೆಗೆ ನಮ್ಮ ತಂಡದ 40ನೇ ವರ್ಷದ ಸ್ಮರಣಿಕೆನೆ ಕೊರದು ಗೌರವ ಸಂದಾಯ ಮಾಡ್ಕೊಡೋದಕ್ಕೆ ಏನೊಂದಲ್ಲ. ಹಲೋ ಬ್ರದರ್ಸ್ ಓರ್ವ ನೆತ್ತ ಸದಸ್ಯರು ದಯಮಂತದ ಏರಾಣಿತನ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನದಿಲ್ಲ. ಬ್ರದರ್ಸ್ ಓರ್ವ ಅಂಚನೆ ಮಂಗಳಾಂಬ ಟೈಗರ್ಸ್ ದೇರೆಬೈಲ್ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನದಿಲ್ಲ. ಬ್ರದರ್ಸ್ ಓರ್ವ ಅಂಚನೆ ಮಂಗಳಾಂಬ ಟೈಗರ್ಸ್ ದೇರೆಬೈಲ್ ನೆತ್ತದ
ಯುವ ಶಕ್ತಿ ಗೋಡ್ಶೆಡ್ ಈ ತಂಡದ ಸದಸ್ಯರು ಏರಾಣ ಇತನ ದೈಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನೋದಿಲ್ಲ. ಯುವ ಶಕ್ತಿ ಗೋಡ್ಶೆಡ್ ಆಸಿಫ್ ಬಾಯ್ ದೈಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರಡು ವಿಕ್ಕ ನೀರೇನ್ ಕಾತುಕೊಲ್ಲೇರು. ಬಂದಲ ಮಹಾಕಾಲ್ ಫ್ರೆಂಡ್ಸ್ ಬಜಾಲ್ ನೆತ್ತ ತಂಡದ ಸದಸ್ಯರೇ ಏರಾಣ ಇತನ ದೈಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನೋದಿಲ್ಲ. ಶಕ್ತಿ ಫ್ರೆಂಡ್ಸ್ ಆಕಾಶ ಭವನ, ಮಹಾಕಾಲ್ ಫ್ರೆಂಡ್ಸ್ ಎಕ್ಕೂರು, ನಿಖಲ ಸಾಕಾರ ನನ್ನ ದುಂಬುಗಳ ನಮ್ಮ ತಂಡದ ಮಿತಿ ಇಂಚೆನೆ ಪಡೋದಕ್ಕೆ ಏನೋದಿಲ್ಲ. ಅಂಚನೆ ಶಕ್ತಿ ಫ್ರೆಂಡ್ಸ್ ಸೋಷಿಯಲ್ ಮೀಡಿಯಾ ಪಾರ್ಟ್ನರ್ ಕುಡ್ಲಾ ಪಿರಿಕುಲು ಯಶ್ವತ್ ಇರ್ನ ಸಹಕಾರ ನನ್ನ ದುಂಬುಗಳ ನಮ್ಮ ತಂಡದ ಮಿತಿ ಇಂಚಿನ ಪಡೋದಕ್ಕೆ ಏನಂದಿಲ್ಲ. ಸೋಷಿಯಲ್ ಮೀಡಿಯಾ ಪಾರ್ಟ್ನರ್ ಯಶ್ವತ್ ಕುಡ್ಲಾ ಪಿಲಿಕುಲು. ಬಂದಲೆ ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೆ ನಮ್ಮ ನೆಚ್ಚಿನ ಶಾಸಕರೇನ ಡಿ ವೇದವ್ಯಾಸ್ ಕಾಮತ್ ಬೈದಿರಿ ಮೇರೆಗೆ ನಮ್ಮ ತಂಡದ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಕೋರೊಂದಿಲ್ಲ. ಅದು ಬರ್ರಿ ಇಂಚಿ ಬಂಧುಲೆ ನಮ್ಮ ಊರದ ನೆಚ್ಚಿನ ಶಾಸಕರೇನ ಶ್ರೀ ವಿ ವೇದವಾಸ್ ಕಾಮತ್ ಮೇರೆ ಬೈದೇರಿ. ಬಂದಿಲ್ಲ ವಿಕ್ರಮ್ ಕರಾವಳಿ ಟೈಗರ್ಸ್ ದಯಮಂತದ ದತ್ತ ಸದಸ್ಯರ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನೋದಿಲ್ಲ.
ಒಟ್ಟಿಗೆ ಹಲೋ, ಚಿರಾಗ್ ಬಾಬುಗುಡ್ಡ ದಯಮಂತದ ಮೇರೆ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕಿನ್ನೋದಿಲ್ಲ. ಅಂಚನೆ ನಮ್ಮ ತಂಡದ ಉಪಾಧ್ಯಕ್ಷರಾದ ವಿಕ್ರಮ್ ಮೇರೆ ಚಿರಾಗ್ ಬಾಬುಗುಡ್ಡ ಮೇರೆಗೆ ಸ್ಮರಣೆಗೆ ಕೊಡದು ಗೌರವ ಸಂದಾಯ ಮಾಡ್ಕೊಡೋದಕ್ಕಿನ್ನೋದಿಲ್ಲ. ಹಲೋ, ಫೋಟೋಗ್ರಾಫರ್ ಸರ್, ಫೋಟೋಗ್ರಾಫರ್ ಹಲೋ, ಎಸ್ ಅಫಿಷಿಯಲ್ ಫೋಟೋಗ್ರಾಫರ್ ಬಂದಿಲ್ಲ. ನಮ್ಮ ನೆಚ್ಚಿನ ಶಾಸಕರೇನ ಡಿ ವೇದವ್ಯಾಸ್ ಕಾಮತ್ ಮೇರಂಜಿ ಪಿಲಿ ನಲ್ತೊಂದುಲ್ಲೇರೆ ಅಂಚನೆ ಟೀಮ್ ಸರ್ವ ನೆತ್ತ ಸದಸ್ಯರು ದಯವಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುವುದಕ್ಕೆ ಏನೊಂದಿಲ್ಲ. ಸರ್ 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 ಒಂಜಿ ನಮ್ಮ ತಂಡದ ಸ್ಮರಣೆಗೆ ದಯಮಂತದ ಸ್ವೀಕಾರ ಮಾಡ್ಕೊಡು ಅಂಚನೆ ಧನ್ಯವಾದ ಸರ್. ಇರ್ನ ಸಾಕಾರ ನನ್ನ ದುಮ್ಮುಗ್ಲು ಇಂಚಿನ ಪೋಡು. ಎಸ್ ಎಸ್, ಥ್ಯಾಂಕ್ ಯು ವೆರಿ ಮಚ್. ಅಂಚನೆ ರಡ್ ವೆಲ್ ವಿಶ್ ಇರ್ನ ಒಂಜಿ ವಿಶಸ್ ಸರ್ ಏರೆಗ್ಲಕ್ಕೆ ಏನ್ ನಿಜ ಯಾಕಡೆ ಮುಳಿಟ್ಲು ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್ ಜಗದಾಂಬ ಹುಲಿ ಒಂಜಿ ವಿಶೇಷವಾಯಿನಂಚಿನ ಇನಿತ ನವರಾತ್ರಿದ ಈ ಒಂಜಿ ಶುಭ ಸಂದರ್ಭಡು ಊದುಪಾಡ್ನಂಚಿನ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ವಿಜೃಂಭಣೆಡು ಬಾರಿ ಕುಸಿಟ್ಟು ಮಸ್ತ್ ಜನಕುಲು ಸೇರ್ದು ಆ ಒಂಜಿ ಕಾರ್ಯ ಯಶಸ್ವಿ ಆತಂಡು. ಯಾನ್ ಮುಳಿಟ್ಲು ಫ್ರೆಂಡ್ ಸರ್ಕಲ್ ಇನ್ನಿ ಮುಗುಲ 40ನೇ ವರ್ಷದ ಪೀಳಿ ಅಂಚಾದ ಮಸ್ತ್ ಘಟಾನುಘಟಿಲು ಮಸ್ತ್ ಸಿನಿಮಾ ನಟೇರು ಮಸ್ತ್ ಜನ ಬತ್ತದು ಇನಿ ಈ ಒಂಜಿ ವೇದಿಕೆಗೆ ಭಾರಿ ಒಂಜಿ ಎಡ್ಡೆ ರೀತಿ ರಂಗು ಕೊಡ್ತೇವೆ. ಅಂಚಾದ ಮುಳಿಟ್ಲು ಫ್ರೆಂಡ್ ಸರ್ಕಲ್ ಈ ಪಿಲಿತ ಒಂಜಿ ತಂಡ ಪೋಯಿ ಮಸ್ತ್ ವರ್ಷದಿಂಚು ಅವು ಪಿಲಿ ನಲಿಕೆಡ ಆದುಪ್ಪು, ಪಿಲಿ ಗೊಬ್ಬು ಆದುಪ್ಪು, ಅದವೇ ಪಿಲಿ ಪರ್ಬ ಆದುಪ್ಪು ಇಂಚ ಬೇತೆ ಬೇತೆ ಸ್ಪರ್ಧೆಗೆ ಹೋದು ಎಡ್ಡೆ ರೀತಿಯ ಬಹುಮಾನದ ತಂದು ಭಾರಿ ಒಂಜಿ ಎಡ್ಡೆ ತಂಡ ಅಂದ ಪಣದು ಪುಗರ್ದ ಪಡೆನಂಚಿನ ಒಂಜಿ ಓಣ ಒಂಜಿ ತಂಡ ಇತ್ತಂದ ಅವು ಮುಳಿಟ್ಲು ಫ್ರೆಂಡ್ ಸರ್ಕಲ್ ಅಕ್ಲೆಗೆ ದೇವ ರೆಡ್ಡಾಲ್ಪಾಡು ನನಾಥ ಶಕ್ತಿ ಕೊರಡು ನನಾಥ ಸಾಮರ್ಥ್ಯ ಕೊರಡು ನಿಕುಲು ಪೂರ ಜವಣೇರು ಒಟ್ಟಾದು ಒಂಜಾದ ಐಕ್ಯ ಮಕ್ತಡು ಒವೇದಾಲ ಮನಸ್ಸು ಬೇಜಾರ್ದಿ ಒಂಜಿ ಒರಿಯಣ ಮಿತ್ತು ಒರಿಯಾಗ ಈ ತಂಡ ನನಾಥ ಮಲ್ಲ ಶಕ್ತಿಯುತವಾದ ಮುಳಿಟ್ಲು ಫ್ರೆಂಡ್ ಸರ್ಕಲ್ ಬರಡು ನಿಕ್ಲೆಗೆ ದೇವರನ ಆಶೀರ್ವಾದ ಒಪ್ಪಾಡು ನಿಕ್ಲೆ ಪೂರ ರೆಗ್ಲ ಆ ದೇವರನ ನನಾಥ ಕಾರ್ಯ ಸೇವೆ ಮಲ್ಪನಂಚಿನ ಆ ಯೋಗನು ಆ ಭಗವಂತ ಕೊರಡು ಎಂದು ಪಣದು ನವರಾತ್ರಿದ ಶುಭಾಶಯನ ಅಭಿನಂದನೆ ಪಣದು ಪೂರ ರೆಗ್ಲ ಎನ್ನ ರಡ್ಡು ಸೊಲ್ಮೇಲು ಪಣಂದು ಬೋಲೋ ಭಾರತ್ ಮಾತಾ ಕೀ, ಬೋಲೋ ಭಾರತ್ ಮಾತಾ ಕೀ. ಧನ್ಯವಾದಗಳು ಸರ್. ಹಲೋ, ಟೀಮ್ ಶಾರ್ಪ್ ಗೈಸ್ ಕುಲಶೇಖರ ದಯವಂತದ ವೇದಿಕೆದ ಮಿತ್ತ ಚಾವಡಿ ಬರುವುದಕ್ಕೆ ಏನಂದಿಲ್ಲ. ಟೀಮ್ ಶಾರ್ಪ್ ಗೈಸ್ ಕುಲಶೇಖರ ಅಧ್ಯಕ್ಷರೇ ದಯವಂತದ ಟೀಮ್ ಶಾರ್ಪ್ ಗೈಸ್ ಮೇತೆಗೆ ಸ್ಮರಣೆಗೆ ಬೊಕ್ಕ ಶಾಲು ಕೊಡ್ದು ಗೌರವ ಸಂದಾಯಿತ ಮಾಡ್ಕೊಡೋದಕ್ಕೆ ಏನಂದಿಲ್ಲ. ಟೀಮ್ ಶಾರ್ಪ್ ಗೈಸ್ ಕುಲಶೇಖರ
ಅಂಚನೆ ನಮ್ಮ ತಂಡದ ಸದಸ್ಯರು ಏರ್ಲ ಪಾರ ಬಲ್ಲಿ ಲಾಸ್ಟ್ ಕೊಂಜಿ ಗ್ರೂಪ್ ಫೋಟೋ ಉಂಡು ದಯಮಂತದ ಪ್ರತಿ ಸದಸ್ಯರ ಒಂಜಿ ವಿನಮ್ರಿಯ ವಿನಂತಿ ಪಂಡ ಲಾಸ್ಟ್ ಕೊಂಜಿ ಗ್ರೂಪ್ ಫೋಟೋ ಉಂಡು ಅವೇ ನಮಕ್ ನೆನಪು ದಯಮಂತದ ಏರ್ಲ ಹಲೋ ಟೀಮ್ ವಾಸುಕಿ ಕುಂಪಲ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ ಟೀಮ್ ವಾಸುಕಿ ಕುಂಪಲ ಟೀಮ್ ವಾಸುಕಿ ಕುಂಪಲ ಟೀಮ್ ವಾಸುಕಿ ಕುಂಪಲ ನೆತ್ತ ಸದಸ್ಯರು ದಯಮಂತದ ಅಧ್ಯಕ್ಷರೇ ಟೀಮ್ ವಾಸುಕಿ ಕುಂಪಲ ಅಲ್ಪ ನಮ್ಮ ಪೂರ MFC ತಂಡ ಸದಸ್ಯರ ವಿನಂತಿ ಲಾಸ್ಟ್ ಕೊಂಚ ಗ್ರೂಪ್ ಫೋಟೋ ಉಂಡು ಏರ್ಲ ಪೋಯರೆ ಬಲ್ಲಿ ದಯಮಂತದ ಪೂರ ಎಲ್ಲಿ ಪಿಲಿ ಮಲ್ಲ ಪಿಲಿ ಪೂರ ಕುಲ್ಲ ಒಂತದೊಂಜಿ ಫೈನಲ್ ಗ್ರೂಪ್ ಫೋಟೋ ಕೊಂಜಿ ಒಂತೋಡು ಕ್ಯಾರಮ್ ಗೈಸ್ ಮಾರನಮೆ ಕಟ್ಟ ನೆತ್ತ ಸದಸ್ಯರು ಏರಾಣ ಇತ್ತಿನ ದಯಮಂತ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ ಟೀಮ್ ಶಿವಶಕ್ತಿ ಬೋಲಾರ್ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ ಟೀಮ್ ಶಿವಶಕ್ತಿ ಬೋಲಾರ್ ಹಲೋ ಹಲೋ ಬಲೆ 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 ಮಿತ್ತು ಬಲೆ ಟೀಮ್ ಶಿವಶಕ್ತಿ ಬೋಲಾರ್ ನೆತ್ತ ಸದಸ್ಯರು
ಬಂದಲೆ ದಯಮಂತದ ಏರ್ಲ ತೋರ್ಚಿ ಒಂಜಿ ಫೈನಲ್ ಗ್ರೂಪ್ ಫೋಟೋ ಒಂಜಿ ಅನುಮಂತ ಕೊರಡು ಏರು ನೀಲು ಎಸ್ ಒಂಜಿ ಚೇರ್ ಬೋರ್ಡು ಅವೇ ಚೇರ್ ಕ್ಲಾತ್ ಬರ್ದಿನ ಚೇರ್ ಯಾವು ಎದುರು ಕುಲ್ಲಾಡು ನಡುಟು ಚೇರ್ಡು ಕುಲ್ಲಾಡು ಪಿರೌಡು ಉಂತಾಡು ಅಂಚನೆ ಗನ್ನು ಹಲೋ ಸಚಿನ್ ಅನ್ನ ಮೇರೆಗೆ ದಯಮಂತದೆ ಗುರುನ ಅಲ್ಪ ಜವನಿರ ಫೋಟೋಗು ಸಟ್ ಮನ್ಪಡು ಹಿರಿಯ ಕ್ಲೀನು ಕುಲ್ಲೇರ ಪಲ್ಲೆ ಚೇರಡ್ ರಮೇಶ್ ವಿಡಿಯೋಗ್ರಫಿ ದಯಮಂತದ ಮೇರೆ ವೇದಿಕೆ ಮಿತ್ತ ಚಾವಡಿ ಬರಡು ನಮ್ಮ ಇನ್ನಿತ ಫೋಟೋಗ್ರಾಫರ್ ಸಿದ್ಧಾರ್ಥ್ ಮೇರೆಗೆ ಸ್ಮರಣೆಗೆ ಬಕ್ಕ ಶಾಲು ಪಾಡ್ದ ಗೌರವ ಸಂದಾಯ ಪಡೋದಕ್ಕೆ ಏನಂದಿಲ್ಲ ಅಂಚನೆ ರವಿ ಅನ್ನ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ ಗುರು ಅಣ್ಣ ದಯಮಂತದ ವೇದಿಕೆದ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ ಇನ್ನಿತ ಕಾರ್ಯಕ್ರಮದ ನೆನಪು ಒರಿಯುವುದನ್ನ ಐನ ವಿಡಿಯೋಗ್ರಫಿ ಬಕ್ಕ ಫೋಟೋಗ್ರಫಿ ಮೂಡೈನ ಗುರುವನ್ನೇ ಅಂಚನೆ ದಯಮಂತದ ಬಂದಲೆ ಒಂಜಿ ಕ್ಲಿಯರ್ ಫೋಟೋ ಪಡ ದಯಮಂತದ ಏರ್ಲಲ್ಪ ಅಬತ್ತರ ಪೋರ್ಚಿ ದಯಮಂತದ ಒಂದು ನನ್ನ ದುಮ್ಮದ ಕಾಲಗಳ ನಮಕ್ ಇನ್ವಿಟೇಷನ್ ಎಂದು ಫೋಟೋ ಬರ್ಪನೆ ಅಂಚಾದ ಒಂಜಿ ಕ್ಲಿಯರ್ ಫೋಟೋ ಒಂಜಿ ಗ್ರೂಪ್ ಫೋಟೋ ಆಯರಂಡು ದಯಮಂತದ ಅಲ್ಪ ಕ್ಲೀನ್ ಆದ ಕುಲ್ಲೆ ದಯಮಂತದ ಅಲ್ಪ ಕುಲುನಗ ಕ್ಲೀನ್ ಫುಲ್ ಸ್ಟ್ರೆಚ್ ಆದ ಕುಲ್ಲೆ ಜೋಕುಲ್ ಅಲ್ಪ ದಯಮಂತದೆ ಒಂದು ಎಂಚಿ ಬೆಲೆ ಈಮೆಗೆ ಜಾಗೊಂಡು ಅಂಚನೆ ಈತ್ನೇಟ ಬಾರಿ ಶೋಕುಡು ಒಂಜಿ ನಿರ್ವಹಣೆ ಮಂತದ ನಮ್ಮ ತಂಡದ
ದೀಕ್ಷಿತ್ ಬೋಳಾರ್ ನಮ್ಮ ಪ್ರೀತಿಯ ದೀಚನ್ನೇ ಬೇರೊಂಜಿ ಬತ್ತದೊಂಜಿ ಗೌರವ ಕಾಣಿಕೆಯನ್ನು ನಮ್ಮ ತಂಡದ ಪರವಾದ ಒಂಜಿ ಸ್ವೀಕರಿಸೋಡು. ಹಲೋ ಹಲೋ ಬಂದಿಲ್ಲ ದಯಮಂತದ ಅಲ್ಪ ಬೋಡ್ತುನ ಪಿರೋಡ್ ಒಂಜಿ ಚೇರ್ ಪಾರ್ದು ಉಂತುಲೆ ಪಿರೋ ಒಂಜಿ ಚೇರ್ ಪಾರ್ದು ಉಂತುಲೆ ಒಂಜಿ ಸೆಟ್ ಹೊರ ಚೇರ್ ಹೊರ ಕೊಡ್ದು ದಯಮಂತದ ಮುಲ್ಪ ದಯಮಂತ ಒಂಜಿ ಕ್ಲಿಯರ್ ಫೋಟೋ ನಮಕ್ ಒಂಜಿ ರೆಕಾರ್ಡ್ ಆಯ್ತು ಒಂಚು ಕ್ಲಿಯರ್ ಉಪ್ಪಡು ಅಂಚ ಜೆತ್ತೊಂದು ಪೂರ ಬಿಡ್ಚಿ ಒಂಜಿ ಕ್ಲಿಯರ್ ಅದು ಕುಲ್ಲದ ಒಂಜಿ ಕ್ಲೀನ್ ಫೋಟೋ ತೆಪ್ಪಗ ಒಂಜಿ ಫೋಟೋಗೆ ಒಂಜಿ ಮರ್ಯಾದೆ ಇಪ್ಪಡು ಪಿರಪೋಲೆ ಜೋಕುಲು ಆಯ್ನಾತ್ ಪ್ಲೀಸ್ ಜೋಕುಲು ಕೇ ನೋಡಂತೆ ಪಿರಪೋಲೆ ಪೂರಕ್ಲಾಗ್ಲ ಎದುರು ಕುಲ್ಲಿನಕ್ಲ ಎದುರು ಕುಲೋನ್ಲೆ ಹಲೋ ಬರೋಡು ಪೂರಕ್ಲ ಫೋಟೋ ಬರೋಡು ಅಂಚದ ನಿಕ್ಲ ಸಾಕಾರ ಬಾಳ ಬಾರಿ ಅಗತ್ಯ ಅಲ್ಪ ಆಯ್ನಾತ್ ಚೇರ್ದಿಲ್ಲ ಅಪ್ಪ ಕ್ಲೀನ್ ಫ್ರೇಮ್ ಬರ್ಪುಂಡು ಫ್ರೇಮ್ ಕ್ಲಿಯರ್ ಮನ್ಪ್ಲೆ ದಯಮಂತದ ಜೋಕುಲು ಒಂಚೂರು ಅಬತರ ಬೋರ್ಸಿ ಒಂಚೂರು ತಾಳ್ಮೆಡು ಪಡೆ ಪಿರಕೊರ್ಲೆ ಅಲ್ಪ ತಾಸೆ ತಕೊಲು ದಯಮಂತದ ತಾಸೆ ಟ್ರಂಪೆಟ್ ಹೊರ ಬಲೆ ಅಲ್ಪ ಫ್ರೇಮ್ ರೈಟ್ ಸೈಡ್ ಕ್ಲಿಯರ್ ಅನ್ಪ್ಲೆ ರೈಟ್ ಸೈಡ್ ಲಾ ಧನುಷ್ ದೇವಾಡಿಗ ಟ್ರೆಜರರ್ ಧನುಷ್ ದೇವಾಡಿಗ ಓಲಿತ್ತನಲ್ಲ ವೇದಿಕೆದ ಮಿತ್ತು ಬರೋಡು ಎಸ್ ಆಡ ಕ್ಲಿಯರಾ ಸಚಿನ್ ಭಾಯ್ ಅವು ಲೈಟ್ ಇರೇಗ ಉಪದ್ರಾಪಣ ಸಚಿನ್ ಭಾಯ್ ಮಹೇಶ್ ಬ್ಯಾಕ್ ಸೈಡ್ ದ ಲೈಟ್ ಒಂಜಿ ಬ್ಯಾಕ್ ಸೈಡ್ ದ ಲೈಟ್ ಒಂಚೂರು ತುಲೆ ದಾಲ ಮನ್ ಬರಾಪಣ ತಿರ್ಗೋಡ್ ಆಯ್ತಾ ಆ ಲೈಟ್ ಒಂಜಿ ತಿರ್ಗಲೆಗೆ ಅದು ಲೈಟ್ ಒಂದು ಫೇಸ್ ತಿರುಗಿಸ ಆ ಕಡೆ ತಿರುಗಿಸ ಅಲ್ಪ ಟ್ರಂಪೆಟ್ ತಗೋ ದಯಮಂತದ ಬಲೆ ಒಂಜಿ ಫೋಟೋ ತಾಸೆ ತಕೊಲು ಟ್ರಂಪೆಟ್ ತಕೊಲು ಹೊರ ದಯಮಂತದ ಹೊರ ವೇದಿಕೆದ ಮಿತ್ತ ಚಾವಡಿ ಬರಡು ಧನುಷ್ ದೇವಾಡಿಗ ಇರೇನೆ ಕಾಪುನಿ ಫೋಟೋಕು ಎಸ್ ಕ್ಲಿಯರ್ ಪೂರ ಬತ್ತಿರತ್ತ ಸಚಿನಣ್ಣ ಕ್ಲಿಯರಾ ಮೋಹಿತ್ ಈ ರಂಚ ಪಿರತಿರ್ಕ ಬೇತೆ ತೋಜುನು ಸರಿ ಕುಲ್ಲೆ ಇರ ಮೋನೆ ತೋಜು ಪಲೆ ಅವು ಬರ್ಚಿ ಎಸ್ ಎಸ್ ದಾದಾಂಡ್ పోతారు హలో యావ్ ఎస్ సే చీజ్ ఎస్ రెడీ भले भले रिक्शा भले
ವೇಟ್ ಲಕ್ ಕೊಡ್ಸಿ ಒಂಜಿ ಸೆಲೆಬ್ರೇಷನ್ ಸಚಿನ್ ಅಕೌಂಟ್ ಕೊರ್ಲೆ ಎಸ್ 3, 2, 1 ಕುಲ್ಲೆ ಎಸ್